ದೈವದ ಕಲಾ ಈಲೆಸ್ದ ಮಾಮಲ್ಲ ಪ್ರಾಯೋಜಕರು ದರ್ಶನ್ ಬ್ಲಾಕ್ ಸ್ಟೋನ್ ಅಗರಬತ್ತಿ. ಪ್ರತಿ ಆರಂಭವೂ ಶುಭವಾಗಿರಲಿ. ಒತ್ತು ಸಾಕಾರ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು. ನಮಸ್ಕಾರ. ವಾಬಲ ಇತ್ತಂಡದಾನೆ ಗುರುಬಲ ಇಜ್ಜಿಂದಂಡ, ವಾಬಲ ಇತ್ತಂಡದಾನೆ ದೈವಬಲ ಇಜ್ಜಿಂದಂಡ. ಮನುಷ್ಯನ ಬದುಕು ಒಂಜಿ ಸ್ಥಿರವಾದ ಉಂತೊಡುಂದಂಡ ಐಕ್ ದೈವಬಲ ಬೋಡು. ದೈವಬಲಕ್ಕೆ ಪೂರಕವಾಯಿರಂಚಿತ್ತನ ಮೂಲ ಪಂಚಾಂಗವೋ ಒಂದು ಕೇಂಡ ಗುರುಬಲ ಇತ್ತಂಡ ಮಾತ್ರ ದೈವಬಲ ಪ್ರಾಪ್ತಿಯಾಪುಂಡು ಪಣ್ಪನಂಚಿತ್ತನ ಪಾತೆರ ನಮ ಕೇಣವ. ಅಂಚಿತ್ತಿನ ತುಳುನಾಡದ ದೈವಾರಾಧನೆದ ಕೊಡಿಯಡಿಟ್ಟು ಅಜ್ಜರೆಡ್ದು ಅಮ್ಮೆರೆಗು, ಅಮ್ಮೆರೆಡ್ದು ಮಗಕ್ಕೆ, ಮಗರ್ದು ಪುಳ್ಳಿಗೆ ಇಂಚ ವಂಶಪಾರಂಪರ್ಯವಾದ ಬರ್ಪನಂಚುತ್ತನ ಕ್ರಮಕಳಿನ ತೂಪ ಐತೊಟ್ಟಿಗೆ ಅಪ್ಪೆ ಕಟ್ಟಡು ದೈವಾರಾಧನೆದ ಒಂಜಿ ಕಟ್ಟು ಕ್ರಮಕಲು ದುಂಬಾರಿಪನ ತೂಪ. ದೈವದ ಕೊಡಿಯಡಿಟ್ಟು 14 ವರ್ಗ ಉಂಡು. 14 ವರ್ಗಗೂ ಏಕನಿಯಮ ಪಂಡದು ಇಪ್ಪುಜಿ ಅವಳೊಂಜಾತ ಬದಲಾವಣೆ ಪುಂಡು. ಈ ದೈವದ ಕಲತ ಉಳೈ ನಮ್ಮ ಮಾತ 10 ಜೋಕುಲು 1 ಜೋಕುಲ್ಲಕ ಒಟ್ಟಾದು ಆ ಸತ್ಯೊಳ್ನ ಆರಾಧನೆ ಮಲ್ತೊಂದು ಬತ್ತಿನಡೆಗೆ ಆ ಸತ್ಯೊಳು ನಮನು ವಾರೀತಿಡು ಕಟೊಂದು ಕೊನಪೇರು ಆತ ಮಾತ್ರ ತಂದೆ ನಂಬಿನಡೆ ಇಂಬು ಕೊರ್ಪೇರು ನೆತ್ತ ಮೂಲ ಪಂಚಾಂಗದಾದ ಈ ಬಗೆಟ್ಟು ಒಂಜಾತು ನಮ್ಮ ಕಣ್ಣದ ದೃಷ್ಟಿದ ನೇರಡು ಚರ್ಚೆ ಮಲ್ತೊನ್ನತ್ತು ಒಂಜಾತು ವಿಜ್ಞಾನದೋಪಾದಿಡು ಇತ್ತೆ ವಿಜ್ಞಾನ ಯುಗ. ಈ ವಿಜ್ಞಾನ ಯುಗಟ್ಟು ವಿಜ್ಞಾನಗುಲ ನಮ್ಮ ಆರಾಧನೆಗಳ ಅದಾದ ಸಂಬಂಧ ಈ ಬಗೆಟ್ಟು ನಮ್ಮೊಂಜಾತ ಆಲೋಚನೆ ಮಲ್ತಂಡ ಪ್ರಸ್ತುತ ಯುವ ಪೀಳಿಗೆ ದೈವಾರಾಧನೆದ ಬಗೆಟ್ಟು ವಿಶೇಷ ಆಸಕ್ತಿ ದೆತ್ತೊನ್ನೆತ್ತ ಒಟ್ಟಿಗೆ ನೆತ್ತ ಮೂಲ ತಿರ್ಲಿನ ತೆರೆದು ನೆಕ್ಕ ಮೌಲ್ಯ ಕೊರ್ದು ನಡಪೆರೆ ಸಾಧ್ಯ ಪುಂಡು ಪಣಪನ ನಿಲೆಟ್ಟು ವಿಶೇಷವಾದ ನಮ್ಮ ಟಿವಿ ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಪ್ರತಿ ಆರಂಭವೂ ಶುಭವಾಗಿರಲಿ ಪಣಪನಂಚೆತ್ತಿನ ಒಂಜಿ ತರೆ ಬರುವುದೊಟ್ಟಿಗೆ ಅಕಲ್ನ ಪರಿಪೂರ್ಣ ಸಹಕಾರದೊಟ್ಟಿಗೆ ಒತ್ತು ಸಹಕಾರ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು, ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಮಕ್ಕಳನ್ನ ಒತ್ತು ಸಹಕಾರದೊಟ್ಟಿಗೆ ಈ ದೈವದ ಕಾಲ ಕಾರ್ಯಕ್ರಮ ನಿರಂತರ ನಡಪಡು ವಾಕಾರಣಗಳ ಉಂತೆರೆಬಲ್ಲಿ ಪಣಪನ ನಿಲೆಟ್ಟು ಇನಿ ದುಂಬರಿತೊಂದುಂಡು. ಅಂಚಿತ್ತಿನ ಪೊರ್ಲ ಕಂಟದ ದೈವದ ಕಲ ಕಾರ್ಯಕ್ರಮಗೂ ನಿಕ್ಲಿನ ಮಾತಿರೆಲ್ಲ ಅರ್ತಿಪಿರ್ತಿಡು ಮೋಕೆಡಿ ಎತ್ಕೊಂಡುಲ್ಲೆ ಯಾನು ನಿಖಲ ಮೋಕೆದ ತುಳುವ ಬೊಳ್ಳಿ ದಯಾನಂದ ಕತ್ತಲ್ ಸರ್ ಬಂದುಳೆ. ದೈವಾರಾಧನೆದ ವಿಭಾಗಡು ನಮ್ಮ ವೈಜ್ಞಾನಿಕ ಬೊಕ್ಕ ಆರಾಧನೆ ಪಂಡ ವಿಜ್ಞಾನ ಬೊಕ್ಕ ಆರಾಧನೆ ಈ ಬಗೆಟ್ಟು ಒಂಜಾತು ಪಾತೆರೆಗತೆ ಮಲ್ಪೊಡು. ಒಂಜಾತು ದೈವದ ಕಲ ಕಾರ್ಯಕ್ರಮಗ ಬತ್ತದೇ ಜನಕ್ಕಲ್ಲ ಉಡಲಿಗೆಂದಿನಂಚೆತ್ತನ ಐಡ್ದುಂಬು ತಾನು ತನ್ನ ಧ್ಯಾನಾಸಕ್ತಿಯರಾದಿತ್ತೊಂದು ಅತ್ತಂಡ ಬೇತೆ ಬೇತೆ ರೀತಿ ತನ್ನ ನಿತ್ಯ ನೈಮಿತ್ತಿಕ ಒಂಜಿ ಸಮಾಜ ಸೇವೆ ಎಂಚುನುಂಡ ಅವರ ನಿರಂತರವಾದ ಮಲ್ತಿತ್ತೊಂದು ಅವೇತೋ ಜನಕಲ್ನ ಒಂಜಿ ಸಮಸ್ಯೆಲೇನು ಆರು ಪರಿಹಾರ ಮಲ್ತೊಂದು ಇನಿತ ದಿನ ನಮ್ಮ ಈ ಚಾವಡಿಗೆ ಬತ್ತದು ನಮಕ್ ನಮ್ಮ ವಾ ಪ್ರಶ್ನೆಲುಲ್ಲನ ಐಕ್ ಅರೆಡ್ದು ಏತು ಸಾಧ್ಯತೆ ಉಂಡು ಐಕ್ ಉತ್ತರ ಕೊರಪುನಂಚೆತ್ತಿನ ಪ್ರಾಮಾಣಿಕ ಪ್ರಯತ್ನ ಮಲ್ಪನಂಚೆತ್ತಿನ ಮಸ್ತ್ ಅಭಿಮಾನಿಲೇನು ದೈವದ ಕಲಾ ಕಾರ್ಯಕ್ರಮದೇ ಸಂಪಾದನೆ ಮಲ್ತನಂಚೆತ್ತಿನ ಗೌರವಾನ್ವಿತ ಅರವಿಂದಣ್ಣ ಬೆಲ್ಚಾಡೆರು ನಮ್ಮೊಟ್ಟಿಗೊಳ್ಳೆರು ಅರೇನು ಮೋಕೆಡಿ ಲೇಸಿಗೆ ಎತ್ಕೊಳೋದಿಲ್ಲ. ಅರವಿಂದಣ್ಣ ಇರೇನು ತೂನಗನೆ ಎಂಕ್ಲೆ ಖುಷಿಯ ದಾಯಂದು ಕೆಂಡ ನಮ್ಮ ಟಿವಿಡು ಎತೋ ಜನ ಎಂಕ್ಲೆಗೆ ಅಪಗಪಗ ಕರೆ ಮಲ್ತ ಬಂಡ್ರೆ ಉಂಡು ಅರವಿಂದಣ್ಣನ ಒಂಜಿ ಕಾರ್ಯಕ್ರಮ ಮಲ್ಪಲೆ ಅರವಿಂದಣ್ಣ ಎಂಕ್ಲೆಗೆ ತಿಕ್ಕುಜೆರು ಅರವಿಂದಣ್ಣನ ಒಂಜಿ ನಂಬರ್ ಕೊರ್ಲೆ ಒಂಜಿ ಸರ್ತಿ ತತ್ತದು ಎನ್ನ ನಂಬರ್ ಕೊಡ್ತೀನಿ ನಮ್ಮ ನೇರ ಪ್ರಸಾದ್ ಪುರ್ಸೊತ್ತಿಜ್ಜಿ ಎಂಕ್ ಕಾಂಡಿರ್ದು ಇವ ಬಯ್ಯ ಮುಟ್ಟಲ್ಲ ಪುರ್ಸೊತ್ತಿಜ್ಜಿ ದಾಯಂದು ಕೆಂಡ ಇನಿ ಸಮೋಹಿನಿ ಚಿಕಿತ್ಸಕರಾದ ಅಕಲ್ನ ಉಡಲದ ಉಳೈಡೆ ಆಕಲ್ನ ಪ್ರತಿ ಒಂಜಿ ಸಮಸ್ಯೆಗಳ ಪರಿಹಾರ ಉಂಡು ಪಣಪನವೇನು ವೈಜ್ಞಾನಿಕವಾದ ತೆರಿಪಾದ ಕೊರ್ದು ಇನ್ನು ಜನಾನುರಾಗಿ ಆತಾರೆ. ಇಂಥ ದಿನ ನಮ್ಮ ಕಾರ್ಯಕ್ರಮಗೂ ಇರು ಬೈದಾರೆ ಬತ್ತದು ನಮ್ಮ ಆರಾಧನೆ ಅತ್ತಂಡ ಮಾತಾರಾಧನೆಗಳ ಬತ್ತಂಡು ದೈವದ ಒಂಜಿ ಕಲಟ್ಟು ಚಾಕಿರಿ ಮಲ್ಪನಂಚಿತ್ತನ ಜನಮಾನಿ ಅತ್ತಂಡ ಅವಳು ಚಾಕಿರಿ ವರ್ಗದ ಕಲೆಗೆ ಗುರುಬಲ ಬೋಡು ಪಣಪನು ಮಾತ ಕಡೆ ಕೇನ್ಬ ಕೆಲವು ಕಡೆ ದೀನಂಚಿತ್ತನ ರಾಶಿಡ ಪನ್ಪೆನೆ ಕೇಂಡು ಹಾಗೆ ಗುರುಬಲಜ್ಜಿ ಅಂಚಜ್ಜಿ ಇಂಚಜ್ಜಿ ಪಣಪನ ಕೇನಬ ಈ ಗುರುಬಲ ಬಂಡ ದಾದಾರ ಬಿಂದಣ್ಣ ಈ ಗುರು ಬಂಡ ಜ್ಞಾನ ಅಂದ್ ಶಬ್ದ ಡೈರೆಕ್ಟ್ ಅರ್ಥ ಬಂಡ ಗುರು ಬಂಡ ಜ್ಞಾನ ಗುರು ಬಂಡ ಮಲ್ಲ ಅಂದ್ ಲಘು ಬಂಡ ಎಲ್ಲಿ ಅಂದ್
ಸವಣ ಮಲ್ಲ ಬಂಡ ಏತು ಮಲ್ಲ ನಾನು ಓ ಮಲ್ಲ ಆತ್ ಮಲ್ಲ. ಸೊ ಅಂಚಿನ ಆ ಮಲ್ಲೆಕ್ ಎಂಕುಲು ಕೊರ್ಪನ ಅಂಚಿನ ಪ್ರಾಮುಖ್ಯತೆ. ಸೊ ಅಂಚಿನ ಮಲ್ಲ ಓ ಬಂಡಗ ಅವು ಆಕಾಶ ಅವು ಸ್ಪೇಸ್. ಈ ಆಕಾಶಡು ಈ ಬ್ರಹ್ಮಾಂಡದ ಮಾತ ಗ್ರಹಕುಲು ನಕ್ಷತ್ರ ಪುಂಜಲು ಪ್ರತಿ ಒಂಜಿ ಅದನ್ನು ಉಂಡೊಂದಿತ್ತು ನಾವು ಓಲುಂಡು ಅವು ಆಕಾಶಡು ಉಂಡು. ನಾನು ಈ ಆಕಾಶವನ್ನು ತೆರೆಯುನಿ ಅಂಚ ಅವು ಕಣ್ಣುಗು ತೋಜ್ಜಿ ಪಂಚೇಂದ್ರಿಯಗಳಿಗೆ ತಿಕ್ಕುಜಿ ನೀರಿಡು ಬೊದುಳುಜಿ ಗಾಳಿಡು ರಾಪುಜಿ ಅಗ್ಗಿಡ ನೈನಂ ಚಿಂತಂತಿ ಶಸ್ತ್ರಾನಿ ನೈನಂ ಪವತಿ ಪಾವಕ ಅಂದು ಭಗವದ್ಗೀತೆ ಕೃಷ್ಣ ಬನ್ನಗ ಓವೇನು ನೀರುಡು ಮುರ್ಕಾಯ ರಾಪುಜಿ ಓವೇನು ಪೊತ್ತಾಯ ರಾಪುಜಿ ಓವೇನು ಗಾಳಿಡು ರಾಪಾಯ ರಾಪುಜಿ ಓವೇನು ಚಂಡಿ ಮಲ್ಪೆ ರಾಪುಜಿ. ಸೊ ಇಂಚಿನ ಅವು ವಸ್ತು ಅದ್ವಿತೀಯವಾಯನಂಚಿನ ಅವು ವಸ್ತು ಉಂಡು ಅವು ಗುರು. ನಾನೈತೆ ತೆರೆಯು ನೆಂಚ ತೋಜುಂಡು ಅವು ತೋಜಿ ಪಂಚೇಂದ್ರಿಯಗಳು ತಿಕ್ಕುಜಿ ಬಂಡವು ತೋಜ್ಜಿ ನಾನೈತೆ ಜ್ಞಾನ ಚಕ್ಷುಡು ಮಾತ್ರ ನೆಂತು ಒಲಿ ನವಣ ಎಂಚಾವೆನ್ ತೆರೆಯು ನೀ ಇತ್ತೆ ಆಕಾಶಡು ಚಂದ್ರೆ ಗ್ರಾಹಕುಲು ಬರುತ್ತಾರ ಅಂತ ಅಲ್ಪ ಉಪ್ಪುನ ಅಂದತೆ ಉಪ್ಪುನ ಅಂದಂದಿತ್ತಂಡ ಆ ಗ್ರಾಹಕ್ಲೇನು ದೆರ್ತು ಪತ್ತು ದಿನ ಒಂಜಿ ದಾದಾಣಿ ವಸ್ತು ಪುಡ ಆನೆಂಕುಲು ದೈವದ ಕಲಟು ನಾಗನ ಬಗ್ಗೆ ನಾಗೆ ಅಂತ ಬಂಡೇನು ಸಂಕರ್ಷಣ ಅಂಚಿನ ನಾಗೆ ನಾ ಆಗ ಪರ್ವತತ್ ಚಲಿಸುನ ಒಂಜಿ ವಸ್ತು ಉಂಡು ಆನೆಂಕುಲು ಚಂದ್ರನ್ ತುನಗ ಅವು ತೋಜ್ಜಿ ಅವು ತೂಂಡ ಗಗನ ಸದೃಶಂ ಇರು ಏತು ತೂಂಡಲ ಖಾಲಿ ತೋಜುಂಡು ಆಂಡ ಅವು ತೋಜಿ ಮೇಘವರ್ಣಂ ಆಂಡ ಇರು ಅಂದಾಜು ಮಲ್ಪೊಡಿತ್ತೆ ಆ ಚಂದ್ರನು ದೆರ್ತು ಪತ್ತಿನ ಒಂಜಿ ವಸ್ತು ಇಜ್ಜಿಂಡ ಅಲ್ಪ ಚಂದ್ರ ಉಪ್ಪು ನೆಂಚ ಭೂಮಿನ್ಲ ಅಂಚನೆ ಆಕಾಶಡು ಅವು ದೆರ್ತು ಪತ್ತದುಂಡು ಅಂಚಾದ ಪುನಃ ಭೂಮಿ ಆಕಾಶಡು ಉಂಡಿತ್ತೆ ಏರ್ ದೆರ್ತು ಪತ್ತದಿನಿ ಅವು ಆ ಮಲ್ಲ ಒಂಜಿ ವಸ್ತು ಉಂಡತ್ತೆ ಅವು ವಿಜ್ಞಾನೋಡು ಎಂಕುಲು ಗುರುತ್ವಾಕರ್ಷಣಾಶಕ ಐಕು ಗುರುತ್ವ ಉಂಡು ಅವು ಜ್ಞಾನೋಡು ದೆರ್ತು ಬರ್ತದೆ ಬಲೋಟು ದೆರ್ತು ಬರ್ತದಿನ ಅತ್ತವು ತೆತಲೆ ವಿಜ್ಞಾನ ಲೈಟ್ ಗುರು ಒಂದು ಬಾರ್ದಿರು ಗುರುತ್ವ ಆಕರ್ಷಣ ಸುರುಟು ಋಷಿ ಮುನಿ ನಕ್ಲು ಬರೇನಾಗಲ್ಲ ಐಟ್ ಪೂರ ಅಕ್ಲು ಅವೇ ಶಬ್ದೋಲೇನು ಪಾಡ್ದೇರು ಇಂಚಿ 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 ಬನ್ನಾಗ ಇಂಕಲ ಶಬ್ದದ ಅರ್ಥ ಪೂರ ಬೇತೆ ಆದ್ ಅವು ಚಿತ್ರೋಗು ಪೋಂಡು ಶಬ್ದ ತತ್ತನು ಚಿತ್ರ ಮಾತ್ರ ಒರಿಯಂಡು ಚಿತ್ತೋಡು ನುಲೆಗ್ ಗುರು ಬ್ರಹ್ಮ ಗುರು ವಿಷ್ಣು ಗುರು ದೇವೋ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ಅಪ್ಪಂಡ ಏಟು ಇತ್ತಿನಾಯನ ಉಲೈಡಾಯ ಉಲ್ಲೆ ಏಟು ಇತ್ತಿನಾಯನ ಯಾನು ಗುರು ಅಂತ ಬನ್ಪುನಿ ಆಂಡ ಪನ್ನಗ ಯಾನು ತೂಪುನಿ ಎನ್ನುನಿ ಭಾವಿಸವನಿ ನಂಬಿಕೆ ಭಕ್ತಿ ಇಂದು ಪೂರ ಎನ್ನ ಉಲೈಡುಂಡು ಆ ಮಲ್ಲ ಗುರು ಪಣಪನ ಸ್ಪೇಸ್ ಪಣಪನ ಪರಂಬ್ರಹ್ಮ ಅದೇ ಸೊ ಇಂಚಿನ ಪರಬ್ರಹ್ಮನು ಮೂಲ ತೆಂಕುಲು ತೂವಡು ಎರಡು ಒಂಜಿ ಗುರುನ ಉಲೈ ಒಂಜಿ ವ್ಯಕ್ತಿ ಸ್ವರೂಪ ಒಂಜಿ ಗುರುನ ಉಲೈ ತೂಂಡ ಈ ವ್ಯಕ್ತಿ ಸ್ವರೂಪನ ಗುರುನ ಶರೀರ ಎಲ್ಲ ಪೋವು ಆಂಡಲ ಎಂಕುಲು ಅವೇನು ತೂವೊಂದಿತ್ತದು ಓವೇನು ಅವೇನು ಎಂಕುಲು ಕೂಡ ತೂವೋಡೆ ದೇಪಣ್ಣಗ ಯಾನು ವ್ಯಕ್ತಿ ಉಪ್ಪುನಗಲ ತೂವೊಂದಿತ್ತೀನಿ ಓವೇನು ಇತ್ತೆ ವ್ಯಕ್ತಿ ಇಜ್ಜಂದೆ ಉಪ್ಪುನಗ ಯಾನಿತ್ತೆ ಗುರು ಪಂದ್ ಎನ್ನುವೆ ಅಪ ಯಾನು ಓವೇನು ತೂಪುನಿ ಅಪಣ ಎಕಡೆ ತೂವೊಂದುಲ್ಲ ತೀರೇನು ಇರ್ನ ಮಿತ್ತ ಲೈಟ್ ಬೂರ್ದು ಆ ಲೈಟ್ ದ ರಿಫ್ಲೆಕ್ಷನ್ ಎನ್ನ ಕಣ್ಣು ಮುಟ್ಟ ಬತ್ತನಿ ಇಂದು ಸತ್ಯ ಉಲೈ ಪೋಯ್ಲಕ್ಕನೆ ಸರ್ತ ಇತ್ತಿನ ಚಿತ್ರ ಅಡಿಮೇಲೆ ಬೂರುಂಡು ಅಡಿಮೇಲೆ ಚಿತ್ರನಕ್ಕೊಂದು ಆಪ್ಟಿಕ್ ನರ್ವ್ಸ್ ಉಂಡು ಈ ನರಕುಲುಂಡು ಕಣ್ಣದ ಒಂದು ಪಿನಿಯಲ್ ಗ್ಲ್ಯಾಂಡ್ ಒಂದು ಚಿಂತಾಮಣಿ ಗ್ರಾಂದ್ ಉಂಡು ಅಡೆ ಮುಟ್ಟ ಉಂಡು ಅವು ಇರ್ನ ಚಿತ್ರವನ್ನು ಎನ್ನ ಸ್ಮರಣಾಕೋಶ ದೀಪುಂಡು ಇದು ಆ ಸ್ಮರಣಾಕೋಶಕ್ಕೆ ಆಮ್ಲಜನಕ ತಿಕ್ಕೊಂಡು ಇದು ಯಾನಿರಡು ತೂವೊಂದಿತ್ತೆ ಲೆಕ್ಕನೆ ಪಾತ್ರೊಂದಿತ್ತೆ ಲೆಕ್ಕನೆ ಓಲ ಒಂದು ಉಂಡು ಪೂರ ಎನ್ನ ಉಲೈಡ್ ಅವನು ಈರ್ ಎನ್ನ ಉಲೈಡ್ ಉಲ್ಲಾರು ಯಾನ್ಲ ಒರಿ ಉಲೈಡ್ ಉಲ್ಲೆ ಎಲ್ಲ ಬಾಲೆಡ್ದು ಇನ್ನಿ ಮುಟ್ಟೆ ಅಂದಾದ ಬರ ಕೇಂದೆ ಓದ್ದೆ ತೂತ ಎನ್ನಾತಿಗೆ ಆಲೋಚನೆ ಮಾಡಿ ಇಂದು ಪೂರ ಸೇರ್ನ ಒಂಜಿ ಅರವಿಂದೆ ಬೇತೇನೆ ಉಲೈವಿಲ್ಲ ಅವಳು ಪಾತೆರೊಂದು ಪುನಿ ಅವಳಿರಾಗ ಅನುಭವ ಆಪುನಿ ಭಾವನೆ ಆಪುನಿ ಪೂರ ಆಪುನಿ ಅಂಡ ಪಂಡಿನಿ ಮಾತ್ರ ಪಿದಾಯಿ ಕಾಯದ ಸಂವಾದ ಮೂಲ ಮಾತ್ರ ಕಾಲಿ ಆತೆ ಅವು ಕಾಲಿಗ್ಲೆ ಪನಿಯರ ಮಾತ್ರ ಅಂಡ ನಿಜವಾದ ಆಪುನಿ ಪೂರವು ಉಲೈಡು. ಸೊ ಇಂಚಿನ ಈ ಶರೀರ ನೋವು ದೆರ್ತು ಬರ್ತದೆ ಅಂಚ ಪ್ರತಿ ಒಂಜಿ ಕಣತ ಸುತ್ತ ಉಂಡು ಒಂಜಿ ಅಣುಂದೆ ತೊಂಡ ಐಟ ಎಲೆಕ್ಟ್ರಾನ್ ನ್ಯೂಟ್ರಾನ್ ಪ್ರೋಟಾನ್ ಪನ್ಪ ಐಟ್ಲಾವು ಅವು ಉಂಡು ತಿರ್ಗೊಂದುಂಡು ಎಲೆಕ್ಟ್ರಾನ್ ಅಂಚನೆ ಎಂಕಲ್ನ ಶರೀರ ಸುತ್ತ ಈ 95% ಮಲ್ಲ ಆ ಲಿಂಗ ಶರೀರ ಉಂಡು ಅಂಚನೆ ಅವು ಭೂಮಿಗ್ಲ ಉಂಡು ಭೂಮಿನ ದೆರ್ತು ಬರ್ತದುಂಡು ಅಂಚನೆ ಎಂಕಲ್ನ ಶರೀರ ಉಂಡು ಭೂಮಿ ಹಿಡ್ದು ಅವು ದಕ್ಷಿಣ ಹಿಡ್ದು ಉತ್ತರ ಗಿಂಚ ಹೋಪು ನ ಆಗ ಉಂತು ದಿನ ಚಲನಶೀಲ ಪರಾಪುಂಡು ಅಂಚನೆ ಎಂಕುಲು ಬಕ್ಕ ಈ ಭೂಮಿ ಇಡುಪುನ ಪ್ರತಿ ಒಂಜಿ ವಸ್ತುಲು ಉಂಡು ಐತ ಪೂರ ಐತ ವಿರುದ್ಧವಾದುಂಡು. ಸೊ ಎಂಕಲ್ನ ಎಂಚ ಮನ ಎಂಕಲ್ನ ಮಿತ್ತಿರ್ದು ತಿರ್ತು ಜಪ್ಪುನಿ ಅಂಚನೆ ತಿರ್ತು ಭೂಮಿದ ಉಲಾಯಿ ಪೋದು ಪನ 10-15 ಮೀಟರ್ ಅಡೀಕ್ ಪೋದು ದಕ್ಷಿಣ ಧ್ರುವನು ಮುಟ್ಟು ನೇರ್ ದುಂಬ ಐತ
ಅವು ಉಲಾಯಿ ತಿರುಗದು ಇತ್ತೆ ಲಿಂಗದ ನಡೂರ್ದು ಊರ್ಧ್ವರೇತಸ್ಸು ಬಂದು ಮಿತ್ತು ಬರ್ಪುಂಡು ಅವಂಗಳ 7 ಚಕ್ರೋಡು ಪಾಸಾದು ಮಿತ್ತು ಪೋನಾಗ ಕೂಡ ತರೆರ್ದು 10-15 ಮೀಟರ್ ಎತ್ತರ ಇರ್ಬೋದು ಅವು ಕೂಡ ಅವು ಇಂಚ ಚಿಮ್ಮುಂಡು ಪಿದಾಯಿ ಕಾರಂಜಿದ ಲೆಕ್ಕ ಚಿಮ್ಮದು ಅವು ಕೂಡ ತಿರ್ತಿ ಚಪ್ಪುಂಡು ಸೊ ಇನ್ನು ನಿರಂತರ ತಿರುಗೊಂದು ಪುಂಡು ಇಂಚ ತಿರುಗೊಂದು ಉಪ್ಪುನಾಗ ಆ ದಕ್ಷಿಣದ ಉತ್ತರಗ ಬತ್ತನತೆವು ಅವಾಗ ಅವಳು ಓಂ ಪನ್ನೊಂದು ಶಬ್ದ ಬ್ರಹ್ಮ ಗ್ರಂಥಿ ವಿಷ್ಣು ಗ್ರಂಥಿ ರುದ್ರ ಗ್ರಂಥಿ ಉಂಡು എന്നിട്ട് ಆಕಾರ ಉಕಾರ ಮಾಕಾರ ಬಂದು ಜೇಂಕಾರ ಅಂದು ಮೂಜರ ಮಾತ್ರದ ಮಂತ್ರ ಸೊ ಒಂಜಿ ಓಂ ಪನ್ನಗ ಮೂಜರ ಸೇರ್ದು ಒಂಜಿ ಓಂ ಸೊ ಇಂಚಿನ ಒಂಜಿ ಓಂ ದಕ್ಷಿಣ ಉತ್ತರಗ ಪೋಪುಂಡು ಪಂಡ ದಾದ ಪೋಪುಂಡು ದಾಯ ಪೋಪುಂಡು ಓಂ ನಮೋ ಪ್ರಣವಾರ್ಥಾಯ ಇತ ಓಂ ಪೋಂದುಂಡತೆ ಅವು ಇತ್ತ ದಾದ ಬಂದು ಇತ್ತ ಎಂಕ ಮೂಲ ಗೊತ್ತಾಪನ ಇಟ್ಟು ಅರ್ಥೋಡು ಮಾತ್ರ ಅವು ಓಂ ಇತ್ತೆಲ್ಲ ಪೋಂದುಂಡು ಆಂಡ ಎಂಕ ಓಂ ಗೊತ್ತಾಪಜಿ ಆಂಡ ಆಯ್ತ ಪಿದಡಿ ಆನಿತ್ತ ಚಲಿಸುವೆ ಮಾತ ಮಲ್ತೊಂದು ಎನ್ನ ಕಣ ಕಣ ಬೇಲೆ ಮಲ್ತೊಂದು ಇತ್ತು ನೈಕ್ ಅವು ಕಾರಣ ಆಯ್ತ ಅರ್ಥ ಕಾರಣ ಆ ಪ್ರಣವದ ಅರ್ಥನೇ ಕಾರಣ ಯಾನಿತ್ತ ಏರುಲ್ಲೆನಾ ಇಂದು ಆಯ್ತ ಅರ್ಥ ಅವು ಅವು ಪ್ರಣವ ಇಂದು ಶರೀರ ಅವು ಲಿಂಗ ಶರೀರ ಆಂಡೆ ಅಂಚಿತ್ತಿನ ಪ್ರಣವ ಮಂತ್ರನೇ ಉಪಾಸನೆ ಮಲ್ತದೆ ಅಂಚಿನ ಶುದ್ಧ ಜ್ಞಾನ ನಿಂದು ಯಾವನ ಇನ್ನೇನು ಇರು ಇಟ್ಲ ಕುರೆ ಮಲ್ಪೆರಾಪಜಿ ಮಲಿನ ಮಲ್ಪೆರಾಪಜಿ ಆಳ್ ಮಲ್ಪೆರಾಪಜಿ ಸೊ ಅಂಚಿನ ಅವು ಶುದ್ಧ ಜ್ಞಾನ ಇತ್ತ ಇನ್ನೇನು ಇರು ಮನಸ್ಸುಡೆ ತೋಡು ಓವೆನ್ ತೂಪುನಿ ಇತ್ತಿನೇನೆ ತೂಪುನಿ ಇಜ್ಜಂದಿನೇನತ್ತು ಓವು ನಮ್ಮಡ ಭಾರಿ ಪಿರಾಕೃದೆ ನಮ್ಮೊಳಗೆ ಉಂಟು ಅವು ನಮ್ಮೊಟ್ಟಿಗೆನೆ ಉಂಡು ಅವೇನು ತೂಪು ನಂಚಿತ್ತಿನ ಜ್ಞಾನ ಕಣ್ಣು ನಮ್ಮಡ ಇಜ್ಜಾಂಡ್ ನಿಜವಾದವು ನಮ್ಮ ಉಳಯ ಉಂಡು ಅವೇನೇ ನಮ್ಮ ತೂಪಿನ ಹೊರತ ಅದು ಪಿದೈರ್ದು ಅಲ್ಲ ಕನತದ ತೂಪನವು ಅತ್ತು ಅವೇನು ತೂವಡು ಒಂದು ತೂಪವು ನಂಚಿತ್ತಿನ ಶಕ್ತಿ ಗುರು ಗುರು ಅವೇನು ತೋಚ್ಪವೆ ಅಂಚ ಬಂಡ ದಾದ ಎಂಚ ತೋಚ್ಪವನಿ ಅಪಗ ಶಬ್ದೋಡ ಅಥವಾ ಭಾವೋಡ ಅಥವಾ ಅವೇ ಸ್ಥಿತಿಟ ಗುರು ಉಂತುದು ಅನುಭವಿಸಾದು ಬನ್ಪೆ ಇಂಚ ಇಂಚ ಉಂಡು ಆಣ ಎಂಕುಲ ಅಪಗ ಅನುಭವಿಸಾದು ಪೂಜ ಎಂಕುಲ್ ಕಾಲಿಂಚ ತೂಪ ಮಾತ್ರ ಕೇನುವ ಶಬ್ದ ಇಂಕ್ಲಿಗೆ ಶಬ್ದ ಮಾತ್ರ ಪೋಯಿನಿ ಅರ್ಥ ಆ ಸ್ಥಿತಿ ಉಂತುದು ಬಂತೆ ಆ ಸ್ಥಿತಿ ಆಯಗ ಮಾತ್ರ ಗೊತ್ತುಂಡೆ ಹೊರತು ಎಂಕ್ಲೆ ಗೊತ್ತಿಚ್ಚಿ ಸೊ ಅಂಚದಾಯ ಗುರು ಆ ಸ್ಥಿತಿ ಉಂತುವೆ ಅಂಚದಾಯ ಗುರು ಯಾನು ಯಾನು ಲಘು ದಯ ಬನ್ನ ಯಾನು ಉಂತುದಿಜಿ ಯಾನು ಪಂಡಿನ ಶಬ್ದಕ್ಕೆ ಎಂದು ಮಾತ್ರ ಅರ್ಥ ಮಾಡ್ತೀನಿ ಐಕ್ಯಪಡಾದು ಪ್ರತಿ ಒಂಜಿ ವ್ಯಕ್ತಿಗಳ ಆ ಗುರುತ್ವ ಮೂಲ ಉಂಡಿತ್ತೆ ಅವು ಅದು ಯಾನು ತೋಡು ಯಾನಾದತ್ತು ಅವು ಅದು ಸೊ ಇತ್ತೆಂಕುಲು ಯಾನಾದು ಉಂಟು ಅರವಿಂದೇನ್ ಅಂಚತ್ತು ಇತ್ತೆಂಕುಲು ಕಣ್ಣು ಮುಚ್ಚಿ ಅಂದೇನು ಕಣ್ಣು ಮುಚ್ಚಿ ಸತ್ತಿ ಒಂದು 20 ನಿಮಿಷ ಕೊಂಡ ಈ ಅರವಿಂದೆ ಬನ್ನ ಭಾವ ಪೋಪುಂಡು ಈ ಅರವಿಂದೆ ಬನ್ನ ಭಾವ ಪೋಯಿ ಸಾತಿಗೆ ಬಕ್ಕ ಇತ್ತು ಯಾನುಲ್ಲೆ ಯಾನ್ ಏರು ಯಾನ್ ಏರ್ಪನ ಯಾನ್ ತಿಗಲೆ ಮುಟ್ಟದ ಪನ್ಪನ ಯಾನುಂದು ಸೊ ಅಂಚಿನ ಯಾನು ಮೂಲೆ ಎನ್ನ ಭಾವದ ಜಾಗಡು ಒಂಜಿ ಭೂಮಿ ರೂಪಟ್ಟು ಉಂಡು ಯಾನ್ ಬಣ್ಣಗ ಒಂಜಿ ಭೂಮಿ ಭೂಮಿ ಈ ಭೂಮಿ ಮೂಲ ಉಂಡೊಂದಿತ್ತನ ಭೂಮಿ ತಿರುಗುಂಡ ಭೂಮಿ ಇಂಚ ತಿರುಗುಂಡು ಭೂಮಿ ತಿರುಗನಗ ಭೂಮಿದ ಗುರುತ್ವಾಕರ್ಷಣ ಶಕ್ತಿಲ ತಿರ್ಗೊಂಡತೆ ಅವು ಅಂಚ ತಿರ್ಗೊಂದು ಇತ್ತಿ ಲೆಕ್ಕನೆ ದಕ್ಷಿಣ ಉತ್ತರಗಳಿಂಚ ಬರೋದುಂಡವು ಹೌದಂడి ಇತ್ತೆ ಮೂಲ ಉಲಾಯ್ಡ್ ತಿರ್ಗೊಂದುಂಡು ಅವು ಉಂಚ ತಿರ್ಗೊಂದು ಪುನಗ ಪಿರವಡು ತಿರ್ಗೊಂದು ಪುನಗ ಅಂಚನೆ ದಕ್ಷಿಣದ ಉತ್ತರಗ ಬರೋಣ ಮೂಲ್ತೆಯನ್ನ ಮೂಲಾಧಾರಡು ಸೀದಾ ಮಿತ್ತಿಡೆ ಮಟ್ಟ ಬರ್ಪುಂಡು ಇಂಚ ಇಂಚ ಬನ್ನಗ ಮೂಲ ಮಲ್ಲ ಲಿಂಗ ಶರೀರ ಉಂಡು ಐತ ಕಾಂತ ಶಕ್ತಿ ಮಿತ್ತಿರ್ದು ಬರೋಂದಿತ್ತುಂಡು ಅವು ರಡ್ಡೆತ ಘರ್ಷಣೆಗೆ ಅವು ತಾವರ ದೆಸಲ್ದೆಲ್ಲ ಕುಂತುಂಡು ಸಾವಿರದಳ ಕಮಲ ಸಹಸ್ರಾರ ಅಂಚನೆ ಬಾಕಿದ ಚಕ್ರಲ್ಲ ಪೂರ ಇಂದು ಪೂರ ಮ್ಯಾಗ್ನೆಟಿಕ್ ಫೀಲ್ಡ್ ಆಪುನಂಚಿನ ಕ್ರಿಯೆಕುಲು ಇಂದು ಇಜ್ಜಿ ಬಂದ್ರೆ ಒಂಜಾಯಿರ ಸೈನ್ಸ್ ಗೊತ್ತಿಜ್ಜಿ ಬನ್ನೋಡು ಇಜ್ಜಿ ಇಜ್ಜಿನ ಯೋಗ ಗೊತ್ತಿಜ್ಜಿ ಬನ್ನೋಡು ಒಂಜ ವಿಜ್ಞಾನ ಇತ್ತದ ಯುಗಟ್ಟು ಕಲ್ಪನದಂಡ ವೈಜ್ಞಾನಿಕ ರೀತಿಯಲ್ಲಿ ಕಲ್ತೊನ್ ನಾವು ವಿಜ್ಞಾನಡು ಕಲ್ತೊನ್ ಇಜ್ಜಿಂಡ ದುಂಬುದ ಪಿರಾಕದಂಡ ಯೋಗ ದೃಷ್ಟಿಡ ಯೋಗ ಜ್ಞಾನಡು ತೂವಡು ಒಂದು ಇನ್ನೇನು ತೂವಡೆ ತೂವಡಾಯಿನ ವಸ್ತು ಅವಲಿರಗ ಗುರು ಬ್ರಹ್ಮ ಗುರು ವಿಷ್ಣು ಗುರುರ್ದೇವ ಮಹೇಶ್ವರ ಅಂತ ಪನ್ನಗ ಏರ್ ಬನ್ನಿ ಗುರು ಬ್ರಹ್ಮ ಬಂದು ಈ ಶರೀರನು ಬಂತ ಅವನ ಎದುರು ಗುರು ಇತ್ತಂದ ಆ ಶರೀರ ಗುರು ಬ್ರಹ್ಮ ಬೃಹತಿ ತಿಥಿ ಬ್ರಹ್ಮ ಅವು ಮಲ್ಲನ ಅವು ಬ್ರಹ್ಮ ಗುರು ವಿಷ್ಣು ಸೊ ಇನ್ನೆರಡು ವ್ಯಾಪಿಸವನು ವಸ್ತುಂಡು ಬೇತೆ ಲಿಂಗ ಶರೀರ ವ್ಯಾಪಿಸವನು ಈ ಬ್ರಹ್ಮ ಬಣಬನ ಶರೀರ ವ್ಯಾಪಿಸಿನ ವಸ್ತು ಓ ಕುಡೊಂಜು ವ್ಯಾಪಿಸವನ ವಸ್ತು ಅವು ಬೇತೆ ಅವು ವಿಷ್ಣು ವಿಷತಿ ತೀತಿ ವಿಷ್ಣು ಮಾತ ಕಡೆಕ್ ವ್ಯಾಪಕನ ವಾದು ಏರುಲ್ಲ ವಿಷ್ಣು ಸರ್ವಸ್ಥಳದಿ ವ್ಯಾಪನ ಸರ್ವದೋಷ ರಹಿತನಾದ ಇತ್ತೆ ಗುರುರ್ದೇವ ಮಹೇಶ್ವರ ಈ ಮಹೇಶ್ವರ ಬನ್ನಗ ರುದ್ರೇ ಈಶ್ವರೇ ಸದಾಶಿವೆ ಬಂದು ಮೂಜಿ ಮೂಜಿ ಸೇರ್ದು ಒಂಜಿ ಮಹೇಶ್ವರ
ಸೊ ಅಂಚಿನ ಅಗ್ನಿತತ್ವ ಆಕಾಶತತ್ವ ವಾಯುತತ್ವ ಆಕಾಶತತ್ವ ಒಂದು ಮೂಜಿ ತತ್ವ ಇಂದಿತ್ತೆ ಮಲ್ಲ ಈಶ್ವರ ಬಣ್ಣ ಅವು ಬೀಜ ಉಂಡು ಮಹೇಶ್ವರ ಈಶ್ವರ ಬಣ್ಣಗ ಈಶಾನ ಗುಣ ವೈಕುಂಡು ಅವು ಬೀಜ ಉಂಡು ಅದಕ್ಕೆ ಈಶ್ವರ ಎಂಬುದಾರು ಸೊ ಇಂಚ ಇಂದು ಉತ್ತರದ್ದು ದಕ್ಷಿಣ ಇಂಚ ಬೀಜ ಉಂಡು ಅಂಚ ಅದು ಈಶ್ವರೇ ಹಿಂದೆ ತಗೊಲಾಡಿತೆ ಅನ್ ಭೂಮಿ ಬಂದು ಅನ್ ದೇಹ ಭಾವನು ಬುಡ್ದು ಕುಲ್ಲೆ ಮೂಲ ಭೂಮಿ ತಿರ್ಗುಂಡು ಅವು ತಿರ್ಗುನ ಭೂಮಿ ಎಂಕ್ಲಿಗಿತ್ತ ಭೂಮಿದ ಮೆತ್ತೆ ಹಿಮಾಲಯ ಬರೋತುಂಡು ಅಂಚ ಐಟ್ಲ ಒಂದು ಹಿಮಾಲಯ ಬರೋತುಂಡು ಆ ಹಿಮಾಲಯ ಬರೋತಿತ್ತಂಡ ಐಕ್ ಪಿದ ಹಿಡ್ದು ಚಂದ್ರೆ ಬಕ್ಕ ಭೂಮಿದ ಘರ್ಷಣೆ ಹಿಡ್ದು ಉತ್ಪತ್ತಿ ಆಯ್ನಂಚಿನ ಎಲೆಕ್ಟ್ರೋ ಮ್ಯಾಗ್ನೆಟಿಕ್ ಫ್ರೀಕ್ವೆನ್ಸಿ ಅವು ನಿರಂತರ ಹಿಮಾಲಯದ ಮೆತ್ತಿತ್ತೆ ಬೂರೊಂದುಂಡು ನಾವು ಎತ್ತರಡು ಪುನ್ ಹಿಮಾಲಯ ಭೂಮಿಡು ಅವು ನಿರಂತರ ಅವು ಬೂರೊಂದುಂಡು ಅವಿದ ಮೂಲ ಬೂರೊಂದು ಪಡದೆ ಸೊ ಮೂಲ ಅವು ಇಂಚ ಬೂರೊಂದು ಪುನಗನೆ ಅವು ಸುತ್ತ ತಿರ್ಗೊಂದಿತ್ತಿನ ಹತ್ರ ಅವು ಚಕ್ರದ ಲೆಕ್ಕ ವೇಲೆ ಅನ್ಕೊಂಡು ಚಕ್ರದ ಲೆಕ್ಕ ತಿರ್ಗೊಂದಿಪ್ಪು ಇದು ಚಕ್ರ ಇಂದ ಅವ್ವೇ ವಿಷ್ಣುನ ಕೈಟು ಪುನಃ ಸುದರ್ಶನ ಚಕ್ರ ಅದೇ ಇಂದು ಎಂಕಲ್ ಉಲಾಯ್ಡಿ ಇತ್ತೆಲ್ಲ ಉಂಡು ಅನ್ಯ ಯಾನ ಮಲ್ತಂಡ ಏನ ನಾವು ಕತ್ತೆರುನಿ ಗ್ಯಾರಂಟಿ ಸುದರ್ಶನ ಚಕ್ರ ಬೊಕ್ಕೊರೆನ ಕತ್ತೆರುಂಡು ಉಂಡು ಪ್ರತಿ ನಮ್ಮ ಮಹಾಭಾರತದ ನೆಕ್ಕ ಪೋನಗ ಚಕ್ರ ಕತ್ತೆರೊಂದಿತ್ತಂಡು ನಾಲೈ ನಕ್ಕೊಂದಿತ್ತಂಡು ಪಣಪನ ಅಕೇರಿದ ನುಡಿಕಟ್ಟೆ ಕೇಣ ಮಾತ್ರ ಚಕ್ರ ಮಾತ್ರ ಎತ್ತಿನ ಚಕ್ರ ಕತ್ತೆರೊಂದಿತ್ತಂಡು ನಾಲೈ ನಕ್ಕೊಂದಿತ್ತಂಡು ಮೂರ್ಲಾಂಚನಿ ತೀರ್ ದೇಹಭಾವನ ಬುಡಿಯಾರಂಡ ಚಕ್ರ ಮಾತ್ರ ತಿರ್ಗೊಂದುಂಡು ಬಕ್ಕ ಲಿಂಗ ಶರೀರ ಉಂಡು ಆ ಲಿಂಗ ಶರೀರ ಎಲ್ಲ ಚಕ್ರ ಅಲ್ಲ ರಡ್ಡೆ ಮೂಜಿನತ ವಸ್ತು ಮುಲ್ ತೋಜ್ಜಿ ಅವೇನು ಚಕ್ರ ಮಾತ್ರ ತಗೊಂಡು ಇತ್ತ ನಮ್ಮ ಗುರುಭಾವ ನಂಗೆ ನೆಕ್ ಬಾರಿ ದೈವಾರಾಧನೆಗೆ ಅತ್ತಂಡ ಈ ತುಳುನಾಡದ ಆರಾಧನಾ ಪರಂಪರೆಗೆ ಭಾರಿ ಪ್ರಾಮುಖ್ಯ ನಮ್ಮ ಈ ದೈವದ ಕಲಟ್ಟು ನಮ್ಮಲ್ಲ ಅರವಿಂದ ಇತ್ತೆ ಬಣಬಣಿ ದೈವದ ಕಲಟ್ಟು ಇತ್ತೆ ಗಣ ಪಂಡ ರಾಷ್ಟ್ರ ಅಂದರ್ಥ ಪತಿ ಪಂಡ ಒಡೆಯ ಅಂದರ್ಥ ಗಣಪತಿ ನಮ್ಮ ಸುತ್ಯ ದೀಪನೆ ಅತ್ತನ ಬೆರ್ಮೇರು ಈ ರೀತಿ ಕಂಡ ಬ್ರಹ್ಮ ಅಂದ ಬಂಡ ನಮ್ಮ ಆರಾಧನೆ ಅಲ್ಬನ ಬೆರ್ಮೇರು ಅತ್ತ ನಮ್ಮ ದೀಪನಂಚೊತ್ತನ ಸುತ್ತೆ ಕೆಲವಟ್ಟು ಒಂಜಿ ಜಿಜ್ಞಾಸೆ ಉಂಡು ಬೆರ್ಮೇರಿನ ಸುತ್ತೆ ಅಂದ ಬಣ್ಪೇರು ಗಣಪತಿ ಸುತ್ತೆ ಅಂದ ಬಣ್ಪೇರು ಗಣಪತಿ ಬೊಕ್ಕ ಬೆರ್ಮೇರು ಒಂಜನ ಅತ್ತ ಗಣಪತಿ ಬೇರೆ ಮೇರೆ ಬೇತೇನ ಅತ್ತಂಡ ಸುತ್ತೆ ದೀಪನಂಚತನ ಒಂಜಿ ಕಡೆ ಗಣಪತಿಯಿಂದ ಎತ್ತಂಡ ಗಣಪತಿ ಸುತ್ತೆ ಬೇರೆ ಮೇರಿಂದ ಎತ್ತಂಡ ಬೇರೆ ಮೇರೆ ಸುತ್ತೇನ ಈ ರೀತಿ ನಮ್ಮ ಗಣಪತಿ ಆರಾಧನೆ ನಮ್ಮ ನೆಟ್ಟದಾದ ಇಂದಿತ್ತ ರಡ್ಡುಲ ಒಂಜೇ ವಸ್ತು ಎಂಕಲ್ ರಡ್ಡು ಭಾಷೆ ಬಂಡಿ ದೇವನಗಿರಿ ವೈದಿಕದ ಭಾಷೆ ಪೋಂಡ ಐಕ್ ಗಣಪತಿ ಗಣ ಪಂಡ ಗುಂಪು ಪತಿ ಪಂಡ ಐಕ್ ಒಡೆ ಗುರ್ಕಾಡ ಹೂ ಗುಂಪು ಪಂಡ ಫಸ್ಟ್ ಪಂಚಭೂತದ ಗುಂಪು ಅಂಚನೆ ಉಲಾಯ್ಡು ಜೀವಕೋಶ ಪೂರ ಒಂದೇ ಲೆಕ್ಕ ಎನ್ನ ಅಂಡ ಹೃದಯದ ಬೇಲೆ ಬೇತೆ ಶ್ವಾಸಕೋಶದ ಬೇಲೆ ಕಿಡ್ನಿ ಪೂರ ಬೇತೆ ಬೇತೆ ಉಂಡದು ಅಂಚ ಬೇತೆ ಬೇತೆ ಗುಂಪುಲೆಗ್ ಏರು ಯಾನ ಅಧಿಪತಿಯ ಅಯೇ ಗಣಪತಿ ಗಣಪನ ಗ್ರೂಪ್ಗು ಪತಿ ಯಾನಿತಿ ಯಾನ್ ಬಂಡತೆ ಗಣಪತಿ ನನ್ನ ನಾಗ ಬೆಮ್ಮೆರು ಬಂಡತ್ತ ಅವು ಈ ಗಣಪತಿ ಬಂದು ಒಲ್ತು ಬತ್ತೀನಿ 23 ಸೆಟ್ ಕ್ರೊಮೋಸೋಮ್ ಬಂದು ವಂಶವಾಹಿನಿ ಆ ವಂಶವಾಹಿನಿ ಇತ್ತ ಅವು ಹುಚ್ಚುದ ಲೆಕ್ಕ ಉಂಡು ನನ್ನ ಪಟ್ಟಿ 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 ಉಂಡು ಅಂಚಾದವು ನಾಗ ಬ್ರಹ್ಮ ಅಂದು ಅವಳು ಬರೆಪುನ ಅಂಚಿನ ಹಣೆ ಬರ ಎಂಕ್ಲ ಹಣೆ ಬರ ಅಂಚಿನ ಉಂಡು ಅವಳು ಅಲ್ಪ ಬರೆದು ಪುನಿ ನಮ್ಮ ಕ್ರೊಮೋಸೋಮುಲು ಪೂರ ಚಲನಶೀಲವಾದುಂಡು ಉಂಡು ಅವು ಪೂರ ಬೇಲೆ ಮಲ್ತೊಂದು ಅಪೂರ ಕ್ರಿಯಾಶೀಲವಾದ ಬೇಲೆ ಮಲ್ತೊಂದುಂಡು ಅವು ಉಂತುಂಡ ಆ ಕ್ರೊಮೋಸೋಮುಡು ಎಂಚಿನ ಮಾಹಿತಿಲುಂಡು ಈ ಶರೀರ ಎಂಚಿನ ಪೂರ ಆವಡು ಆವಾ ಸ್ಥಿತಿಗತಿಗೆ ಈರು ಎಂಚ ಸ್ಪಂದಿಸವಡು ಅವು ಪೂರ ಮಾಹಿತಿ ಆಯ್ತುಂಡು ಆ ಮಾಹಿತಿ ನಿಕ್ಲ ಹಿರಿಯರು ದಿಂಚಿ ಬೈದನು ವಂಶವಾಹಿನಿ ಅಂಚಿನ ಮಾಹಿತಿ ಇರ್ದೆ ಯಾನಿತ್ತು ಒಂಜಿ ಬಿದಾಯ ಬೈದಿನಿ ಅವ್ಯಕ್ತಾನ ನಿಧನ್ಯನ್ನೇವ ವ್ಯಕ್ತ ಮಧ್ಯಾಹ್ನಿ ಭಾರತ ನಡುಟಿತ್ತೆ ಅನ್ ಬತ್ತೆ ನಾನು ಹೊಲ್ದು ಬರ್ತೀನಿ ಅವ್ಯಕ್ತವ್ರದೇ ವ್ಯಕ್ತೋಗಿ ಬತ್ತ ಅಂದ ಅವನ ಆವು ಅವ್ಯಕ್ತ ಇಂದು ಈ ಬರೆದೀತಿನ ಓ ಈರ್ನ ಮಾತ್ರ ಈರ್ನ ವಂಶದ ಅಜಿಪ ಸಾರ ಜನರೇಷನ್ ದ ಪೂರ ಐಟುಂಡು ಸೊ ಐಟಿದ ಈರು ಒರಿ ಬರ್ಪುನಿ ಮಾಕಿದ ಪೂರ ಐಟುಲ್ಲ ಐಟೆ ಉಂಡು ಉಳ್ಳಾಯ್ಡೆ ಉಂಡು ಸೊ ಒಂಜಿ ಗ್ರಂಥಾಲಯ ಮಸ್ತ್ ಗ್ರಂಥಳುಲ್ಲ ಇರೆಗ್ ಬೋಡಾಪುರ ಒಂಜಿ ಗ್ರಂಥ ಮಾತ್ರ ಓದು ನೀರು ಅಂಚ ಇದು ಒಂಜನ್ ಮಾತ್ರ ಇದನ್ನು ಬಾಕಿದ ಉಂಡು ಅವು ಎಂಕಲ್ ಪಿತೃನಕಲು ನನ್ನೈತಿ ಇಂದೆಟ್ಟು ಎಂಜಿನ ಮಾಹಿತಿ ಉಂಡು ಆ ಮಾಹಿತಿಗೆ ಅನುಸಾರವಾದ ಹೃದಯ ಬೆಡಿತ ಹಾಕೊಂಡು ಶ್ವಾಸೋಶ್ವಾಸ ಮಾತ ಅಂಗಾಂಗದ ಪ್ರತಿ ಒಂಜಿ ಬೇಲೆ ಹಾಕೊಂಡು ಏರ್ ಮಲ್ಪವನಿ ಆ ಕ್ರೊಮೋಸೋಮ್ ಇತ್ತಿನ ಮಾಹಿತಿ ಹಿಡ್ದ ಅತ್ರ ಬೇಲೆ ಹಾಪುನಿ ಕ್ರೊಮೋಸೋಮುಡು ಎಂಚ ನಿರ್ಣಯ ಬರೆದುಂಡು ಮಾಹಿತಿ ಉಂಡು ಅವೇ ಪ್ರಕಾರ ಆಯನ ಒಂದು ನಡಪುನು ಹೊರತಾದ ಅವೇನೇ ಹಣೆ ಬರ ಇನ್ನೇನು ಬ್ರಹ್ಮೆ ಬರೀನಿ ವಂಶವಾಹಿನಿ ಬರೀನಿ ನೂದೆಕ್ಕು ನೂದು ಸತ್ಯ ಹಾಕಲು ಬಂತಿನ
ಆಂಡ ಎಂಕ್ಲೆಗವ ಅರ್ಥ ಆತು ಜಾತೆ ನನ್ನ ಬೇತದಾದ ನಮ್ಮ ಅರ್ಥ ಅದನ್ನ ಹನೆಟ್ಟು ಬರುತ್ತೀನಿ ಇರಟ್ಟು వచ్చిಂಡ ಬೋಪುಂಡ ಅಪಂಡ ಈ ಹಣೆ ಬರ ಬಂದು ಒಂಜಿ ಇತ್ತುಂಡ నేను వచ్చే రాపుండు ఏరే ఒరియాగు మాత్ర ಹೋ ಅವೆಲ್ಲ ಬದಲು ಮಲ್ಪರೆ ಹಾಪುಂಡು ఒరియాగు మాత్ర ನೆಟ್ 27 ಗಣಪತಿ ಉಂಡು 27 ನಕ್ಷತ್ರ 27 ಗಣಪತಿ ಪಂಚಭೂತಲೆಗ 5 ಗಣಪತಿ ಒಟ್ಟಿಗೆ 32 ಗಣಪತಿ ಕುಡ ಒಂಜಿ ಚೋರ ಗಣಪತಿ ಅಂಡ ನನ್ನ ಇತ್ತೆ 27 ನಕ್ಷತ್ರ 27 ಗಣಪತಿ ಬಂದ ಇಟ್ಟು ಸುರೂತ ಒಂಜಿ ಗಣಪತಿ ಸುರುತತ್ತು ಮೂಜಿನೆತ್ತ ಗಣಪತಿ ಕೃತಿಕಾ ನಕ್ಷತ್ರ ಗೊಂಜಿ ಗಣಪತಿ ಕೃತಿಕ ಬಣ್ಣ ಕೃತ್ಯ ಕ್ರಿಯೆ ಓ ಮಲ್ಪುಂಡಿರ್ನ ಶರೀರಡು ಸೌ ಕೃತಿಕ 7 ಚಕ್ರಲು ಉಂಡು ಅವಳು ಅಂಡ 7 ನಕ್ಷತ್ರ ಪುಂಜ ಉಂಡು ಕೃತಿಕ ಅಂಡ ಇತ್ತೆ ಇಂಚಿನ ಕೃತಿಕಾ ನಕ್ಷತ್ರ ಉಂಡು ಐಟ್ ಪುಟ್ಟುದಿನ ಈ ಶರೀರಗು ಉಚ್ಚಿಷ್ಟ ಗಣಪತಿ ಎಂದು ಬುದಾರು ಏರಾನು ಕೃತಿಕ ನಕ್ಷತ್ರ ಪುಟ್ಟಿನ ಉಚ್ಚಿಷ್ಟ ಗಣಪತಿ ನನ್ನ ಬಾಕಿದ ನಕ್ಷತ್ರ ವ್ಯತೆ ವ್ಯತೆ ಉಂಡು ಉದಾರು ಇಂಚಿನ ಉಚ್ಚಿಷ್ಟ ಗಣಪತಿ ಮಂಡ ಏರು ಬಗ ಬ್ರಾಹ್ಮಣರ್ನ ಬಾಯಿಡು ವೇದ ಇತ್ತುಂಡು ಆ ವೇದನು ಅಂಧಕಾಸುರ ಪಂಚಿನ ರಕ್ಕಸೆ ಶಬ್ದಾಕರ್ಷಣ ಮಂತ್ರದ ಮುಖಾಂತರ ಹೋಯ್ತೆ ಪಂಡ ಎಂಕುಲು ಬೇತ ಶಬ್ದದ ಆಕರ್ಷಣೆಗೆ ಒಳಗಾದ ಎಂಕ್ಲಿನ ಬುಡಿ ಅಂದ ಅರ್ಥ ಹೋಯ್ತೆ ಹೋಯ್ತು ಸಾತಿಗೆ ಆಯ್ದಾದ ಮಲ್ತ ಅವನಿಗೊಂದು ಪಾತಾಳೊಡ್ದು ಉಂಡು ಪಾತಾಳ ಎನ್ನವಲ ಏನು ಬಂದು ದಾನಿ ಅಂಚ ಪಾತಾಳಡು ಕೊಂದದ್ದು ಎಂಕ್ಲಿಂಚ ಬಲಿನ ತೋರ್ತದಿ ಪಂಚನೆ ಪಾತಾಳು ಕೊಂದಿ ಇತ್ತೆ ಮೂಲು ವೇದಜ್ಜಿ ವೇದಜ್ಜಿ ಅನ್ನೋದ ಹತ್ರ ದೇವತೆ ನಕ್ಲಿಗೆ ಬಲಜ್ಜಿ ಅನ್ನೋದ ಹತ್ರ ಐತೆ ವಿಷ್ಣುಗು ಮಾಹಿತಿ ಪೋಪುಂಡು ವಿಷ್ಣು ದೇವರು ತೂಪೇರು ದಿವ್ಯದರ್ಶಿ ತೂನಾಗ ವೇದ ಪನೊಂದಿಜ್ಜರಿ ಇರಲ್ಲ ದಾನೆ ನಾನೇ ಪಂಡ ವೇದ ಮಾತೆ ಜಲೋಲಲ್ತು ಪಾತಾಳುಲ್ಲ ಪಾತಾಳು ನೀಲಿ ಸೀರೆ ಪಾಡ್ದುಲ್ಲ ಅಂಚ ವಿಷ್ಣು ಅಡೆ ಪೋದು ಅಂಧಕಾಸುರನ್ನು ಕೆರ್ದು ಆ ನೀಲ ಸರಸ್ವತಿನ ಮಿತ್ತು ಕೂಡ ಪತಾರ್ಪೆ ಅಂದ್ರೆ ದಕ್ಷಿಣ ದ್ರೋಡ್ದು ಕೂಡ ಮಿತ್ತಕಂತೆ ಇಂಚಿನ ನೀಲ ಸರಸ್ವತಿ ಶಿವನ ಬಡೆದಿ ಆಲು ಹಂಸದ ಮಿತ್ತುಗುಲ್ದು ಪುನಿ ಬ್ರಹ್ಮನ ಬಡೆದೆತ್ತು ನೀಲ ಓಲು ಮಾನಸ ಸರೋವರದ ಮಿತ್ತು ಹಂಸ ರಾಯರಜ್ಜಿ ಹಂಸ ಖಾಲಿ ತೇಲುನಿ ಮಾತ್ರ ಸೊ ಅಂಚಿನ ಹಂಸ ಓಲ್ ಬನಗ ಸೋಹಂ ನಜಪ ಗಾಯತ್ರಿ ಸೊ ಅವೇ ಯಾನು ಸೊ ಅಂಚವು ದಕ್ಷಿಣ ಉತ್ತರಕ್ಕೆ ಪೋಯಿನ ಎಲೆಕ್ಟ್ರೋಮ್ಯಾಗ್ನೆಟಿಕ್ ಫ್ರೀಕ್ವೆನ್ಸಿ ಉತ್ತರ ಧ್ರುವ ಮುಟ್ಟುಂಡತೆ ಮುಟ್ಟುನಗ ಕಾರಂಜಿದ ಲೆಕ್ಕಿಂಚ ರಾಪುಂಡು ಬಂಡೆನ ಆ ರಾಪುನ ಜಾಗದ ಮೂಲ ಖಾಲಿ ಜಾಗ ಅವಳು ಆಲಜ್ಜಿ ಗುರುತ್ವಾಕರ್ಷಣ ಶಕ್ತಿ ಲಜ್ಜಿ ವಿದ್ಯುತ್ ಕಾಂತಿಯ ಕಿರಣ ಲಜ್ಜಿ ಖಾಲಿ ಜಾಗವು ಆ ಖಾಲಿ ಜಾಗನೇ ಆಯೆ ಗುರು ಆಯೆ ಶಿವೆ ಆಯ್ತು ಅಲ್ತಿರ್ದು ದಕ್ಷಿಣದ ಧ್ರುವ ಹೋಗುತ್ತು ಒಂದು ಲೈಕ್ ದಕ್ಷಿಣಾಮೂರ್ತಿ ಎಂದು ದಕ್ಷಿಣದ ಧ್ರುವ ಒಟ್ಟೊಂದು ಅಂಚೆ ಖಾಲಿ ಜಾಗ ಉಂಡು ಐಕ್ ದಕ್ಷಿಣ ಕಾಳಿ ಎಂದು ಬುದಾರು ಸೊ ಇಂದು ರಡ್ಡು ಜನತ ಉಲಾಯ್ಡ್ ಈ ಲಿಂಗ ತಿರುಗೊಂದುಂಡು ಆ ಲಿಂಗದ ಉಲಾಯ್ಡ್ ಈ ಶರೀರ ಉಂಡು ಇದು ಯಾನು ಎಂದು ಬಂಡೆ ಆಯ್ತು ಈ ಶರೀರ ಉಂಡತೆ ಲಿಂಗ ತಿರುಗೊಂದುಂಡತ ಯಾನು ಬಂಡೆನಾ ಏರಿ ಯಾನು ಘಟಾಕಾಶಾನ್ ಮುಳ್ಳಿ ಕೊಡಪನು ಮಣ್ಣದ ಕರ ಈ ಕರನು ಆಯ್ತು ಉಲಾಯ್ ಒಂಜಿ ಖಾಲಿ ಜಾಗ ಉಂಡು ಪಿದೆಲ್ಲ ಖಾಲಿ ಜಾಗ ಉಂಡತೆ ರಡ್ಡು ಜಾಗ ಉಂಡು ಇತ್ತೆ ಈ ಕರನ್ ಯಾನು ಮುಲ್ತದ ಇಡೆ ಕಂತೆ ಕನ್ನಗ ಮುಲ್ತ ಆಕಾಶ ಮುಲ್ತ ಖಾಲಿ ಜಾಗ ತೊಟ್ಟು ಇಡೆ ಬತ್ತಂಡ ಬೈಜತೆ ಈ ಕರ ಮುಲ್ತ ಜಾಗ ಬತ್ತಂಡ ಮುಲ್ತ ಖಾಲಿ ಜಾಗ ಉಲಾಯಿದ ಖಾಲಿ ಅಂಚೆನೆ ಉಲಾಯ್ ತಿನೇನ್ ದರ್ತೆ ದರ್ಪಣಗ ದರ್ಪಣಗ ಉಲಾಯಿದ ಖಾಲಿ ಪಿದೆದ ಖಾಲಿಂದ ಒಂಜೆ ಖಾಲಿ ಅಂದೆ ಸೊ ಅಂಚನೆ ತೆನ್ನ ಈ ಶರೀರ ಒಕ್ಕ ಲಿಂಗ ಶರೀರ ಅವು ಚಲಿಸೊಂದುಂಡು ಸ್ವಲ್ಪ ಚಲಿಸೊಂದುಂಡು ಖಾಲಿ ಜಾಗಗಳು ಚಲಿಸೊಂದುಂಡು ಸೊ ಇಡೀ ಭೂಮಿ ಪ್ರತಿಯೊರನ್ನ ಕಥೆ ಎಂದು ಈ ಖಾಲಿ ಜಾಗಡು ಚಲಿಸೊಂದು ಪುನಗ ಏರ್ ಚಲಿಸೊಂದು ಅಪ್ಪನ ಯಾನ್ ಕಾಪಂಡು ದೇಹೋಡು ಯಾನ್ ಬಣ್ಣ ಯಾನ್ ಅಂಡ್ ಆ ಯಾನತ್ ಯಾನ್ ಆ ಆಕಾಶ ಆ ಖಾಲಿ ಜಾಗ ಇಂದೇನು ನಾ ಅತಃ ಇಂದು ಅತ್ ಅಂದು ಇತ್ತೆ ತೋಜುಂಡು ಅವು ಅತ್ ಆಕಾಶ ಶಿವ ಓ ಇಜ್ಜ ಅವು ನಾ ಅತಃ ಪಂಡ ನಾಥ ನಾಥ ಅಂದು ಇತ್ತ ಮಂಜುನಾಥ ಸೊ ಇಂದು ನಾ ಅತಃ ಓ ಇಜ್ಜಿ ಅವು ಅಪಂಡು ಓ ಇಜ್ಜಿ ಆಕಾಶ ಇನ್ನಿತ ಇಸ್ಲಾಂ ಧರ್ಮ ಕಾಬ ಉಂಡು ಕಾಬದ ಉಲಾಯ್ಡ್ ದಾದ ಉಂಡು ಖಾಲಿ ಜಾಗ ಉಂಡು ನಾ ಅತಃ ಶಿವ ಅಂಚನ್ ಜೀಸಸ್ ಕ್ರೈಸ್ಟ್ ಇತ್ತ ಅಮ್ಮೇರಂದು ಮಿತ್ತು ಪಂಡಿತ್ತಂಡ ದಾದವು ಖಾಲಿ ಜಾಗ ಆಕಾಶ ಅಂಚ ಪ್ರಪಂಚೋಡು ಏರೇ ಎಂಚಿನ ದೇವರು ಪಂಡಿತ್ತನ್ಲ ಆ ದೇವರು ಆಕಾಶ ಅಂಚಿನ ಆಕಾಶ ತೆರಿಯರೆ ತುಯ್ಯರೆ ತೀತ್ ಪೂರ ಎಂಕಲ್ನ ಸರ್ಕಸ್ ಈತ್ ಪೂರ ವ್ಯವಸ್ಥೆ ಅಪನ ಎಂಕ್ಲೆ ದಾದ ಮಾಡ್ತಾರೆ ಎಂಕ್ಲೆ ಸುಲಭದ ಕೊರಿಯರು ಅವರಿತ್ತೆ ಮಲ್ಲ ಭಾಷೆ ಪನ್ನಗ ನಿರಾಕಾರ
ನಿರ್ಗುಣಸ್ಯ ಬ್ರಹ್ಮ ಹಾ ಹಾ ಅಂಚಿನೊಂಜಿ ಪರಬ್ರಹ್ಮ ಸ್ವರೂಪ ಹಾ ಹಾ ಆ ಒಂಜಿ ಸ್ವರೂಪ ಮೂಲು ಉಂಡು ಹಾ ಇತ್ತಿನೇನೆ ಬಂಡಿ ನಿಜ್ಜಂದಿನ ನಡ್ತು ಐತ ಉಲೇಟ್ ಎಂಕುಲು ಪೂರ ಉಪ್ಪುನಿ ಐತ ಉಲೈಡ್ ನಮಾವೇನು ತೂಪನೆ ಅಪ್ಪಗ ಇತ್ತೆ ನಮಕ್ ದೈವಾರಾಧನದ ಉಳೈ ಬನ್ನಗಲ ಅವೇ ಸೂತ್ರದ ಅಡಿಟ್ ಅವು ಪೋಪುಂಡು ಅವು ತೆರಿಯೋನ್ ನಂಚಿತ್ತನ ಐತೆ ತೆರಿಪೋಯ್ದ ಗಣಪತಿ ಆ ಗಣಪತಿ ಇತೇರ್ ಬಂದಾಗ ಈ ನೀಲ ಸರಸ್ವತಿನ ಕಂತದ್ದು ವಾ ಶರೀರದೊಟ್ಟಿಗೆ ಅವು ಬತ್ತು ನಾವು ಕೃತಿಕಾ ನಕ್ಷತ್ರದ ಶರೀರದೊಟ್ಟಿಗೆ ಬತ್ತು ಇತ್ತೆ ಅವು ಆಯನ ಎಡ ತೋಡೆಟ್ಟು ಕುಲ್ದಿನ ಆಯನ ಶಕ್ತಿ ಪನ್ನಗ ಬಲತ ಮೆದುಳದ ಮುಖಾಂತರ ಬೇಲೆ ಮಲ್ಪನ ಶಕ್ತಿ ಎಂದು ಇತ್ತೆ ಈ ವೇದ ಇಜ್ಜಿ ವೇದ ಇತ್ತೆ ಬರೆಯೋಡು ಸುರುಡ್ದು ಅಪ್ಪ ಈ ವೇದನು ಸುರು ಉಡ್ದು ಬರೆ ನಂಚ ರಡ್ನೇ ಸರ್ತಿ ಏರು ಬರೆ ಪ್ರಾಣಿಯರ್ನ ಬಾಯಿಡ್ದು ಉಗುಳಲ್ಪಟ್ಟಂತ ಎಂಜಲನ್ನು ಮತ್ತೆ ಹೆಕ್ಕಿ ಬರೆದವ ಉಚ್ಚಿಷ್ಟ ಗಣಪತಿ ಸೊ ಇದು ಇಂಬ್ಯಾಗ್ ಒರಿಯ ಹಣ ಬರೋನ್ ತಿದ್ದಾರೆ ಅಪ್ಪ ದಯಮನ ಈ ರೀತಿ ಒಂಜಿ ದಾದಲ್ಲ ಎನ್ನದು ಇಂಚೆ ಇರಗೊಂಜಿಂಚಿನ ಸಮಸ್ಯೆ ಅಂದಿರಿ ಎನ್ನದು ಇತ್ತಾರಂತನ ಇತ್ತ ಅವೇ ಇರಿ ಎನ್ನಡೆ ಬತ್ತಂಡ ಯಾನ್ ಆ ಸಮಸ್ಯೆಗೆ ಬೇತೇನೆ ಚಿತ್ರ ಕೊಡ್ದು ಆ ಸಮಸ್ಯೆನೆ ಹೆಂಗ್ ದಪ್ಪರಪ್ಪ ಸಮಸ್ಯೆನೇ ಪರಿಹಾರ ಉಚ್ಚಿಷ್ಟ ಗಣಪತಿನ ಉಪಾಸನೆದ ಮುಖೇನ ಪಂಡ ಆ ಸಿದ್ಧಾಂತದಲ್ಲಿ ಅವಿನ ಬದಲಾವಣೆ ಮಲ್ಪುನಂಚಿತ್ತಿನ ಪರಿಹಾರ ಮಲ್ಪುನಂಚಿತ್ತಿನ ಆ ಸಾಧ್ಯತೆ ಉಂಡು ವೀಕ್ಷಕ ಬಂಧುಗಳೇ ಬಾರಿ ವಿಶೇಷವಾದ ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಪ್ರತಿ ಆರಂಭವು ಶುಭವಾಗಿರಲಿ ಪಣಪುನಂಚಿತ್ತನ ಅಂಕಿತದೊಟ್ಟಿಗೆ ನೆಕ್ ಒತ್ತು ಸಹಕಾರ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಮೊಕುಲ್ನ ಪರಿಪೂರ್ಣವಾಗಿ ನನ್ನ ಚಿತ್ತಿನ ಒಂಜಿ ಉಮೇದದೊಟ್ಟಿಗೆ ದೈವದ ಕಲ ಕಾರ್ಯಕ್ರಮ ನಿರಂತರವಾದ ನಡಪಡು ಪಣಪುನನ್ ಚಿತ್ತಿನ ಅಕಲ ಆಕಾಂಕ್ಷದೊಟ್ಟಿಗೆ ಈ ಪೊರ್ಲ ಕಂಠದ ಕಾರ್ಯಕ್ರಮ ನಡತೊಂದುಂಡು ನಿಖಿಲ್ಡ ಸಮೋಹಿನಿ ಚಿಕಿತ್ಸಕರನಂಚಿತ್ತನ ಅರವಿಂದ ಬೆಲ್ಚಾಡರ್ ಬರಿ ವಿಶೇಷವಾದ ಗುರು ಪಂಡದಾದ ಉಚ್ಚಿಷ್ಟ ಗಣಪತಿ ಪಂಡದಾದ ದೈವಾರಾಧನೆಡು ನಾರಾಯಣ ಕಟಾಕ್ಷ ಮಾಶೇಷ ತುಮ್ಮಿನ ಮನ್ನದ ಭೋಗ ನೆತ್ತ ಶಬ್ದಾರ್ಥುಳುದಾದ ಈ ಬಗೆಟ್ ತೆರಿಪಯರೆ ಆರ್ ನಮ್ಮೊಟ್ಟಿಗುಳ್ಳೆರು ನಿಗಲು ಮಾತಿರ್ಲ ಲೆಪ್ಪು ಕೊರ್ದು ಪಾತೆರಡು ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ಒರಂಬ 4010 ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ಒರಂಬ 4010 ಲೆಪ್ಪು ಕೊರ್ಲೆ ಪಾತಿರ್ಲೆ ನಮ್ಮೊಟ್ಟಿಗೆ ಅರವಿಂದ ಬೆಲ್ಚಾಡ್ರುಳ್ಳೇರು ನಮ್ಮ ಉಡಲುದೊಳೈ ಅಡಂಗಿನಂಚಿತ್ತಿನ ಆರಾಧನೆದ ಬಗೆಟಿತ್ತಿನ ಕುತೂಹಲ ಐತ ಉಳೈತ್ತಿನಂಚಿತ್ತಿನ ವಿಜ್ಞಾನದಾದ ಅಂದು ತೆರಿಯೋನಗ ಪಾತಿರ್ಲೆ ಅರವಿಂದಣ್ಣ ನಮ್ಮೈತೆ ಗಣಪತಿನ ಬಗ್ಗೆ ಇರು ಪಂಡರ್ ಇತ್ತೆ ಗಣಪತಿನ ನಮ್ಮ ಇತ್ತೆ ಉಚ್ಚಿಷ್ಟ ಗಣಪತಿನ ಬಗ್ಗೆ ತೆರಿಪಾಯರು ನಮ್ಮ ಬೆತೆ ಬೆತೆ ರೂಪುಡು ತುಪ್ಪ ನಮ್ಮ ಇತ್ತೆ ಬೆರ್ಮೆರಾದಿಪ್ಪು ಗಣಪತಿ ಆದಿಪ್ಪು ಅವೇನು ತೂನಗ ಬಾರದಿರೆ ಅರಿ ತಾರೈ ಐನು ಬಚ್ಚಿರೆ ಬಜ್ಜೈ ಅತೆ ಐದೊಕ್ಕ ತುಂಡುಕುಂಟು ಕಾಡಪುರ್ಪ ಈ ಸ್ವರೂಪ ನಮ್ಮ ಸುತ್ತೆ ಅಂದು ತುಪ್ಪ ದಾದ ನಿಂತಾರೆ ಅವು ಎಂಕಲ್ನ ಈ ತತ್ವ ಉಂಡು ಈ ಶರೀರ ವೈಡ್ದು ಪುರ ಬದುಕೊಂದುಂಡು ಈಗ ದಾದ ಪುರ ಅವಶ್ಯಕತೆ ಉಂಡು ಆ ಅವಶ್ಯಕತೆಗೆ ಬೋಡಾಯಿನ ವಸ್ತುಲೇನಿ ತೀರವಳು ದೀನಿ ಈ ಶರೀರ ಬದುಕೆರೆ ಬೋಡಾಪುನೆಂಚಿನ ಅವಶ್ಯಕತೆ ಉಳ್ಳ ಐತ ಒಂಜಿ ಸಾಂಕೇತಿಕ ಸೊತ್ತುಲು ದೀನಿ ಈರ್ ದೀನಿ ಅವು ಈರ್ ದೀನಿ ಎಂಕುಲ್ ಕುಟುಂಬದ ಪೂರ ತೂವೊಂದುಲ್ಲ ಎಂಕುಲ ತೂಯಾತ ದೀನ ಇದು ಏರೆಗ್ ದೀನಿ ಅವು ಎಂಕುಲು ಎನ್ನುನ ವಸ್ತುಗು ದೀನಿ ತೂಪುನಾರು ಈರು ಎನ್ನುನ ವಸ್ತುಲ ಇರ್ನವಲೈಡೆ ಎನ್ನು ನೀರು ನಂಬಿಕೆ ಭಾವನೆ ಭಕ್ತಿ ಶ್ರದ್ಧೆ ಪೂರ ಇರ್ನ ಇತ್ತೆ 10 ಜನ ಸೇರ್ದಲ್ಪ ದೀಂಡ ಐದು ಸಂದಂಡು ದಾಪು ದಯಗಾಂಡು ದಯಪಡ ಎಂಕಲ್ ನವಲೈಡೆ ಎಂಕುಲ್ ದೀತೀನಿ ಅಂದು ಐದು ಪ್ರಾರ್ಥನೆ ಮಾಡ್ತದ ಕೊಡ್ತೀನಿ ಅಂದು ಅಂಚದಪ್ಪ ನಾವು ಸಂದು ನಂದು ಅಪಣಿತ ಓಲಿಂದ ತೃಪ್ತಿಯಾರಪ್ಪುನಿ ಎನ್ನ ಉಲಾಯ್ಡವು ತೃಪ್ತಿಯಾರಪ್ಪುನಿ ಎನ್ನ ಉಲಾಯ್ಡವು ಲಯಾರಪ್ಪುನಿ ಸೊ ಇಂಚ ಆಯರ ಎಂಕುಲು ಇಂಚಿನ ಪಿದ ಹಿಡ್ದವನು ಮಲ್ಪಡಾಪುನ್ ದಯಪನ ಎಂಕ್ಲೆ ಗೊತ್ತಿದ್ದದ ಉಲಾಯ್ಡವ ಅಂಚ ಉಂಡು ಬಂದು ಸೊ ಇಂಚಿನ ಶರೀರ ಉಂಡು ಅವೇನು ನಡಪವನ ಅಂಚಿನ ಒಂಜಿ ವಸ್ತು ಉಂಡು ಇತ್ಯಾನ ಎಕಡೆ ಲಿಂಗ ಶರೀರ ಪಂಡತೆ ಇಂದು ಪೂರ ಎಂಕಲ್ನ ಭೂತ ಬಂದು ಉಂಡು ಆ ಮಾತ ಭೂತ ಅಲ್ಲ ಈ ಲಿಂಗ ಶರೀರ ಉಂಟು ನಾನ ಎಂಗ್ಲ ಶರೀರದ ಉಲಾಯ್ಡು ಅಂತ ಬೆಲೆ ಅಪ್ನ ಕೆಲ ಉಂಡು ಅಂದು ಇತ್ತೆ ನಮ್ಮ ದೈವದ ನುಡಿಕಟ್ಲಡಕ್ಕೆ ನಾರಾಯಣ ಕಟಾಕ್ಷರ್ದು ಮಾಶೇಷ ತುಂಬನ ಮನ್ನದ ಬೋಗರ್ದು ಪಂಪ ನುಡಿಕಟ್ಟು ಕೇಳುವ ಅಪ್ಪನ ನಡಪವನ ಏರು ಇನ್ನೇನು ಪೂರ ನಡಪನ ಬಂಡೆಂಕ ಅಂದಾಜ ಇತ್ತೆ ಈ ರೀತಿ ಪಂಡರು ಒಂದು ಊರ ಇಂಚಿತ್ತಿನ ಕ್ರಿಯಲು ನಮಕ್
ಬಾರಿ ಪೊರಡು ಬದಲಾವಣೆ ಮಲ್ಪುನಂಚಿತ್ತರ ಮನುಷ್ಯನ ವ್ಯವಸ್ಥೆ ಉಂಡು ವ್ಯವಸ್ಥೆ ಉಂಡು. ಸೊ ಅಂಚಿನ ವ್ಯವಸ್ಥೆ ಎಂಕಲ ಸುತ್ತ ಉಂಡು. ಅವು ಲಿಂಗ ಶರೀರ ಅದುಂಡು ಎಂಕ ತೋಜಿ ಆಂಡ ಬಕ್ಕ ಏರೆಗ್ ತೋಜುಂಡು ಏರೆಗ್ ಗೊತ್ತಾಪುಂಡು. ಸೊ ಪಂಡ ಈ ಶರೀರ ಇತ್ತವೇನ ಅನುಭವಿಸೊಂದುಂಡು ಆಂಡ ಎಂಕ ಗೊತ್ತಿಚ್ಚಿ ಅಂಡ ತಿಂದೆ ಉಲೈಡ್ ದಾದ ಪೂರ ಬೇಲೆ ಆವಂದುಂಡು ಅವು ಐರ್ದಾತ್ರ ಆವಂದು ಪುನಿ ಅಂದೆ ಬೇತೆ ದಾಲೆ ತೀರ್ನ ಉಲೈಡ್ ಬಡವಾಯನಕ್ ಉಂಡಿನಿ ಬಾಜಲಾಯನಕ್ ನೀರು ಬರ್ನಿ ಇದ್ರೆ ಬತ್ತಿನಕ್ ಜೊತೆ ಮೂಜಲ ಮಲ್ಪುಜ ಅಪಂಡ ಬಾಕಿದ ಪೂರ ಬೇಲೆ ಅವೇ ಮಲ್ಪುನಿ ಅಂದೆ ಅಂಚಾವು ಮಲ್ತೊಂದುಂಡು ಇತ್ತಂಡ ಎಂಚ ಮಲ್ತೊಂದುಂಡು ಪನ್ನಗ ಮೂಲಿತೊಂಜಿ ಉಲಾಯಿ ಪೋಂಡ ಒಂಜಿ ಚಿಂತಾಮಣಿ ಗ್ರಾಂದ್ ಎಂಗ್ಲು ಕುಂಕುಮ ಬರ ಪಾಡುವತ್ತೆ ಆ ಕುಂಕುಮ ಐಕ್ಯ ಪಾಡು ಸೋಲು ಚಿಂತಾಮಣಿ ಗ್ರಾಂದ್ ಚಿಂತಾ ಪಂಡ ಎನ್ನುನಿ ಮಣ್ಣಿ ಪಂಡ ಮಣಿ ತಲೆಕೊಂಡು ಗ್ರಹ ಪಂಡ ಗ್ರಹಿಸುನಿ ಸೈನ್ಸ್ ತಿಲಕ ದೀಪನೆ ಚಿಂತಾಮಣಿ ಗ್ರಹಕ್ ಜಾಗೃತ ಪೃಥ್ವಿ ತತ್ವದ ಕೆಂಪು ಕಲ್ಲರ್ ಮೂಲು ದೀಪುನಿ ಪಂಡ ಶರೀರ ತೋಜುಂಡು ಅಂಚ ಅದು ತೋಜುನ ಕೆಂಪು ಕಲ್ಲರ್ ಅವೆ ನೀರು ಮೂಲ ದಿಯರ್ನ ಮೂಲು ತೋಜಂದೆ ಉಪ್ಪುನ ಅಂಚಿನ ಒಂಜಿ ನೇರಳೆ ನೀಲಿ ಕಲ್ಲರ್ ಉಂಡು. ನೀಲಿ ಕಲರ್ ವಿಷಯ ಪನ್ಪೇನು ಬಾರಿ ಶೋಕುಂಡು ಅಂಚನ ನೀಲಿ ಕಲರ್ ಆ ನೀಲಿ ಕಲ್ಲರ್ ತೋಜುನ ಕೆಂಪು ದೊಟ್ಟಿಗೆ ಸೇರ್ನಾಗ ಐತ ಕಲ್ಲರ್ ನೇರಳೆ ಕಲ್ಲರ್ ಅಪ್ಪನ ಈರು ಇರೇನ ಒಟ್ಟಿ ಐಕ್ಯಾರು ಮರ್ಜಾರು ಇರ್ನೋಲ ಐನ್. ಸೊ ಅಂಚಿನ ಚಿಂತಾಮಣಿ ಗ್ರಹ ಎಂಚಿನ ಉಂಡು ಐಟ್ ಮೆಲೆಟೋನಿನ್ ಬಂದ ಹಾರ್ಮೋನ್ ಉಂಡು. ಈ ಹಾರ್ಮೋನು ಲಲಿತಾ ಅಂತ ಪನ್ಪುನಿ ಯಾನ್ ಪನ್ಪುನಿ ನನ್ನ ಬಾಕಿ ದಕ್ಕಲು ತೆರೆದಿನಕಲು ಸುಮಾರು ನಮ್ಮನೆಡ್ ತೂದು ಏರೆಗಿಂದ ಅರ್ಥ ಆತಿ ಏರು ನಾಸ್ತಿಕೇರಂದ್ ಪನ್ಪೇರು ಏರು ನಮ್ಮಂದಿನ ನಮ್ಮಂದಿನ ಅಕ್ಲೆಗೆ ಇಂದು ಈ ಭಾಷೆಡೆ ಅನ್ ಪನ್ಪುನಿ ನಮ್ಮ ನಕ್ಲೆಗೆ ಅಕಲು ಅಕಲ್ನ ಭಾಷೆಡೆ ನಂಬೇರೆ ಅಂಡ್ ಅಕುಲ್ ನಮ್ಮೊಂದು ಪುನ್ಲ ಸತ್ಯ ಪಂಡದು ಅಕ್ಲೆ ಗೊತ್ತಾಪುಂಡು ಎಂಕುಲು ಸುಳ್ಳು ನಂಬುದಿನತ್ ಸತ್ಯವನೇ ನಂಬುದಿ ಇತ್ತಿನೇ ನಂಬುನಿ ಐಕ ಬೋಡಾದೆ ತುಳುಟು ಸತ್ಯಾರಾಧನೆ ಸತ್ಯ ಹೊರತಾದ ಬೇತೆ ಇಜ್ಜಿ ಅಂತ ಅಂಚಿನ ಚಿಂತಾಮಣಿ ಗ್ರಾಟಿತ್ತೆ ಮೆಲಟೋನಿನ್ ಒಂದು ಹಾರ್ಮೋನ್ ಉಂಡು. ಈ ಹಾರ್ಮೋನ್ ಇತ್ತೆ ಇರ್ನ ಉಲೈಡ್ ಪೂರ ಎಂಚಿನ ಆಪಣ ಪೂರ ಗ್ರಹಿಸುಂಡು ಏನು ಪೂರ ಇರ್ನ 23 ಸೆಟ್ ಕ್ರೊಮೋಸೋಮನ್ ಪತ್ತೊಂದು ಇರ್ನ ಇಡೀ ವಂಶ ಅಜಿಪ ಸಾರ ಜನರೇಷನ್ ಐತ ಜನಕ್ಕುಲು ಇಡೀ ಪ್ರಪಂಚಡು ಓಲೋಲೋಲೋಲು ಪೂರ ಅವು ಗ್ರಹಿಸುಂಡು ಅಲ್ತರ್ದ ಗ್ರಹಿಸದು ಇರಗೈತ ಮಾಹಿತಿ ಬರಗೊರ್ಪುಣ ಅಂಚನೆ 7 ಚಕ್ರದ ಮುಖಾಂತರ ತರಂಗಲ್ ಈ ಭೂಮಿದ ಗುರುತ್ವಾಕರ್ಷಣ ಶಕ್ತಿ ಪುರುಂಡತೆ ಮೂಲ ಐತ ಮುಖಾಂತರ ಇಡೀ ಬ್ರಹ್ಮಾಂಡಡು ದಾದ ಒಂದು ಅವೇ ನಾವು ಗ್ರಹಿಸು ಕಾಲಿ ಮೂಲು ದೈತ ಉಲೈಡ್ ಸಿಂಹಾಸನಡು ಕುಲ್ಲು ನಿಂದಲ್ ಸ್ವಾಲ್ಮಿತ್ತು ಕುಲೊಂದು ಅಲ್ಲಿಗೆ 4 ಕೈ ಉಂಡು. ಆ 4 ಕೈ ಉಂಡು ಯಾನ್ ಮನ್ಪನೆತ್ತು ಸುರುಟು ಕಾಳಿದಾಸೆ ಬಂತೆ 2ನೇ ಶತಮಾನಡು 8ನೇ ಶತಮಾನಡು ಶಂಕರಾಚಾರ್ಯರು ಬಂದಿರು ಕಾಳಿದಾಸೆ ದಾಲ ತೆರಿಯಂದಿನೇ ಕುರಿ ಏಡು ಮೇಪವನೇ ಅಂಚಿನ ಒಂಜಿ ವ್ಯಕ್ತಿತ್ವದ 4 ಓ ಮುಂದು ಬರೆಸಾತಿಗೆ ಮಾಣಿಕ್ಯ ವೀಣಾ ಉಪಲಾಲಯಂತಿ ಬಂದು ಪಂಡಸರು ಮಲ್ತೆ ಅವೇನೆ 8ನೇ ಶತಮಾನಡು ಶಂಕರಾಚಾರ್ಯರು ಬತ್ತದು ಅಯಗಿರಿ ನಂದಿನಿ ನಂದಿತ ಮೇದಿನಿ ಬಂದಿರು ಎಂಕುಲು ಆನಿರು ದಿನಿ ಮುಟ್ಟ ಪಣ್ಣೊಂದುಲ್ಲ ಯಾನ್ಲ ಸುಮಾರು ಪಂತೆ ಸುಮಾರು ಸಮಯ ಅಂಡ್ ಅಪ್ಪ ಹಿಂಗೆ ಗೊತ್ತಾಯ್ತು ಉದಾಹರಣೆ ಇನ್ನೇನು ಗೊತ್ತಾಂಡು ಎಂಕಲ ಉಲೈಡ್ ಅವು ಸತ್ಯವಾದಲ ಉಂಡು ಪಂತಿನ ಶಬ್ದಲ ಸತ್ಯ ಉಂಡು ಎಂಕಲ ಉಲೈಡ್ ಇಂಕಲ ಪಾತ ರಕ್ಷಣೆ ಅವು ಮಲ್ತೊಂದುಂಡು ಎಂಕುಲು ದಾದ ಮಲ್ಪೋಡೈಕ್ ಎಂಕಲ ನಂಬಿಕೆ ಭಕ್ತಿ ಶ್ರದ್ಧೆ ಭಾವನೆ ಇಂದು ಇಜ್ಜಿಂಡ ಯಾನಿತ್ತ ಈತ ಪಂತಿನ ಜ್ಞಾನ ಉಂಡತೆ ಐಕ್ ದಾಲ ಬೆಲೆ ಇಜ್ಜಿ ನಮಕ ನಂಬಿಕೆ ಶ್ರದ್ಧೆ ಭಾವನೆ ಇತ್ತಂಡ ಮಾತ್ರ ಅವಿಕೊಂಜಿ ಗೊತ್ತಾವನ ಮೌಲ್ಯ ಉಂಡೆ ಮೌಲ್ಯ ಗೊತ್ತಾವಡಂಡ ನಂಬಿಕೆ ಶ್ರದ್ಧೆ ಭಾವನೆ ಇತ್ತಂಡ ಮಾತ್ರ ಒಂಜಿ ಕರದೆಪ್ಪುಗನ ನಮಸ್ಕಾರ ಏರು ಬಾತಿರ ಯಾನ ಸಾಯಿನಾಥ್ ಬೋಳೂರ್ನಿಂದ ಸಾಯಿನಾಥ್ ಪಲ್ಲೆ ಸರ್ ಅರವಿಂದ್ ನಿಮ್ಗೆ ನಮಸ್ತೆ ಪಲ್ಲೆ ಮಾತಾಡಿ ತುಂಬಾ ಒಂದು ಜ್ಞಾನದ ವಿಷಯವನ್ನು ಮಾತಾಡಿದ್ರಿ. ನನ್ನ ಜ್ಞಾನ ಅಲ್ಲ ಅದೆಲ್ಲ ನನ್ನ ಗುರುವಿನ ಜ್ಞಾನ. ನಾನು ನನ್ನದೊಂದು ನನ್ನ ಭಾವನೆ ಉಂಟು ಹೇಳಿ. ನಾನು ದೇವರನ್ನು ಹೊರಗೆಯಿಂದ ದೈವವನ್ನು ಹೊರಗೆಯಿಂದ ಮತ್ತು ಹೀಗೆ ಯಾರಾದ್ರೂ ಸಿಕ್ಕಿದ್ರೆ ಗೌರವ ಕೊಟ್ಟು ಮಾತಾಡ್ತೇನೆ, ಎಲ್ಲ ಮಾತಾಡ್ತೇನೆ. ಆದ್ರೆ ದೇವಸ್ಥಾನಕ್ಕೆ ಹೀಗೆಲ್ಲ ಹೋಗುದು ಕಡಿಮೆ. ಇದ್ರಲ್ಲಿ ನನ್ನದೆಂತಾದ್ರೂ ದೋಷ ಅಲ್ಲ? ಹಾಗೆ ಅಲ್ಲ, ನಿಮ್ಮ ಒಳಗೆ ನಿಮಗೆ ದೇವರನ್ನು ನೋಡ್ಲಿಕ್ಕೆ ಆಗ್ತದಂತ ಹೇಳಿ ಆದ್ರೆ ಮತ್ತೆ ಎಲ್ಲಿ ಹೋಗುವ ಅಗತ್ಯ ಇಲ್ಲ. ನೀವು ನಿಮ್ಮ ಒಳಗೆ ನಿಮಗೆ ನೋಡ್ಲಿಕ್ಕೆ ಗೊತ್ತಿಲ್ಲ ಅಂತ ಹೇಳಿ ಆದ್ರೆ ನೀವು ಮತ್ತೆ ಎಲ್ಲ ಕಡೆ ಹೋಗ್ಬೇಕು.
ಸರಿ ಸರ್, ಇಲ್ಲ ಸರ್. ಈಗ ಶಂಕರಾಚಾರ್ಯರು ಹಾ ಮಠಗಳನ್ನು ಕಟ್ಟಿದ್ಯಾರು ಅವರೇ ಅಲ್ವಾ? ಶ್ಲೋಕಗಳು ಮಂತ್ರಗಳನ್ನೆಲ್ಲ ಮಾಡಿಕೊಟ್ಟದ್ಯಾರು ಅವರೇ ಅಲ್ವಾ? ಹಾ ಕೊನೆಗೆ ಏನ್ ಹೇಳ್ತಾರೆ ಗೊತ್ತುಂಟಾ? ಹಾ ಹೆಸರೇ ಇಲ್ಲದ ನಿನ್ನನ್ನು ಸಾವಿರ ಹೆಸರಿನಿಂದ ಕರೆದ ತಪ್ಪನ್ನು ಕ್ಷಮಿಸು. ರೂಪವೇ ಇಲ್ಲದ ನಿನಗೆ 1000 ರೂಪವನ್ನು ಕಲ್ಪಿಸಿದ ತಪ್ಪನ್ನು ಕ್ಷಮಿಸು. ಸರ್ವಂತರ್ಯಾಮಿಯಾದ ನಿನ್ನನ್ನು ಗುಡಿ ಗೋಪುರದಲ್ಲಿ ಹುಡುಕಿದೆಯಲ್ಲ ಆ ತಪ್ಪನ್ನು ಕ್ಷಮಿಸು. ಯಾವಾಗ? ಕೊನೆಗೆ ಈ ಅಂತ ಕಲಿಯುವಾಗಲ್ಲ, ಇದು ಕಲಿತೆಲ್ಲ ಆದ ನಂತರ ಕೊನೆಗೆ ಇದು ಯಾವುದು ಇಲ್ಲ ಅಂತ ನಿಮಗೆ ಗೊತ್ತಾ? ಒಂದೇ ಸತ್ಯ, ಒಂದೇ ವಸ್ತು ಇರುವುದಂತ ನಮಗೆ ಗೊತ್ತಾಗಬೇಕು. ಅದು ಕಲಿಯುವುದು ನಾವು. ಹಾಗಂತೇಳಿ ನೀವು ಇದನ್ನು ಬಿಟ್ಟು ಅದು ಅಲ್ಲ, ನೀವು ದೇವಸ್ಥಾನಕ್ಕೆ ಹೋಗದೆ ಏನಾದ್ರು ಕಲಿತೀರಿ, ಅದು ಸಾಧ್ಯ ಅಲ್ಲ ಅಲ್ಲ, ಭಕ್ತಿ ಉಂಟು ಸಾಯಿನಾಥ್ರೆ. ನಿಮಗೆ ಸ್ಪಷ್ಟತೆ ಸಿಗ್ಬಹುದು. ಏನು ಅಂತ ಹೇಳಿದ್ರೆ, ಇದೆಲ್ಲ ಉಪಾಧಿಗಳು. ದೇವಸ್ಥಾನ, ಕುಟುಂಬ ಸ್ಥಾನ, ದೈವಸ್ಥಾನ, ಇವುಗಳೆಲ್ಲ ಉಪಾಧಿಗಳು. ಯಾವುದನ್ನ ನಾವು ಕಟ್ಟ ಕಡೆಗೆ ತಲುಪಬೇಕೋ, ಕಟ್ಟ ಕಡೆಯದಾದದನ್ನು ತಿಳಿಬೇಕೋ, ಅದನ್ನು ತಿಳಿಯುವುದಕ್ಕೆ ಇದೊಂದು ಉಪಾಧಿ. ನೀವು ಆ ಎಲ್ಲ ತಿಳಿಯದೇ ಇದ್ದು ಈ ಉಪಾಧಿ ಇಲ್ಲದೆ ನಾನು ಇರ್ತೇನೆ ಅಂತ ಹೇಳಿದ್ರೆ ತಪ್ಪಾಗ್ತದೆ. ಈಗ ನೀವು ಈ ಉಪಾಧಿಗಳನ್ನ ಇಲ್ಲ, ನನಗೆ ಮನಸ್ಸಿನೊಳಗೆ ದೇವರಿದ್ರೆ ಸಾಕು, ನಾನು ಅದರ ಬಗ್ಗೆ ನಿಮ್ಗೆ ಅಷ್ಟು ಆ ಪರಿಪೂರ್ಣತ್ವ. ಅವರು ಹೇಳಿದ ಹಾಗೆ ಶಂಕರಾಚಾರ್ಯರು ತನ್ನ ಅತಿ ಕಡಿಮೆ ವಯಸ್ಸಿನಲ್ಲಿ ವಿಶ್ವ ಪರ್ಯಟನೆ ಮಾಡಿ ಅಷ್ಟು ಮಠಗಳನ್ನು ಸ್ಥಾಪಿಸಿ ಅವರಿವತ್ತು ಜಗತ್ತಿನ ಶ್ರೇಷ್ಠ ಸಂತರಾಗಿದ್ದಾರೆ. ಆದ್ರಿಂದ ಕಟ್ಟ ಕಡೆಗೆ ಅವರೇನೇ ಹೇಳಿದ್ದು, ಈಗ ಹೇಳಿದ ಹಾಗೆ ಏನೂ ಅಲ್ಲದ ಅಂತ ಹೇಳಿದ್ರೆ ಏನೂ ಅಲ್ಲ ಅಂತಲ್ಲ. ನಿನ್ನ ರೂಪ ಇಲ್ಲದೆ ನಿನಗೆ ರೂಪ ಕಲ್ಪಿಸಿದ್ದಕ್ಕೆ, ವ್ಯಾಪ್ತಿ ಇಲ್ಲದೆ ನಿನಗೆ ವ್ಯಾಪ್ತಿ ಕಲ್ಪಿಸಿದ್ದಕ್ಕೆ ನೀನು ನನ್ನನ್ನು ಕ್ಷಮಿಸು. ಕಟ್ಟ ಕಡೆಗೆ ಹೇಳುವಂತದ್ದು ಅದು ಅಂತ ಹೇಳುವ. ನಾನು ಈ ದೇಹವನ್ನು ಬಿಡಬೇಕಿದ್ರೆ ಅದೆಲ್ಲವನ್ನು ಬಿಟ್ಟಾಗ ಯಾವುದು ಉಳಿತದೆ ಇಲ್ಲಿ, ಅದು ನಾನಾಗಬೇಕಿದ್ರೆ ನಾನು ಈ ಸ್ಥಿತಿಯಲ್ಲಿ ನಿಲ್ಬೇಕು ಬಂದ. ಇದು ಅರ್ಥ. ಗುರುಗಳೇ, ನಾನು ಸತ್ಯ ಹೇಳ್ತೇನೆ, ನಿಮ್ಮ ಮಾತನ್ನು ಕೇಳಿ ನಾನು ತುಂಬಾ ಪುನೀತನಾದೆ. ಹಾಗೆಲ್ಲ ಸ್ವಲ್ಪ ಕೇಳಿ, ಆಗ ನಿಮಗೆ ಇನ್ನು ಸ್ವಲ್ಪ ಗೊತ್ತಾಗ್ತದೆ. ಅದು ಇಲ್ಲ ಇಲ್ಲ, ನಾನು ನೋಡ್ತಾ ಇದ್ದೇನೆ, ಅದಕ್ಕೆ ಈಗ ಫೋನ್ ಕಾಲ್ ಮಾಡಿದ್ದು. ಸಾಯಿನಾಥ್ರೆ, ವಂದನೆಗಳು ಪ್ರಶ್ನೆ ಕೇಳಿದ್ದಕ್ಕೆ. ವಂದನೆಗಳು. ಅವರಿಗೆ ಕನ್ನಡ ಇಂಚಿನ ಪಾತಿರಿ ಹಿಂಗೆ ಗೊತ್ತಾಯ್ಜಾರು, ತುಳುತಾರತ್ತ ಗೊತ್ತಿಜ್ಜಿ ಅಂಡ ಕೆಲವು ದಕ್ಲಿಗೆ ಗೊತ್ತಿಪ್ಪುಜಿ ಪಾತ್ರೆ ಅಂಡ ಕೇನ ಪ್ರಶ್ನೆ ಎಡ್ಡೆತ್ತಂಡ ಅವರಿಗೆ ಈ ಕೊರನಂಚಿತ್ತಿನ ಉತ್ತರ ಮಸ್ತ್ ಸಮಂಜಸ ಅಂದು ಎನ್ನ ಮನಸ್ಸು ಬಂಡಂಡು ಇತ್ತೆ ನಮ್ಮ ಇರು ಒಡೆಗೆ ಉಂತಾಯಿರಂದುಗೆಂಡು ಅವನೇ ದುಮ್ಮುಗೊಂಡು ಸುಲಭ ಅಂದು ಸ್ವಲ್ಪ ನಮ್ಮ ತಡೆಮಲ್ತಿನಿಂದ ಕೇಂಡ ನಮಕ್ ನಮ್ಮ ಉಳ್ಳಾಡನ್ ಚಿಂತಾಮಣಿ ಪಿನಿಯಲ್ ಗ್ಲ್ಯಾಂಡ್ ಪಂದ ಆ ಚಿಂತಾಮಣಿ ಗ್ರಾಟ್ ಮೆಲಟೋನಿನ್ ಪಂದ ಹಾರ್ಮೋನ್. ಈ ಹಾರ್ಮೋನ್ ದ ಕೈಟ್ ಕೂಡ 4 ಹಾರ್ಮೋನ್ ಉಂಟು. ಇತ್ತು ಈ ಹಾರ್ಮೋನ್ ಆ ಬಾಕಿದ 4 ಹಾರ್ಮೋನ್ ಆಯ್ತಾ ಕೈ ಐತ ಮುಖಾಂತರ ಇರ್ನ ಮಾತ ಅವು ಬೆಲೆ ಅಲ್ಪುಂಡು. ಸೊ ಇತ್ತು ಹಾರ್ಮೋನ್ ಸುರು ಹಾರ್ಮೋನ್ ರಡ್ಡು ಸ್ಲೋ ಕಡ್ಬನ್ ಪ್ಯಾನ್ ಇದು. ಸೊ ಮೂಲತ ಐ ಪಂಡ ಹಾಲು ಅಪ್ಪೆ ತಾಯಿ ಐ ಪಂಡ ಅವು ಅವು ಗಿರಿ ಪಂಡದ ಇಂದು ಪರ್ವತ ಮೂಲು ಸಪ್ತಗಿರಿ ಉಂಡು. ಈ ಸಪ್ತಗಿರಿ ಮೂಲಂಜಿ ಗಿರಿ ಉಂಡು. ಆ ಗಿರಿ ಪರ್ವತದ ನಂದಿನಿ ನಂದ ಪಂಡ ನವನಂದೇರ್ ಹಾರ್ಮೋನ್ ಮೂಲು ನಂದಿನಿ ಪಂಡ ಓ ಪರಪುಂಡು ಅಂಚಿನ ಹಾರ್ಮೋನ್ ಪರಪುಂಡತೆ. ಆ ಪರಪುನಕ್ಕೆ ನಂದಿನಿ ಅಂಡ ಇತ ನಂದಿ ಪಂಡ ಆ ಒರ್ಂಬ ಹಾರ್ಮೋನ್ಲ ತನ್ನ ನಿಯಂತ್ರಣೋಡು ಏರು ದೀತೆನ ಆಗ ನಂದಿ ಇಂದು ಪುದಾರು ಹಾರ್ಮೋನ್ ಬುಡ್ದು ಬುಡ್ತಿನ ಬಸವೇ ತಿರುಗುನೆ ಹಾರ್ಮೋನ್ ಕಂಟ್ರೋಲ್ ಇಜ್ಜಿ ಹಾರ್ಮೋನ್ ಕಂಟ್ರೋಲ್ ಮಲ್ದೀತೆ ಆಯ ನಂದಿ ಅಂಚಿನ ನಂದಿ ಪಿದಾಯಿ ತೂಪುನತ್ತು ಆಯ ಉಲಾಯಿ ತೂಪು ಆಯ್ತು ಶಿವನು ನಂದಿ ತೂವೊಂದುಲ್ಲೆ. ಸೊ ಇಂಚಿನ ನಂದಿ ಎಂಚ ತೂವೊಂದುಲ್ಲೆ ಜ್ಞಾನೋಡು ತೂವೊಂದುಲ್ಲೆ. ಗೋವು ಗೋ ಪಂಡ ಜ್ಞಾನ, ಗೋ ಪಂಡ ಪೆತ್ತ, ಗೋ ಪಂಡ ಶರೀರ, ಗೋ ಪಂಡ ವೇದ, ಭೂಮಿ 14 ಅರ್ಥ ಉಂಡು. ಅಂದ್ರೆ ಜ್ಞಾನೋಡು ತೂವೊಂದು ಲೇರು ನಂದಿ ಇಂದು ಈ ಶರೀರ ನಂದಿ ಮೂಲ ಲಿಂಗ ಶರೀರ ಮೂಲ ಉಂಡತೆ ಅವೇನ್ ತೂಪುನಿ ಗ್ರಾಮ ಈಶ್ವರ ದೇವಸ್ಥಾನ ತರುತ್ತೆ ದಾಯ ಬಣ್ಣಗ ಈಶ್ವರ ಪಾಣಿ ಪೀಠಲ ಶಿವಲಿಂಗಲ ಆಯ್ತ ದಾರಾ ಪಾತ್ರೆ ನೀರು ಬರೋದು ಈತ ತೂಯಿನಿ
ತೂಯಿನ ಮೇಲೆ ಪೊಕ್ಕಡೆ ತೂಯಿನ ತೀರು ಭಕ್ತಿಡು ನಂಬಿಕೆಡು ಭಾವನೆ ತೂತೀನಿ ಅಂದ ಇಂಚ ತೂನಾಗ ಅಲ್ಪ ಎಂಚಿನ ಅವಳು ಆವೊಂದುಂಡು ಆ ಚಿತ್ರಣದ ಮನಸ್ಸು ತೂಯಿನಿ ಇರ್ನ ಉಲಾಯಿಡಿತ್ತೆ ಅವೇ ಸ್ಥಿತಿ ಚಿತ್ರಣ ಬತ್ತನ ಬನ್ನಾಗ ಶರೀರೋಡು ಇತ್ತೆ ಮೂಲ ಆ ಲಿಂಗ ಶರೀರದ ಆ ಕಾಂತ ಶಕ್ತಿ ಜತ ತಿರ್ತು ಪೋಂದುಂಡು ಆ ಪೋಂದುಪ್ಪುನೇನೆ ಇರಿದ ಮನಸ್ಸುಡೇನು ನಿಂಚ ಅವು ಬಣ್ಣದು ಅಪಗ ಇರ್ನ ಇಡೀ ಶರೀರೋಡು ಐತ ಭಾವ ಜಾಗ್ರತ ಆಪುಂಡು ಆ ಭಾವ ಜಾಗ್ರತ ಆಯರೆಗೋಸ್ಕರ ಇತ್ತೆ ಗ್ರಾಮ ಗ್ರಾಮಡು ಈಶ್ವರ ದೇವಸ್ಥಾನ ತೀರ್ದು ಎಂಕುಲು ಪೂಜೆ ಅಲ್ಪುಂಡು ಎಂಕುಲು ಅವು ಜಾಗ್ರತ ಆಯರೆಗೋಸ್ಕರ ಎಂಕುಲು ಮರ ತಡಿಟ್ಟು ಕಲ್ಲು ಪಾಡ್ದು ದೈವ ಪಂಡದು ನಮ್ಮನ್ ಕಲ್ಲುಲದ ಭೂತಾತ್ತು ಮರಲ ಭೂತಾತ್ತು ಆಯ್ತಾ ನಡುಟು ಲಿಂಗ ಶರೀರ ಶರೀರನೇ ಏರ್ನ ಲಿಂಗ ಶರೀರ ಅವು ಕೋಟಿ ಚೆನ್ನರ್ನ ಲಿಂಗ ಶರೀರ ಕಾಂತಾಬಾರ ಬುಧವಾರ ಲಿಂಗ ಶರೀರ ಏರನ ಲಿಂಗ ಶರೀರ ಐದು ಜನ ಉಳ್ಳೇರು ತುಂಬುದಕ್ಕುಲು ಆಂಡ ಅಂಚನೆ ರಾಜನ್ ದೈವಲು ಪೂರ ಯೋಗಿ ನಕಲ್ನ ಲಿಂಗ ಶರೀರ ಅವೇನು ಏರ್ಲ ಓಲ್ಲ ಎನ್ನೆರಾಪುಂಡು ಒಂಜಿ 10 ಜನ ಸೇರಿದಂಕುಲು ಮೂಲ ಕಲ್ಲಡು ಮೂಲ ಎನ್ನುಂಡ ಅರ್ಚಕಸ್ಯ ಪ್ರಭಾವೇನ ಶಿಲಾ ಭವತಿ ಶಂಕರ ಅವರನ್ನು ರಕ್ಷಣೆ ಮಲ್ಪನ ಆಪುಂಡು ಅಲ್ಪ ಲಿಂಗ ಶರೀರ ಜಾಗ್ರತ ಆಪುಂಡು ಇರಲ್ಪ ಎನ್ನೆರತೀರು ಅಂದಂದ್ ಅವೇನು ಇರು ಪನ್ಲೆಕನೆ ಇತ್ತೆ ಬೆತಬೇ ತೆರು ಪೊಡ್ದುನಗ ಸುರು ಖಾಲಿ ವ್ಯಕ್ತಿನ ಮುಖೇನ ಐದು ಕಾನಿಕಟದ ಪ್ರಭಾವಳಿ ಇರು ಪನ್ಲೆಕ ವ್ಯಾಪಿಸೈನಂಚಿತ್ತನ ಆಕಾಶ ತತ್ವ ಅವೇನು ಪೂರ ತೊಜಿಪದೇ ಆ ನೇಮದ ಪ್ರಕ್ರಿಯೆ ದಾದ ಅಂತ ನಂಗೆ ಅರ್ಥ ಆತಜಿ ಸೂಕ್ಷ್ಮ ರೂಪಡ್ಲ ಕೊಡ್ತೇವೆ ನುಡಿಗಟ್ಟಿಡು ಆನೆದ ನುರ್ಕು ಕುದುರೆದ ಸೊರ್ಕು ನವಿಲದ ನಲಿಕೆ ಇಟ್ಟಿರಿ ಬಕ್ಕಿದ ಸೊರ ಈ ಪ್ರಕೃತಿ ಇರದೆ ಪೆಜ್ಜಿದೆ ನಾವು ಪ್ರಕೃತಿದ ಉಳಯೇ ಸರ್ವಸ್ವಲ ಉಂಡು ಪಣಪನವೇನು ಸೂಚ್ಯವಾದ ಕೊಡ್ತೇವೆ ಅವೇನು ಆಳವಾದ ತೆರೆಯವನ್ನಂಚತನ ಕೆಲಸ ನಮ್ಮ ಪೋತುಜಾರ ನಮ್ಮ ಇನಿ ಪೋಡಾಯ್ಕು ದಾಯ ಪೋಡ್ ಬಂದಾಗ ಎಂಕಲ್ನ ಅಸ್ತಿತ್ವದ ಪ್ರಶ್ನೆ ಈ ಬಗೆಟ್ ನಮ್ಮ ತೆರಿಯಂದೆ ಪೋಯಿಂದಂಡ ನಮ್ಮ ಅಸ್ತಿತ್ವಗೂ ತೊಡಕ ಆಪುಂಡು ನೆಟ್ಟ ಬಗ್ಗೆ ಪರಿಪೂರ್ಣ ಜ್ಞಾನ ಇಜ್ಜಂದೆ ಪೋಯಂಡ ಒಂದುವೇ ಒಂಜಿ ರೀತಿ ನಾಶ ಆಪುಂಡು ಉದಾಸೀನ ಆಪುಂಡು ಪಕ್ಕಡೆ ಸುಳ್ಳು ನಂಬಿಕೆ ಹತ್ತಿಂದು ನೂದಕ್ಕೂ ನೂದು ಸತ್ಯವನ್ ನೂದೆ ಆ ಸತ್ಯ ಬಣ್ಪುನ ವಿಜ್ಞಾನ ಬಣ್ಪುನ ಸತ್ಯ ಸತ್ಯ ಒಂಜಿ ಕರೆ ದೆಪ್ಪುಗನ ನಮಸ್ಕಾರ ಏರು ಬಾತೆರಂದಲ್ಲ ರೋಲ್ತೊಡ್ದು ಸದಾಶಿವಾಚಾರ್ಯ ಅರೇಕಳ ಸುಭಾಷಣ್ಣ ಬರ್ಲೆ ಯಾನು ಭಜನದ ಬಗ್ಗೆ ಕೇಂದ್ರದ್ದು ಎಂಗ್ ರಡ್ಡು ಹಿರಿಯರ್ ನಕ್ಲೆಲ್ಲ ನಮಸ್ತೆ ದಾತ ಪಂಡ ಇತ್ತ ಎಂಕ್ಲು ಭಜನೆಗೆ ಪೋಪ ಮಧ್ಯಮದಲ್ಲಿ ಇತ್ತೆ ಪಂಡ ಇತ್ತೆ ಪಸತ್ ಇತ್ತಂಜಿ ದಾದನಪ್ಪ ಚೇಂಜಸ್ ಆವೊಂದುಂಡು ಈ ಮೆಹಂದಿ ದಲ್ಪ ಈ ಬಾಕಿದ ಮಲ್ಪನೆ ಬಿಟ್ಟು ಭಜನೆ ಮಲ್ಪೇರು ಇಲ್ಲೋ ಕೇಳ್ದ ಪಗ ಭಜನೆ ಮಲ್ಪೇರು ಅದು ಧಾರ್ಮಿಕ ಕ್ಷೇತ್ರ ಅದು ನಾನು ಇಲ್ಲ ಆ ಭಜನೆ ಮನ್ಪುನ ವ್ಯಕ್ತಿಗೆ ಬೊಕ್ಕ ಭಜನೆ ಪಂಪಿನ ಒಂಜಿ ದೈವಿಕ ಒಂಜಿ ನೆಕ್ ಸಂಕೀರ್ತನೆಗೆ ಬೊಕ್ಕ ಮಲ್ಪುನ ಕ್ಷೇತ್ರುಡು ಐಟ್ ದಾದ ಒಂಜಿ ಐಟ್ ದಾದ ಪ್ರತಿಫಲ ಉಂಡು ಅಂತ ಕೇಂದ್ರ ಈರ್ ಭಜನೆ ಮಲ್ಪುನು ದಾಯಗ್ ಭಜನೆ ಮಲ್ತನೆಟ್ಟು ಪ್ರತಿಫಲ ದಾದ ಭಜನೆ ಓಲು ಓಲು ಮಲ್ಪುವ ಅತೆ ಇತ್ತೆ ನಮ್ಮ ಹೆಚ್ಚಾದಿತ್ತೆ ದೈವ ಕ್ಷೇತ್ರಗಳ ಭಜನೆ ಆತಂಡು ದೇವತಾ ಕೇತ್ರಗಳ ಭಜನೆ ಆತಂಡು ಮರಣದ ಎದುರು ಭಜನೆ ಪಂಪ ಮರಣದೀದು ಭಜನೆ ಪಂಪ ಅತೆ ತೂಕನೆಕ್ಕೆ ಪೂರಕಾದಿತ್ತಂಡ ಪ್ರಶ್ನೆಗೆ ಕೇನಗ ಸೊಲ್ಮೇಲೆ ಪ್ರಶ್ನೆಗೆ ಉತ್ತರ ಕೊರ್ಪೇರಾರೆ ಪನ್ಲೆ ಅವು ಈರು ಬೊಕ್ಕ ಮೇರೆಗೂ ಕೊರಕ ಒಂದು ಮುಗಿಪುಗ ಈರು ಪಾತೆರದ ಪೋಯಿನೇನು ಭಜನೆಗೆ ನೆಕ್ಕೊಂಜಾರ ಪ್ರಶ್ನೆಗೆ ಉತ್ತರ ನವನಾರಾಯಣರು ಪೂರ ಬನ್ನಗಾಯ್ತವ ಬರ್ಪುಂಡು ಸರಿ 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 ಅವಳು ಶ್ರವಣ ಸ್ಮರಣ ಕೀರ್ತನ ಮಾರಿ ಮಲ್ಲ ಕಥೆ ಮಲ್ಲ ಸುಲಭ ಉಂಡು ಅಂಡ ನನ್ನವರ ತೂಕ ಪನ್ಪೇನ್ ಅಂಚ ಎಂಕಲ್ನ ಉಲಾಡಿತ್ತೆ ಇಂದು ಐಗಿರಿ ನಂದಿನಿ ಅವು ಪರಾಪುನ ನಂದಿತ ದಾಯ ಪರಪುನಿ ದಾಯ ಪನ್ನಾಗ ಇಂದು ಇಟ್ಟ ಖುಷಿ ಟುಪ್ಪೊಡತ ನಂದಿತ ಮೇದಿನಿ ಮಂಡ ಈ ಭೂಮಿ ಖುಷಿ ಟುಪ್ಪೆರೆ ಅವು ಪರಪುನಿ ವಿಶ್ವ ವಿನೋದಿನಿ ಇತ್ತ ಇಂದೆತ್ತ ಉಲಾಯಿಡು ಪೂರ ಎಂಚಿನ ನಡತೊಂದುಂಡು ಅವು ಪೂರ ಐತ ವಿನೋದೋಲು ಐತ ಗೊಬ್ಬು ಅವು ನಡತೊಂದುಂಡು ಅಂಚನೆ ಪಿದಾಯಿಡಿತೆ ಈರ ವ್ಯಕ್ತಾಯ ಬಕ್ಕ ಈರೊಂಜಿ ಪಿದಾಯಿಡಿತೆ ಉಲ್ಲರತ್ತೆ ಇಂದು ಇರ್ತೆ ಬಾಕಿದ ಇಡೀ ಪ್ರಪಂಚನ ವಿನೋದ ಮಲ್ಪೆರ ಖುಷಿಡಿದೇರ ತಪ್ಪುನಿ ಮೆಗ್ಗೆ ಪಲಯ ಮೇವೂರು ಇಂದು ಪೂರ ಒಂಜಿ ಖುಷಿ ವಿಶ್ವ ವಿನೋದಿನಿ ನಂದನುತೆ ಆಲು ಕೂಡ ಅವು ಹಾರ್ಮೋನೆ ಅದು ಪಾಲು ಉಲಾಯಿಡು ಚಿಂತಾಮಣಿ ಗ್ರಾಟು ಗಿರಿವರ ವಿಂಧ್ಯ ಶಿರೋದಿನಿ ವಾಸಿನಿ ಗಿರಿವರ ವಿಂಧ್ಯ ಪನಮೂಲ ವಿಂಧ್ಯ ಪರ್ವತ ಅಂದುಂಡು ವಿಂಧ್ಯ ಪರ್ವತ ಪನಮೂಲ ತಿಗಲದ ನಟ್ಟುಪ್ಪುನಿ ಆಂಕಾರ ಬರ್ಪಣ ತೆಂಕು ಯಾನು ಎನ್ನ ಪುರಪನ್ ಪೇತ ಈ ಯಾನು ಎನ್ನ ಪನ್ಪನ ಆ ವಿಂಧ್ಯ ಪರ್ವತ ಬಾರಿ ಮಿತ್ತು ಬೊಲೆ ಒಂದುಂಡು ಅಪ್ಪ ಅಂಚ ಉತ್ತರ ಹೊಡೆದು ದಕ್ಷಿಣಗು ಪೋಪನಂಚಿನ ಅಗಸ್ತ್ಯ ಪನ್ಪನಂಚಿನ ಋಷಿ ಆ ಮಿತ್ತು ಬಲಪುನ
ಗುಡ್ಡೆನು ಉಂತಾಯೆ ಐಕ್ ಅಗಸ್ತ್ಯೆ ಎಂದು ಪುದಾರು ಅಂಚ ದಕ್ಷಿಣ ಬತ್ತಿನ ಕೂಡ ಮಿತ್ತು ಬೋತಿನ ಅಹಂಕಾರ ಬಣ್ಬನಂಚಿತ್ತನ ವಿಂಧ್ಯಾ ಪರ್ವತ ಉಳೆವಂದಿನಲ್ಕ ಅಗಸ್ತ್ಯ ಮಹರ್ಷಿ ತಗ್ಗವೇ ಅವಾಗ ಇಂಚಿನ ವಿಂಧ್ಯಾ ಪರ್ವತದ ಕೊಡೀಟ್ ವಿಂಧ್ಯಾ ನಿವಾಸಿನಿ ಅದುಲ್ಲಲ್ ಇತ್ತ ಹಾಲು ಆ ಕೊಡೀಟ್ ಉಪ್ಪುನೇರು ಅವು ಹಾಲು ಪಂಡಿನ ಯಾನ್ ಅಂಡ್ ಉಪ್ಪುನೆ ಅವು ಹಾಲು ದೇಹದಲ್ಲಿ ನಾನು ಎನ್ನುವುದೊಂದು ಆತ್ಮಜ್ಯೋತಿ ಚಾಲ ಉಲ್ಲಲ್ಲ ಗಿರಿವರ ವಿಂಧ್ಯ ಶಿರೋದಿ ನಿವಾಸಿನಿ ಆಯ್ತಾ ಕೊಡೀಟ್ ದಯಮಲ್ಪನಿ ವಿಷ್ಣು ವಿಲಾಸಿನಿ ವಿಷ್ಣು ವಿಲಾಸ ಪುಟ್ಟುದು ಸೈಪನ ಮುಟ್ಟೆಂಗಳ ಜೀವನ ಬಂದುಂಡತೆ ಐಟ ಆ ವಿಲಾಸ ಮಲ್ಪೆರೆ ವಿಷ್ಣು ವಿಲಾಸಿನಿ ಜಿಷ್ಣುನುತೆ ಅಲ್ಲಿ ವಿಷ್ಣುವೇ ಆದುಲ್ಲಲ್ ಏರುಪುನಿ ಭಗವತಿ ಮಾತೆಲ್ಲ ಸೃಷ್ಟಿ ಮಲ್ಪುನಾಲ್ ಮಾತಲ ಒಲ್ತುರ್ದು ಪುಟ್ಟುಂಡು ಅಲ್ಲಿ ಭಗವತಿ ಭಗವತಿ ಹೇ ಶಿತಿಕಂಠ ಕುಟುಂಬಿನಿ ಶಿತಿಕಂಠ ವಿಷ ಕಂಠೇನ್ ಆಯನ ಕುಟುಂಬಿನಿ ಆಯನ ಶಕ್ತಿ ఆయన బొడేదింది ఆయన శక్తి భూరి కుటుంబిని భూరి క్రతే భూ పన్నగ ఈ భూమి ఇందిత పంచభూతాత్మక అವು ಅಲ್ನ ಕುಟುಂಬವು ಅವೇನ್ ಅವು ಕುಟುಂಬ ಪಕ್ಕ ಹಾಲು ಅವೇನ್ ತಯಾರು ಮಲ್ಪನಾಲ್ ಕೂಡ ನಾನ ಜಯ ಜಯ ಹೇ ಮಹಿಷಾಸುರ ಮರ್ದಿನಿ ರಮ್ಯಕ ಪರ್ದಿನಿ ಶೈಲಸುತೆ ಇದು ಯಾನ್ ಪನ್ಪ ನಿಕ್ಕಲು ಅನುಭವಿಸದು ತೋಡು ದೇವಣ್ಣ ರೋಮಾಂಚನಾವಡು ಕೇನ್ನಗ ರೋಮ ಸರ್ತಾವಡು ದೇವಣ್ಣ ಅಂಚಿನ ಕತೆ ಎಂದು ದೇವಣ್ಣ ಇತ್ತೆ ಆ ಒಂದು ಉಪ್ಪನ ಕತೆ ಅಂಕಲ್ ನುಲಾಯ್ಡು ಏರು ಮಹಿಷಾಸುರ ಪನ್ನಗ ಮಹಿ ಪಂಡ ಭೂಮಿ ಮಹಿಷೆ ಪನ್ನಗ ಭೂಮಿಗೆ ಒಡೆ ಎಂದು ಪನ್ನ ಹಿಂದಕ್ಕೆ ಯಾನ್ ಇತ್ತೆ ಒಡೆ ಯಾನು ಆಸೂರೆ ಯಾನು ಪರ್ತಿಜಿ ಯಾನ್ ಎಚ್ಚರಡುಲ್ಲೆ ಆ ಎಚ್ಚರಡು ಯಾನ್ ಇತ್ತಿ ನಡೆದ ಹತ್ರ ಹೆಂಗ್ ಬಾರಿ ಕೊಂಬು ಬರೋಂಡಿತು ಮಲ್ಲ ದೇವಣ್ಣ ಆತ ಅಹಂಕಾರ ಒಪ್ಪುಂಡೆ ಯಾನ್ ನಾಯೆ ಹಿಂಬೆ ಅವು ಇಂದು ಪೂರ ನಡ ಅಹಂಕಾರ ಸೊ ಅಂಚಿನ ಮಹಿಷನು ಕೆರ್ದು ಏರು ಹುಲ್ಲುವಲ್ಲ ಹಾಲು ಮಹಿಷ ಮಾಡ್ತೀವಿ ಇಡೀ ಶರೀರದ ದೇಹ ಭಾವನು ದೆತ್ತದು ಲಿಂಗ ಶರೀರದೊಟ್ಟಿಗೆ ನಿರಂತರ ಏರು ಐಕ್ಯ ಆದುಲ್ಲ ಹಾಲು ಮಹಿಷ ಮಾಡ್ತೀನಿ ಅಂಚಿನ ಹಾಲು ಮಾತ್ರ ಮಹಿಷ ಮಾಡ್ತೀನಿ ಅಂಚಿನ ಹಾಲು ಮಹಿಷ ಮಾಡ್ತೀನಿ ಅಂಚಿನ ಮಹಿಷ ಮಾಡ್ತೀನಿ ರಮ್ಯಕ ಪರ್ದಿನಿ ಶೈಲಸುತೆ ರಮ್ಯಕ ಬಂಡ ರಮಿಸೌನಿ ಮರ್ಜಾಪುನಿ ವಿಲೀನಾಪುನಿ ಏರ್ನೊಟ್ಟಿಗೆ ಕಪಾರ್ದಿ ಕಪಾರ್ದಿ ಬಂಡ ಜಡೆತಾಯೇನ್ ಆ ಜಡೆತಾಯನೊಟ್ಟಿಗೆ ಏರು ವಿಲೀನಾಪಲು ಸೇರುವಲು ಅಲ್ಲಿಗೆ ಕಪಾರ್ದಿನಿ ಎಂದು ಪುದರು ಅಪ್ಪಣ ವಾ ಜಡೆ ಇಂದ ಇಂದು ಜಡೆತ್ತು ಮಗು ಜಡೆ ತೀರ್ದು ಪೂರ ಎಣ್ಣೆರದ ಅದನ್ನು ಎನ್ನುವರ ಎನ್ನುನಾಗ ಮುಲ್ಪ ಕರೆಂಟ್ ಉಂಡು ಎಲೆಕ್ಟ್ರಿಸಿಟಿ ಬ್ರೈನ್ ಉಂಡು ಪೂರ ಕರೆಂಟ್ ಉಪ್ಪುನಿ ಆ ಕರೆಂಟ್ ಮೂಲು ಮೆಡುಲ್ಲಾರ್ ಪ್ಲೆಕ್ಸಿಸ್ ಉಂಡು ಮೂಲು ಸಿಕ್ಕಿ ವಾಹನಂ ಬನ್ ಸುಬ್ರಹ್ಮಣ್ಯ ಬರಕ್ಕೆ ಹೋಪುನಿ ವಾಹನಂ ಬಂಡ ಪೋಪುನಿ ಸ್ವಂಚ ಮುಲ್ಪರ್ದ ಆ ಕರೆಂಟ್ ಸ್ಪೈನಲ್ ಕಾರ್ಡ್ ಬೆರಿಡ್ದು ಪೋದು ಶರೀರದ ಪ್ರತಿ ಒಂಜಿ ಅಂಗಾಂಗಗಳು ಪೋದು ಅಲ್ಲಿ ಪೆಂಜ ಪೂರ ಬೇಲೆ ಅವಡ ಪೂರ ಬೇಲೆ ಮಲ್ಕೊಂಡು ಅಂಚನೆ ಅವು ಪ್ರತಿಯೊಂದು ಜೀವಕೋಶ ಮುಟ್ಟ ಪೋಪುಂಡು ಸುತ್ತ ಇರನ್ ಇಂಚ ತೂಂಡ ಇರ್ನ ಇಡೀ ಶರೀರಡು ಕೂಜಲ್ದ ಲೆಕ್ಕ ಕರೆಂಟ್ದ ಲೈನ್ ತೋಜೋಡು ಐಕ್ ಪೂರ ನಡು ಗಂಟು ಗಂಟು ಪೂರ ಉಂಡು ಪೂರ ಆಯ್ತಾ ಬಂಚ್ ಸರ್ಕ್ಯೂಟ್ ಬಾಕ್ಸ್ ಲೆಕ್ಕ ಈತ ಐತೊಟ್ಟಿಗೆ ಈ ಶರೀರ ಮರ್ಜ ಆದುಂಡ ವಿಲೀನಾದುಂಡ ಐಕ ಹಾಲು ಇತ್ತೆ ರಮ್ಯಕ ಪರ್ದಿನಿ ಏರು ಶೈಲ ಸುತೆ ಪರ್ವತ ಕಡೆಗೆ ಬರ್ಪುನಿ ಹಾಲು ಅಲ್ಟಿಮೇಟ್ ಹಾಲು ಮಾತ್ರ ಒಪ್ಪುನಿ ಅಪ್ಪಣ ಹಾಲು ಅಲ್ಲೇನು ತೋಜ್ಪವನ ಐತೆ ಗುರು ಹಾಲೇನು ತೋಜ್ಪಾದು ಕೊರ್ಪನ ಏನಂಕ ಗುರು ಒಂಜಿ ಕರದಿಪ್ಪು ನಮಸ್ಕಾರ ಏರು ಬಾತಿರಂದೆಲ್ಲ ರೋಲ್ತಿರೋದು ಸರ್ ನಮಸ್ತೆ ನಾನು ಕೊಂಡಡ ಜೊತೆ ಬರ್ತೇನೆ ಮಂಜು ಬಂದು ಪುದರೆ ಮಂಜು ಎನ್ನೊಂಜಿ ದಾದ ಪಂಡ ಇಂಕ ದುಂಬು ಪಾತ್ರ ಒಂದು ಜನ ಇಲ್ಲೇ ಒಪ್ಪನಾಗ ಅಂಚ ಅಮ್ಮನಕುಲು ಅಯ್ಯಪ್ಪಗ ಪರಕೆ ಪಾಡ್ದು ಪಾತ್ರದಿನ ಅಂಚ ಅದು ಈ ವರ್ಷ ಪೂನಾಗ ಕೊರ್ರೆ ಉಂಟು 11 ರೂಪಾಯಿ ಕೊರ್ರೆ ಇರ್ತದೆ ಒಂಜಿ ದಿನ ನಾನು ಕೊರ್ರೆ ಪೋಯರ್ ಆಪುಜಿ ಪಂದನ್ ಧ್ಯಾನ ಮನ್ಪೆ ಅಂತ ಮಸ್ತ್ ಅಂಚ ಧ್ಯಾನ ಗಿಂಚ ಕುಲ್ಲುದು ಮಿನ್ನಿ ಬರ್ರ ಆಪುಜಿ ಪಂದ ಪನ್ನಾಗ ಬ್ಲೂ ಲೈಟ್ ಅಯ್ಯಪ್ಪನ ಹಿಂಗೆ ವಿಗ್ರಹ ತೋಜು ನಿಂಗೆ ಬ್ಲೂ ಲೈಟ್ ಅವು ಬ್ಲಾಕ್ ಶೇಡ್ ಬರ್ಪು ಅಂಚ 100 ದವಲ್ ತೋಜ್ಲಕ ತೋಜು ನಾವು ಅಂಚನೆ ದೈವಿಲ ತೋಜು ಅಂಚ ಅದು ಏನ್ ಧ್ಯಾನದ ಆಸ್ತಿ ಮನ್ಪು ಧ್ಯಾನದ ಬಗ್ಗೆ ಮಸ್ತ್ ಒಲವು ಬಟ್ ಇಲ್ಲಡ್ ಬರ ಪನ್ಪೇನ್ ಸೊ ಅಂಚ ಅದ ಐಕೊಂಜಿ ಉತ್ತರ ಒಂಜಿ ಕೊರ್ನೆಡ್ಡೈತಿ ನಾವು ಅಂಚದಿತ್ತೆ ಇಂದೆಟ್ ತೋಜಿನೆಟ್ ದಲ ಬಂಗ ಅಂಡ ಇಜ್ಜಿ ಬಂಗ ಆತಜಿ ಖುಷಿ ಆಪುಂಡೆ
ಖುಷಿ ಆಗ ಖುಷಿ ಆಗ ಇರ್ನ ಸಾಮಾನ್ಯ ವ್ಯವಹಾರ ಪುಡ ಉಂಡತೆ ಇರ್ನ ಇಲ್ಲದ ಇಲ್ಲು ಬಡ್ಡಿ ಜೋಕುಲು ಸಂಸಾರ ಬೇಲೆ ಇನ್ನೇನು ಪುರ ತೂಯರದಲ್ಲ ಉಪದ್ರ ಪುಂಡ ಇರಡದಲ್ಲ ಉಪದ್ರ ಉಂಡೈತೆ ಅಕ್ಲೆಗ್ ಇಜ್ಜಿ ಅಂಚದಾಲ ಅಂಚದಾಲ ಇಜ್ಜಿಂಡ ಇರ್ ಮಲ್ತೊಂದು ಪೋಲೆ ಬಕ್ ಅಂಚದಾಲ ಇತ್ತಿಂಡ ಅಪಗ ಈರ್ ಆ ದೇವರನ್ನು ಪಿದ ಎಡ್ತು ಓಡಾಪುಂಡು లేకుంటే ఇర్న ఉలాయిడు ఇరగ దన్న దర్శన సుర ఆపుండా కుడం దాదన ఆపుండా డిస్టర్బెన్స్ ఆపుండు అంచదాల ఆపుండా ఈ రగన పిదైడు ఉండు పండుతూ ఉంటాండు ఇజ్జి పనాను అవు అత్త ఉలాయిడు ఉప్పుని ఆండ ఈరు పిదైడు ఉండు పండ ఇరగదాల దర్శన వరకు దవన వాల్పండు అత్తన్ ఇజిన ముల్పనే ఉండు పండ అవు ఒక దర్శనడు వరపుండు దవన అనుభవడు వరపుండు దవన అవే ఉప్పుని నిజవాదు ಈ ರೀತಿಗೆ ನಕ್ಕೆ ಬರ್ಬೋದು ಅಂಚಾದಿರಿಗೆ ಐಟ್ ವಾ ರೀತಿದ ಸಮಸ್ಯೆ ಇಜ್ಜಿಂದ ಆಯ್ಬೇಕು ಐಟ್ ಇರ್ನ ಎಂಜಿನ ಜೀವನ ಚಕ್ರ ಸಂಸಾರ ಸಮಸ್ಯೆ ಇಜ್ಜಿ ಅಂಚಿನ ತೋಜ ಅನುಭವ ಬೇತಗಲ ಆಪುಂಡ ಇದು ಎಂಕ ಮಾತ್ರ ಏನಕ್ಕೆ ಅಂಚಿನ ಇರೇಗ ಆತಿನ ಅನುಭವ ನೀರು ಪತ್ತೊನ್ಲೆ ಇರೇಗ ಏತು ಖುಷಿ ಅಂಡ್ ಅವೆನ್ ದೆತೊನ್ಲೆ ಈರು ಐತ ಮುಖಾಂತರ ನನ್ನ ಸುಮಾರು ತೆರಿಯರು ಉಂಡಿರೇಗ ಅವೆನ್ ಪುರ ಮಲ್ತೊಂದು ಪೋಲೆ ಈರು ಅವೆನ್ ಡೌಟ್ ಮಲ್ಪೊರ್ಸಿ అయితే మిత్త అపానంబికే మల్పొర్చి దాయబండి అవు సత్య ఇజిన పొక్కడు ಇನ್ನೇನು ಪುರ ಈತ ಪುರ ಮಲ್ತಬಾರ್ದು ಅವು ಪಂಡಂಚ ಬಂದನೆ ಅವು ಈ ಅಯ್ಯಪ್ಪ ತೋಜಿನ ಅವು ಬ್ಲೂ ಲೈಟೆಡ್ ಸೇಮ್ ಅವೇ ಲೈಟೆಡ್ ಬೇತೆ ಬೇಂದು ದೇವಿಲ ತೋಜಿನಿ ಬಂಡ ಕೂಜಲ್ ಬಿಡ್ತೀನಿ ಅಂಚ ಅಂಚಾದ ಅವು ಸೇಮ್ ಲೈಟ್ ಸೇಮ್ ಪ್ಲೇಸ್ಮೆಂಟ್ ಸೇಮ್ ಬಟ್ ಐತ ಈ ಬ್ಲಾಕ್ ಶೇಡೆಡ್ ಬರ್ಪುನ ಅಯ್ಯಪ್ಪನ ಒಂದು ವಿಗ್ರಹ ಅಲ್ಲ ಅವು ಮಾತ್ರ ಚೇಂಜ್ ಆಪುನಾತಿ ಬಟ್ ಬ್ಲಾಕ್ ಲೈಟೆಡ್ ಬ್ಲೂ ಲೈಟೆಡ್ ತೋಜುನು ಅಂಚದ ನಾವು ಐತ ವಿವರಣ ಆಕಾಶಡು ಉಪ್ಪುನಂಚಿನ ವಸ್ತುನೇ ತೂಪುನೆಂಕುಲು ಎಂಚಿನ ಎತ್ತನ್ಲ ಅವು ನೀಲಿ ಐಕ್ ಎರೆಗ ವಿಷ್ಣುವನ್ನು ತೋಚ್ಪಾನಾಗ ನೀಲಿ ಎಡ್ ತೋಚ್ಪವನಿ ರಾಮನ್ ತೋಚ್ಪಾನಾಗ ನೀಲಿ ಎಡ್ ತೋಚ್ಪವನಿ ಕೃಷ್ಣನ್ ತೋಚ್ಪಾನ ನೀಲಿ ಎಡ್ ತೋಚ್ಪವನಿ ಶಿವನ್ ತೋಚ್ಪಾನ ದಯ ತೋಚ್ಪಾನಾಗ ಅವು ಆಕಾಶನ್ ಅನಂತವಾದ ಅವು ಉಂಡವು ಆಯನೆ ಅಲ್ಟಿಮೇಟ್ ಆ ರೀತಿ ಇರೆಗ ಐತ ಉಳೈಡೀರ್ ಬೇತೆ ಬೇತೆ ಸ್ವರೂಪಲೇನು ತೂ ಅಂತುಳ್ಳರು ಪಂಡ ಆ ರೀತಿದ ಇರೆಗೆ ಇತ್ತ ಎಕಡೆ ಇಂಚಿನ ಉಪಾಸಕಾನಾಂ ಕಾರ್ಯಾರ್ಥಂ ಬ್ರಹ್ಮಣು ರೂಪಕಲ್ಪನ ಇರೆಗ ಅಯ್ಯಪ್ಪ ಎಂದು ಬಂಡರು ಅಂಚದ ಅಯ್ಯಪ್ಪೆ ತೋಜುಂಡು ನನ್ನ ಗುಡೋರಿ ಬೇದ್ದಾದನ್ ಪ್ಯಾಗ ಅವು ತೋಜುಂಡು ಏರು ಒವೇನು ತೂಂಡಲ್ಲ ಒಂಜಿ ಆಕಾಶ ತತ್ವವನ್ನು ತೂಪುನಿ ಮಂಜಣ್ಣ ಒಂಜಿ ಸಂಗತಿ ನೆನಪುದಿಲ್ಲ ಆ ಕಾರಣಗಳ ಅವು ನನ್ನೊರೆಗೆ ಬರ್ಪುಂಡ ಬೊಕ್ಕರೆ ಇರೆಗೆ ಬರ್ಚಿ ಇರೆಗೆ ಬತ್ತನವೇನು ಈರ್ ಸರಿಯಾದ ತೋದು ಅನುಭವಿಸದು ಅತಿ ಅಂಕ ಪಣ ಸೈನ್ಸ್ ರೀತಿದ ಆನ್ಸರ್ ಅයි ಕೊಂಚ ಮಂತ್ರದಾಲ ಇತ್ತಿಂಡ ಅವೇನು ಪನ್ಲೆ ಅದು ಸೈನ್ಸ್ ರೀತಿದ ಆನ್ಸರ್ ಯಾನಿತ್ತೆ ಇರೆಗೆ ಪಂಡೆಂಡ ಅವ ಇರೆ ಕೂಡ ನಮನೆ ನಮನೆ ಪ್ರಶ್ನೆ ಬಿಟ್ಟಾರೆ ಸುರು ಮಲ್ಪುಂಡು ವೈಜ್ಞಾನಿಕವಾದ ಕಡೆ ಆನ್ಸರ್ ಕೊಡ್ತೇರಿ ಇರೆಗೆ ಅವೇ ಕಾನ್ಸೆಪ್ಟ್ ಪಾತೇರ್ನಿ ಯಾರು ಇರೆಗೆ ಅರ್ಥಾಂಡೆ ಅವೇ ವಿಚಾರ ನಿರೆಗೆ ಪಂಡೇರು ಅವೇ ಈ ರೀತಿ ಐಕ್ ಆರು ಪಣ್ಣೊಂದಿತ್ತಿನಲ್ಕನೆ ಈರೊಂಜಿ ರೂಪ ಕಾದಿಯದರು ಈರೇ ಪಂಡರು ಎಂಚೆಂಚೆಂಚ ಆತಂಡು ಅವೇನು ಕೂಡ ಅವೇನು ಕುಡ ಮಲ್ತಂಡ ಪಂಡಂಡ ಚರ್ವಿತ ಚರ್ವಣ ಆಪುಂಡು ಇರು ಒಂದೇನೆ ವರ ಪಿರತು ಯಾರಂಡ ನೆಟ್ ಈರೆಗೆ ಐಕ ತಿಕ್ಕೊಂಡು ವಿಷಯ ಅವೇ ಅಂದ ಅವೇ ಕರಮಲ್ತಿನಕ್ಕೆ ಸೊಲ್ಮೇಲಿರೆಗೆ ಮಂಜಣ್ಣಗೆ ಈರೆ ಕಡೆ ಪಂಡನಲ್ಕನೆ ಅವು ನಮ್ಮ ಎಂಚಿನ ಏರು ರಮ್ಯ ಕಪ್ಪರ್ದಿನಿ ಶೈಲಸುತ್ತೆ ಅದು ಅಲ್ಲಿ ಇಪ್ಪು ಬೋಲೋ ಅಲ್ನ ಬಗೆಟ್ಟೆ ಈರವಿನ ವಿಸ್ತಾರವಾದ ಕಡೆ ತೆರಿಪದ ಕೊರಿಯಾರು ಅವೇನೇ ಮೇರೆ ಇನ್ನೇ ನಿಂಚ ಆರು ತುಯಿನ ರೀತಿ ಆ ರೀತಿ ಆರು ಆರೆಗ ಆಯ್ತ ಮತ್ತೆ ನಂಬಿಕೆ ಉಂಡು ಆಯ್ತ ಆಯ್ತ ವಿಷಯ ಉಳ್ಳೇರು ಅಂಚ ಆರೆಗ ವಂಚ ತೋಜುಂಡು ಏರು ಎಂಚಿನ ತೂಂಡಲ್ಲ ತೂಪುನಿ ಆ ಚಿಂತಾಮಣಿಗ್ರಾಟುಪ್ಪುನಾಲೆ ಹೊರತು ಇಂಬೆ ಏರ್ಲತ್ತು ಲಿಂಗ ಶರೀರ ಒಯ್ತೊಟ್ಟಿಗೆ ವಿಲೀನ ಆದುಂಡು ಬಂದ ಪೂರ ಅನುಭವ ಅಪ್ಪನ ಐಕ ಮಾತ್ರ ಎಂಕ್ಲಗಿತ್ತ ಅನುಭವ ಒಂದಿಜ್ಜವು ಬಟ್ ಐಕ ಅನುಭವ ಅಪ್ಪನ ಅಲ್ಪರ್ದು ಮಾತಲ್ಲ ಅಣ್ಣ ಇನ್ನೇನೆ ಕವಿರತ್ನ ಕಾಳಿದಾಸೆ ಮಾಣಿಕ್ಯ ವೀಣ ಉಪಲಾಲ ಅಂತಿಂದು ಒಂಜಿ ಶ್ಲೋಕ ಪಂಡು ಐದು ಬಕ್ಕ ಒಂದು ಉದ್ದ ಪೋಪಣತ್ತೆ ಪಂಡದು ನೆಕ್ಸ್ಟ್ ರಡ್ನೇ ಶ್ಲೋಕಡು ಚತುರ್ಭುಜೆ ಚಂದ್ರಕಲಾವತಂಸೆ ಕುಚೋನ್ನತೆ ಕುಂಕುಮರಾಗಶೋಣೆ ಪುಂಡ್ರೇಕ್ಷು ಪಾಶಾಂಕುಶ ಪುಷ್ಪಬಾಣ ಹಸ್ತೆ ನಮಸ್ತೆ ಜಗದೇಕ ಮಾತಃ ಅಂದು ಐಕಿತ್ತೆ ಚತುರ್ಭುಜ ಅಲ್ಲಿಗೆ 4 ಕೈ ಉಂಡು ಚಂದ್ರಕಲಾವತಂಸೆ ಅವು ಚಂದ್ರನ 14 ಕಲೆ ಉಂಡು ಪುಣ್ಯಮ ಅಮಾವಾಸ್ಯೆ ಮುಟ್ಟ ಆ ಕಲೆಗೆ ಅನುಗುಣವಾದ ಬೇಲೆ ಅಲ್ಪುನಿ ಚಂದ್ರಕಲಾವತಂಸೆ ಕುಚೋನ್ನತೆ ಬಂದಿತ್ತು ಅವು ಆತ ಬೇಲೆ ಅನ್ನಗಂಚ ಬರ್ಪಣತೆ ಯಾನ್ ಅಂದು ಅನುಭವ ಬರಂಕ ತಾಪನಿ ಸೊ ಆ ಯಾನ್ ಆತ ಖುಷಿ ಅವಡು ಸಂಚ ಕುಚೋನ್ನತೆ ಕುಂಕುಮ ರಾಗಶೋಣೆ ಕುಂಕುಮನ ಈ ಕೆಂಪು ಕಲರ್ದು ಈ ಶರೀರ ನೈಟ್ ಹಾಲು ಉಪ್ಪು ನಾಲು
ಪುಂಡ್ರೇಕ್ಷು ಪಾಶಾಂಕುಶ ಪುಷ್ಪ ಬಾಣ ಹಸ್ತೆ ನನ್ನ ಈ ಪುಂಡ್ರೇಕ್ಷು ಬಂಡೆಂಚಿನ ಒಂಜಿ ಕೈಟ್ ಕರ್ಮು ಬತ್ತೊಂದಲು ಒಂಜಿ ಕರ್ಮತ್ ಕರ್ಮುದ ಕಟ್ ಕರ್ಮು ಬತ್ತೊಂದಲ್ಲ ಪೆಟ್ಟು ಮಲ್ಪೆರ ಬೊಕದಾಯ ಕರ್ಮ ಬತ್ತೊಂದಿನಿ ಅಪಂಡ ಪೆಟ್ಟು ಮಲ್ಪೆರ ಆಪುನನೆ ಕರ್ಮ ಅದು ಪೋಡಲ್ನ ಪುಂಡ್ರೇಕ್ಷು ಪನ್ನಗ ಕರ್ಮುದ ಒಂಜಿ ಕಟ್ಟ ಕುಡಂಜಿ ಕೈಟ್ ಪಾಶ ಪಾಶ ಬಲ್ಲು ಕುಡಂಜಿ ಕೈಟ್ ಅಂಕುಶ ಕುಡಂಜಿ ಕೈಟ್ ಪುಷ್ಪ ಬಾಣ ಹಸ್ತೆ ಐನು ಪೂತ ಬಾಣ ಉಂಟು ಇದು ಇಂದು ಅಂಚ ಬಂಡ ದಾದ ಭಾರಿ ಆತು ನಿಜವೈನ ತತ್ವ ಇಂದು ಅಂಚ ಈ ಕರ್ಂಬು ಬಣ್ಣಗ ಬಲತ ಕೈಟುಂಡು ಸುರತ ಕೈಟ್ ಐಟ್ ಕರ್ಂಬುದ ಕಟ್ಟಾವು ಕರ್ಮದ ಕಟ್ಟ ಎಂಕಲ್ನ ಉಲಾಯ್ಡು ಶರೀರ ಶಕ್ತಿ ಬಂದುಂಡ ಎನರ್ಜಿ ಸುಕ್ರೋಸ್ ಸುಕ್ರೋಸ್ ಬಂಡ ಎಂಕಲ್ನ ಉಲಾಯ್ಡು ದಾದ ಪೂರ ಬೇಲೆ ಹಾಪುಂಡು ಬೇಲೆ ಮಲ್ಪುಂಡು ಅವು ಶಕ್ತಿ ಅವು ಕರ್ಮುಡತೆ ಸಕ್ಕರೆ ಮಲ್ಪುನಿ ಅವು ಸುಕ್ರೋಸ್ ಅಂಚಿನ ಸುಕ್ರೋಸುನ್ ಪತ್ತೊಂದು ಆ ಶಕ್ತಿನ ಪತ್ತೊಂದು ಇರ್ನ ಉಲಾಯ್ಡು ತಾಲ ಆತ್ ಬೇಲೆ ಅಲ್ಪಲ್ ನನ್ನ ದಾದ ಬೇಲೆ ಅಲ್ಪುನಿ ಪನ್ನಗ ಸುರೂತ ಕೈ ಓ ಪಂಡಗ ಬಲ್ತ ಕೈ ಸುರೂತ ಡೋಪಾಮಿನ್ ಪಂದೊಂಜಿ ಹಾರ್ಮೋನ್ ಪಿನಿಯಲ್ ಗ್ಲ್ಯಾಂಡ್ ದಂಡ ಅಡುಪುನು ಇಂಚೊಂದು ಚಿತ್ರ ಸುಯಿಸಾತಿಗೆ ಆ ಚಿತ್ರ ಉಲಾಯ್ ಪೋಯಿಸತಿಗೆ ಈ ನಾಲ್ ಹಾರ್ಮೋನ್ ಓ ಇತ್ತೆ ಬೇಲೆ ಅಲ್ಪೋಡು ಡೋಪಾಮಿನ್ ಮಲ್ಪ ಅವು ಬೇಲೆ ಅಲ್ಪ ನಾಲ್ ಎಟ್ಟು ಒಂಜಿ ಬೇಲೆ ಅಲ್ಪ ಒಂಜಿ ಬೇಲೆ ಸರ್ ಸುರೂತ ಬೇಲೆ ಅಲ್ಪನ ಇಂದು ಒಂದು ಡೋಪಾಮಿನ್ ಬಂದ ಹಾರ್ಮೋನ್ ಇಂದು ಕರ್ಂಬು ಪನಗ ಕರ್ಂಬು ಯೂಸ್ ಆಂಡ ಈ ಸಕ್ಕರೆ ಶಕ್ತಿ ಯೂಸ್ ಆಂಡ ಈ ಹಾರ್ಮೋನ್ ರಿಲೀಸ್ ಆಪುಂಡು ಕಂಪ್ಲೀಟಿಂಗ್ ಟಾಸ್ಕ್ ಇತ್ತಿರೊಂಜಿ ಬೇಲೆ ಉಂಡು ಆ ಬೇಲೆ ಮುಗಿತ್ತುಂಡ ಈ ಹಾರ್ಮೋನ್ ರಿಲೀಸ್ ಆಪುಂಡು ಅಂಚನೆ ಈರಿ ಎನ್ನಿನ ಬೇಲೆ ಪೂರ್ತಿ ಆಂಡ ಹಾರ್ಮೋನ್ ರಿಲೀಸ್ ಇದಕ್ಕೆ ರಿವಾರ್ಡ್ ಕೆಮಿಕಲ್ ರಿವಾರ್ಡ್ ಬನ್ನಾಗ ಇರಗೊಂಜಿ ಗಿಫ್ಟ್ ಕೊರ್ಪುನಿ ಬಹುಮಾನ ಕೊರ್ಪುನಿ ಸೊ ಅಂಚೆ ಇರ ಮುಗಿಂಡ ಇರಗೊಂಜಿ ಬಹುಮಾನ ತಿಕ್ಕಲಿಕ್ಕೆ ಬಾಂಚ ಖುಷಿ ಆಪಲ್ಲ ಆತು ಖುಷಿ ಮಲ್ಪುನ ಈ ಡೋಪಾಮಿನ್ ಹಾರ್ಮೋನ್ ಆಂಡ ಡೂಯಿಂಗ್ ಸೆಲ್ಫ್ ಕೇರ್ ಆಕ್ಟಿವಿಟೀಸ್ ಇರ್ನ ಉಲಾಯ್ಡು ಇನ್ನ ಪೂರ ಬೇಲೆ ಒಂದುಂಡು ಹೃದಯ ಬಡಿತ ಶ್ವಾಸ ಪ್ರತಿ ಒಂಜಿ ಬೇಲೆಗೆ ಶಕ್ತಿ ಬೋಡತ್ತೆ ಆ ಶಕ್ತಿನ ಅವು ಸಕ್ಕರೆದ ಮುಖಾಂತರ ಅವು ಮಲ್ಪುಂಡು ಅಪಗಾಲ ಈ ಡೋಪಾಮಿನ್ ಹಾರ್ಮೋನ್ ರಿಲೀಸ್ ಆಪುಂಡು ಈಟಿಂಗ್ ತಿನ್ಪು ನೀರು ದಾಯ ತಿಂದಿನಿ ಬಡವಾಯಿನಿ ಬಡವ ದಾಯ ಅಂದ್ರೆ ಜೀವಕೋಶಲೆಗೆ ಬೋಡು ಐಕೆ ಬಡವಾಂಡು ಸೊ ಅವಲ್ಲೇ ತಾ ಸಕ್ಕರೆ ಬೋಡು ಐಕೋಸ್ಕರ ಇರು ತಿಂದರು ಇಂಚ ತಿಂದಿ ಸಾತಿಗೆಲ್ಲ ಡೋಪಾಮಿನ್ ರಿಲೀಸ್ ಆಪುಂಡು ಬಕ್ಕ ಸೆಲೆಬ್ರೇಟಿಂಗ್ ಲಿಟಲ್ ವಿನ್ಸ್ ಎಲ್ಲೆಲ್ಲಿ ಒಂದು ಗೆಲುವು ಲೇನು ಪುರೆಂಕುಲು ಆನಂದಿಸ ಅಂಡ ಅಪಗಲ ಡೋಪಾಮಿನ್ ರಿಲೀಸ್ ಆಪುಂಡು ಆಯ್ತು ಒಂಜಿ ಕೈಟ್ ಕರ್ಮ ಉಂಡು ಈ ಕರ್ಮನ್ ಪತ್ತೊಂದು ಅಲ್ಲಿ ಈತ್ ಬೇಲೆ ಅಲ್ಪಲ್ ಓ ಡೋಪಾಮಿನ್ ನಾನು ನೆಕ್ಸ್ಟ್ ಹಾರ್ಮೋನ್ ಲೆಫ್ಟ್ ಎಡತ್ತ ಕೈಟುಂಡು ಆಕ್ಸಿಟೋಸಿನ್ ಬಂದ ಹಾರ್ಮೋನ್ ಒಂದು ಪಾಶ ಬಲ್ಲು ನವಲಾಯ್ಡು ಉಂಡು ಪೂರ ಪ್ರತಿ ಒರಿಯ ನವಲಾಯ್ಡು ಉಂಟದ ಬೇಲೆ ಅಲ್ಪೋಲಾಲು ಅಂಚಾದ ಎಂಕುಲ್ ನಾನು ಮಂಗ್ಯಾಲ್ ಪೆರಪರ ಆಪುಜಿ ಇನ್ನು ಜಾಸ್ತಿ ತೇರಿಂಡ ಮಗ ಸುಳ್ಳು ಬಂದ್ರ ಆಪುಜಿ ರೇಗು ಕಂಡರ ಆಪುಜಿ ಓಲ ಮಲ್ಪೆರ ಆಪುಜಿ ಅಂಚ ಆವಡು ಎತ್ತಿನ ಎಂಕುಲ್ ಇನ್ನೇನು ತೆರಿಪಾವಡು ಇರ್ನ ಉಲಾಯ್ಡೆ ದೇವೇರನ್ ತೋಚ್ಕೊಂಡು ಬಕ್ಕ ಇರ್ ಮಂಗ್ಯಾಲ್ ಪೆರ ಆಪುಜಿ ಇರ್ನ ಉಲಾಯ್ಡಿ ಇತ್ತನಂಚಿತ್ತನ ದೇವೇರನ ಬಗೆಟ್ ತೆರಿಪಾಯಂದಂಡ ಬೊಕ್ಕ ಬೊಕ್ಕರನ ಮಂಗೆ ಮಲ್ಪೆರ ಓಡಲ ಬಲಿಪೆರ್ಲ ಆಪುಜಿ ಸತ್ಯನೇ ಪಾನೋಡು ನಾವು ಅಪಾಗ ನಾವು ಪಾಡ್ಬಿಟ್ಟು ಅವೇನು ಅಲ್ತದ ಒಂಜಿ ಕರದೆ ನಮಸ್ಕಾರ ಏರು ಪಾತ್ರದಲ್ಲ ಅಲ್ತರು ಯಾನು ವಿಕಾಸ್ ಬಂದದ್ದು ಎಕ್ಕೂರ್ದು ಪಾತ್ರನಿ ವಿಕಾಸ್ ಅಂದು ಪಲ್ಲೆ ಯಾ ಪಂಪನ ವಿಷಯ ಪಂಡ ಇತ್ತ ನಮ್ಮ ತುಳುತ ಪಾಡ್ದಾನುಂಡು ತುಳುತ ಪಾಡ್ದಾನ ಖಾಲಿ ಇತಿಹಾಸ ಮಾತ್ರ ಒಪ್ಪಣ ಇತ್ತು ಆಯ್ತಾ ಕರೆಕ್ಟ್ ಆದ ಅಧ್ಯಯನ ಅಂಡ ಐಟು ವೈಜ್ಞಾನಿಕ ಅಂಶಲು ಉಂಡು ಕಾನೂನು ಉಂಡು ಭೂಗೋಳ ಶಾಸ್ತ್ರ ಉಂಡು ರಾಜ್ಯಶಾಸ್ತ್ರ ಉಂಡು ಅಂಚೆನೆ ಆಧ್ಯಾತ್ಮಿಕ ಶಾಸ್ತ್ರ ಎಲ್ಲ ಉಂಡು ಆಚಿನ ವಿಶೇಷವಾಯಿನಂಚಿನ ಜ್ಞಾನ ಸಂಪತ್ತುಲ ಎಂಕಲ ಪಾಡ್ದಾನ ಉಂಡು ಉದಾಹರಣೆಗೆ ಏನು ಬಂತೆ ಹಲೋ ಪಲ್ಲೆ ಉದಾಹರಣೆಗೆ ಪನ್ನಡ ಅಂಡ ನಾವು ಪಂಜುರ್ಲಿ ಪಾಡ್ದಾನ ಬರ್ತದ್ದು ಭೂಮಿ ಸೃಷ್ಟಿಯಾಪನ ಬಗ್ಗೆ ಒಂಜಿ ಬರ್ಕೊಂಡು ಸುರೂಕು ಬರ್ಸ ಬರ್ಪುಂಡು ಉಂದಾಪುಂಡು ಬರ್ಸ ಬರ್ತದ್ದು ಕಡಲು ಜಿಂಜಿನ್ ಉಂದಾಪುಂಡು ಈ ಭೂಮಿದ ಇತಿಹಾಸ ದೆತ್ತೊಂಡ ಇಂಕುಲು ಭೂಮಿ ಇಂಕುಲು ನಿಜವಾಯಿನ ಇತಿಹಾಸ ಸೈನ್ಸ್ ದೆತ್ತೊಂಡ ಭೂಮಿ ಎಂಚಿನ ಫೈರ್ ಬಾಲ್ ಆದಿತ್ತಂಡು ಆ ಫೈರ್ ಬಾಲ್ ಆದ ಬೊಕ್ಕ ಎನ್ಸಾದ ಬೊಕ್ಕ ಈ ಕಾರ್ಬನ್ ಬೊಕ್ಕ ಹೈಡ್ರೋಜನ್ ಆಕ್ಸಿಜನ್ ಕಾಂಬಿನೇಷನ್ ಅದು ಕೋಟಿಗಟ್ಟಲೆ ವರ್ಷ ಬರ್ಸ ಹರ್ಕೊಂಡು ಇಡೀ ಕೋಟಿಗಟ್ಟಲೆ ವರ್ಷ ಬರ್ಸ ಬರ್ತದ್ದು ಭೂಮಿ ಕಾಣಿನ ಸೈನ್ಸ್ ಬಂದ್ಕೊಂಡು ಅವೇ ಪಂಜೋಲಿ ಪಾಡ್ದಾನ ಐನೆ ಬಂತಂದು ಆಟೆತ್ ಈತ ಸಿರಿ ಪಾಡ್ದಾನಾಡು ಬರ್ಪನಂಚಿನ ಏಳು ಕಡಲ್ ಉಂಡು
ಏಳು ಕಡಲು ನಿಜವಾದ ಏಳು ಕಡಲು ಏನು ಸೂಚಿಸುನು ಪಂಡ ಇತ ಏಳು ಕಡಲು ಬರ್ತದೆ ಇತ ಇಸ್ಲಾಂ ಇಟ್ಲ ಏಳು ಕಡಲು ಇಸ್ಲಾಂ ಕ್ರೈಸ್ತ ಧರ್ಮ ಪೂರ ಇಟ್ಲ ಏಳು ಕಡಲು ಬರ್ಕೊಂಡು ಏಳು ಕಡಲು ಏಳು ಕಂದ ಏಳು ಆಕಾಶ ಪರ್ವತ ಬರ್ಕೊಂಡು ಅಂದ್ರೆ ಇಂಪಾರ್ಟೆಂಟ್ ಬರ್ಪಣಂಚಿನ ಏಳು ಕಡಲು ಅವು ಐತ ಬಗ್ಗೆ ಅನಿಸಿಕೆ ಅಂಚಿನ ಪಂಡ ಇತ ಬರ್ತದ ಕಪ್ಪೆ ನೀರದ ಕಡಲು ಇತ ಉಪ್ಪಿನ ನೀರದ ಕಡಲು ಪಂಡ ಉಪ್ಪುನ ಅರಬ್ಬಿ ಸಮುದ್ರ ಉಪ್ಪಿನ ನೀರದ ಕಡಲು ಕಪ್ಪೆ ನೀರದ ಕಡಲು ಪಂಡಿಂಚಿನ ಕಡಲು ನಡುತ್ತಲಾಗದು ಉಪ್ಪು ಅಂಶ ಕಮ್ಮಿ ಇಪ್ಪುಂಡು ಏನು ಕಪ್ಪೆ ನೀರು ಕಡಲು ಬಂತೀನಿ ಅಂಚೆನೆ ಈ ಪಚ್ಚ ಕಡಲು ಪಾಂಡಿ ಕಡಲು ಪಂಡ ಈ ಲಕ್ಷದ್ವೀಪ ಮಾಲ್ದೀವ್ಸ್ ಅಂಚಿನ ಈ ಕೋರಲ್ ರೀಫ್ಸ್ ಉದಾದುಂಡು ಆ ಕೋರಲ್ ರೀಫ್ಸ್ ಕೈತಲು ಪೋನಾಗ ಸಮುದ್ರ ಬರ್ತದೆ ಹಲೋ ಪಲ್ಲೆ ಅಂಚೆ ಅವೇ ತಿಳಿ ನೀರು ಕೈತಲು ಬಂದಾಗ ಅವೇ ಸಮುದ್ರದ ಉಪ್ಪನ ಜಲಪಕ್ಷಿಗಳು ಏನು ಪಾಮಾಜಿ ಕಡಲು ಬಂದೆ ಅವೇ ರಾಷ್ಟ್ರದ ಕೊಡ್ತು ಇಂಕಲ ದಾದ ತುಳುನಾಡದ ನಾಡಿಕೆ ಪೋತೆ ಬೆಟ್ಟ ಬೆಟ್ಟ ಕಡೆಕಾಯಿ ಎಕ್ಸ್ಪ್ಲೋರ್ ಮಂತೊಂದು ಪೋತೆ ಅಪಘಾತ ಕಾಲಾದ ಚಂದ್ರನ ಬುಲ್ಪು ಆ ಅವೇ ಕಡಲು ಬುಲ್ತದ ಸೋಜಿದ ಏನು ಸೇರ್ದ ಕಡಲು ಅಂಚೆನೆ ಆಯೇ ನೆತ್ತರ ಕಡಲು ಪಂಡ ಓಲು ಬರ್ಕೊಂಡು ಪಂಡ ಕೆಂಪು ಸಮುದ್ರ ಅಂತ ಬರ್ಬೋದು ಪಂಡ ಸಮುದ್ರದ ಕೆಂಪು ಶೈವಲ್ಲ ಹಿಡ್ದು ಕೆಂಪು ಸಮುದ್ರ ತುಳುನಾಡು ಆಫ್ರಿಕಾದೊಟ್ಟಿಗೆ ಸಂಬಂಧ ಇತ್ತು ಈಜಿಪ್ಟ್ದೊಟ್ಟಿಗೆ ಅಥವಾ ವ್ಯಾಪಕ ವ್ಯವಹಾರ ಇತ್ತು ಆ ಕೆಂಪು ಸಮುದ್ರ ಇಂಕಲ ತುಳುವೆ ಅವನು ವ್ಯಕ್ತಿ ಚೀಕ ಕಡಲು ಪಂಡ ಇಂಚಿನ ಪಂಡ ಅವು ಸಿಂಧು ನದಿ ಅವು ನದಿಯಾದಿತ್ತು ಆ ನದಿಯ ಕಡಲದ ಅಂಚಿನ ಮಲ್ಲ ಉಂಡು ಅಂಚೆನೆ ಅವು ಕಡಲಾದುಂಡು ಅವು ಚೀಪೆ ನೀರ್ದ ಕಡಲಾದುಂಡು ಅಂಚೆ ಎಂಕಲ ದಾದ ಎಂಕಲ ಪಾಡ್ದ ಪಂತಂಡು ಅವು ಪೂರ ಅಪಘಾತ ಕಾಲದ ಜಿಯೋಗ್ರಫಿನ ತೋರಿಸ್ಕೊಳ್ಳೋದು ಅಂಚೆನೆ ನಮ್ಮ ಪಾಡ್ದ ಕಾನೂನು ಉಂಟು ವಿಕಾಸಣ್ಣ ನಮ್ಮ ಈ ಬಗ್ಗೆ ಟೀರನೊಂದಿನ ಕುಲ್ಲುದು ಪಾತೆರೆಗೆ ನಮ್ಮ ಅಂದ ದಾಯಿ ಗೊತ್ತುಂಡೆ ಒಂದಿತ್ತ ನಮ್ಮ ಒಂಜಿ ಈ ನಮ್ಮ ವಿಚಾರ ನಮ್ಮ ಪಾತೆರಂದುಳ್ಳ ಅವಾಗ ಈರ್ನೊಂಜಿ ಅಮೂಲ್ಯವಾಯಿನಂಚಿತ್ತನ ವಿಷಯ ಈರು ಒಂಜಿ ದಿನ ನಮ್ಮ ಟಿವಿಡ್ ನಮ್ಮ ಕುಲ್ಲುಗೈ ಚಾವಡಿಡ್ ಕುಲ್ಲು ಈ ಬಗ್ಗೆ ಖಂಡಿತ ಪಾರ್ದನ ಬಕ್ಕ ಖಂಡಿತ ಇರು ಪಣ್ಣ ಬಾರಿ ಅಮೂಲ್ಯ ಆಯ್ನೋ ಇರು ಮುರಲ್ಲ ಕರೆ ಮಲ್ತದ ಎಡ್ಡೆ ವಿಷಯ ತೆರಿಪಾದಾರ ಇರು ಆ ಮುರಲ್ಲ ಕರೆ ಮಲ್ತು ತೆರಿಪಾದಾರೆ ಒಂಜಿ ದಿನ ನಮ್ಮ ಈರೆ ಕುಲ್ಲುದೊಂಜಿ ದಿನ ಪಾತೆರೆಗ ಈರೆಗ್ ಕರೆ ಮಲ್ತಿನಕ್ಕೆ ಮಸ್ತ್ ಧನ್ಯವಾದ ಎಡ್ಡೆ ಏಳು ಕಡಲ್ದ ಬಗ್ಗೆ ತೆರಿಪಾಯಿರು ಇರೆಗ್ ಬಾರಿ ಸೊಲ್ಮೇಲು ಯಾಕೆಂಡ ಅರೆಗ್ ಮಸ್ತ್ ವೈಜ್ಞಾನಿಕವಾದ ಐತ ಬಗ್ಗೆ ಜ್ಞಾನ ಉಂಡು ಪಾರ್ದನದ ಬಗ್ಗೆ ತೆರಿಪೋಡು ಪನಪನಂಚಿತ್ತನ ಆಸಕ್ತಿ ಐತ ವಿವಾಗುಡೆ ನಮ್ಮ ಒಂಜಿ ಕಾರ್ಯಕ್ರಮ ಮಲ್ತಂಡ ಐಕೊಂಜಿ ವಿವರವಾದ ನಂಗೆ ಪೋಯರೆ ಸುಲಭ ಆಪುಂಡು ನಮ್ಮ ಇತ್ತೆ ಪಾತಿರ್ದು ನಮ್ಮತ್ತೆ ಲವ್ ಹಾರ್ಮೋನ್ ಪನ್ನ ಇರ್ನವ್ಲಾಡು ಪ್ರೀತಿನ ಪುಟ್ಟ ಹಾರ್ಮೋನ್ ಆಕ್ಸಿಟೋಸಿನ್ ಬಂದ ಹಾರ್ಮೋನ್ ನಾಯಿದೊಟ್ಟಿಗೆ ಗೊಬ್ಬುಂಡ ಇರಗ ದಾಲಾಯ್ತು ದೆತ್ತೊಂಡ್ರೆದ ಕೊರ್ರೆದಾಲ ಬಾಲಿ ಪ್ರೀತಿ ತೀನಿ ಗೊಬ್ಬುಂಡ ಎಲ್ಲ ಇರ್ನ ಬಿರ ನಲ್ದು ಬಲ್ತ ಹಾರ್ಕೊಂಡು ಅಂಡೆ ಅಪ್ಪ ಗಿರೆಗ್ಲ ಆಯ್ತ ಮಿತ್ತೊಂಜಿ ಮೋಕೆ ಪುಟ್ಟು ಸೊ ಈ ಮೋಕೆ ಒಂದ್ಸರ್ತಿ ಇರಗ ಪುಟ್ಟುಂಡ ಮಕ್ಕ ಇರಗ ಆಯ್ತಾ ಬಂದರದು ಬುಡ್ಪಾಯರ ಆಪುಜಿರೆ ಅಂದ್ರೆ ಜೋಕುಲ್ನೊಟ್ಟಿಗೆ ಗೊಬ್ಬುಂಡ ಬಕ್ಕ ಆ ಜೋಕುಲ್ನ ಬಂದೋರ್ದು ಇರೇ ಬುಡ್ರೆ ಆಪುಜಿ ದಾಯಪ ನಮ್ಮೂಲ ಆಕ್ಸಿಟೋಸಿನ್ ಹಾರ್ಮೋನ್ ರಿಲೀಸ್ ಮಾಡ್ತದ ಆ ಜೋಕುಲ್ ಬತ್ತಿ ಸತಿಗೆ ಇರ್ನವಲ್ಲ ಪ್ರೀತಿದ ಭಾವನೆ ಪುಟ್ಟುಂಡು ಅಂಡೆ ನಾನು ಏರ್ನಾಳ ಇದು ಕೈ ಪತ್ತೊಂದು ಪಾತೆರ್ ವರಂದಿತ್ತುಂಡ ಅಪ್ಪ ಸೆಕೆಂಡ್ ಪುರ ಕೊರ್ಪತ್ತೆಂಕುಲು ಸೆಕೆಂಡ್ ಪುರ ಕೊರ್ರೆ ಬಲ್ಲಿ ದಯ ಕೊರ್ರೆ ಬಲ್ಲಿ ಮಂಡೆ ಸೆಕೆಂಡ್ ಕೊರಿಸಾತಿಗೆ ಆಕ್ಸಿಟೋಸಿನ್ ಹಾರ್ಮೋನ್ ರಿಲೀಸ್ ಮಾಡ್ತದ ಇರ್ನವಲೆಡ ಪ್ರೀತಿದ ಭಾವನೆ ಪುಟ್ಟ ಉಂಡು ಗೊತ್ತಾಂಡೆ ಆಂಡ ಈ ಪ್ರೀತಿದ ಭಾವನೆ ಅವು ಪುಟ್ಟಾಂಡು ಅವು ಇರಗದಲ್ಲೆಲ್ಲ ಸಮಸ್ಯೆ ಆಂಡ ಅಂಚಾದ ಎಂಕುಲು ಸೆಕೆಂಡ್ ಕೊರ್ರೆ ಬಲ್ಲಿ ಏರೆಗ್ ಆತ ಕೈತಲ್ದ ಎಂಕಲ್ ಏರಾಣ್ಲಿತ್ತು ಆಗ್ಲೇ ಸೆಕೆಂಡ್ ಕೊರಲಿ ಇಜ್ಜಿಂದ ಖಾಲಿ ನಮಸ್ಕಾರ ನಮಸ್ಕಾರ ಮಾತ್ರ ಅವು ನನ್ನಲ್ಲ ಬಂದ್ಪಾಯ್ತು ಬಕ್ಕ ಆರಾಧ ಪತ್ತುನಿ ತಟ್ಟು ಬರ್ ಎಂಕ್ಲೇನ್ ಬಾರಿ ಕೈತಲ್ದಕ್ಲೇನ್ ಮಾತ್ರ ಸೊ ಇಂಚ ಮಲ್ತಾರಂಡ ಅವಾಗ ಈ ಆಕ್ಸಿಟೋಸಿನ್ ಹಾರ್ಮೋನ್ ರಿಲೀಸ್ ಆಪುಂಡು ಎರಡ ಪ್ರೀತಿದ ಭಾವನೆ ಪುಟ್ಟುಂಡು ಆಂಡ ಇಜ್ಜಿನ ಹಿಂದು ಇಜ್ಜಿನ ಮಿಸ್ಯೂಸ್ ಆಪನ ಚಾನ್ಸ್ ಉಂಟು ಗೊತ್ತಂಡೆ ಇಂಚ ಪನ್ನ ಇಂಚ ಇರೆ ನಾವು ಕಟ್ಟುದಿಪ್ಪುಂಡು ನಾನು ಇರಗೆ ತಪ್ಪ ಒಂದು ಲೆಕ್ಕ ಮಲ್ಪುಂಡು ಇರನೊಂಜಿ ಬಂದ ನೋಡು ಪಾಡುಂಡು ಅವನ ಹಾಲು ಅಲ್ನ ಪಾಶ ಪನ್ಪನ ಬಲ್ಲು ಇರನ್ ಕಟ್ಟುಪಾಡ್ನಿ ಇಜ್ಜಿನ ಬಲಿಪಾರು ತಪ್ಪದು ನನೊಂಜಿ ಕೈಟ್ ಪುರ್ಪಬಾಣ ಅವು ಬಕ್ಕ ನಾಲ್ನೆತ್ತ ಅಂಕುಶ ಕಂತಾಯರ್ ಆಣೆನ್ ಪುರ ನಿಯಂತ್ರಣ ಮಲ್ಪ ಸರಿ ಬಾಯ್ ಮಂಡೆ ಬೆಚ್ಚಾಂಡು ಬೇಜಾರಾಂಡು ದುಃಖ ಆಂಡು ಕಷ್ಟ ಆಂಡು ನಮ್ಮನೆ ಸಮಸ್ಯೆಲಾಂಡು ಈ ಸಮಸ್ಯೆಲಾನಾಗ
ಒಂಜಿ 3 ಸ್ಟೆಬಿಲೈಸರ್ ಪಂದ್ ಹಾರ್ಮೋನ್ ಉಂಟು ಐಕ್ ಸೆರಟೋನಿನ್ ಎಂದು ಪುದಾರು ಇಂದಿತ್ತ ಅಂಕುಶ ಧ್ಯಾನ ಮಲ್ತುಂಡ ಧ್ಯಾನ ಮಲ್ತಾರೆ ದೇಹ ಭಾವ ಬುಡಿ ಬುಡಿ ಸತ್ತಿಗೆ ಕೊಂಚ ಸಮಾಧಾನ ಅಂಡು ಬಕ್ಕ ಎಚ್ಚರಿಕೆ ಅನಾಗ ಶಾಂತಿ ಆಪುಂಡು ಇರ್ನ ಮೂಡುನು ಸಮತೋಲ ಇರಗ ದುಃಖ ಬೇನೆ ಬೇಜಾರು ದಾಲ ಇತ್ತಿನ ಮತ್ತೆ ಕಮ್ಮಿ ಆಪುಂಡು ದಯ ಕಮ್ಮಿ ಆಯ್ನಿ ಅವು ಸೆರಟೋನಿನ್ ಹಾರ್ಮೋನ್ ರಿಲೀಸ್ ಮಾಡ್ತದೆ ಇರ್ನ ಕಮ್ಮಿ ಮಲ್ಪುಂಡು ಅವು ಬಲ್ತುಂಡ ಇರ್ ಮಂಡೆ ಬೆಚ್ಚ ಬೇನೆ ಬೇಜಾರು ಬರ ಎಣ್ಣೆ ಆಪು ಜೊತೆ ಬಲಿಪೋಡು ಅಪ್ಪಾಗ ಈ ಸೆರಟೋನಿನ್ ಹಾರ್ಮೋನ್ ರಿಲೀಸ್ ಆಪುಂಡು ಅಂಡ ನನ್ನ ವಾಕಿಂಗ್ ಇನ್ ನೇಚರ್ ಇರು ಪ್ರಕೃತಿ ನಡಪುನಿ ಬಕ್ಕ ಸೂರ್ಯನ ಎದುರುಡು ಉಂತುನಿ ಸೊ ಇತ್ತೆ ಪೂರ ಈ ಹಾರ್ಮೋನ್ ರಿಲೀಸ್ ಆದ ಇರ್ನ ಮೂಡ್ ಚೇಂಜ್ ಮಾಡ್ಕೊಂಡು ಇರ್ನ ಭಾವನೆ ಚೇಂಜ್ ಮಾಡಿ ದುಃಖ ಬೇನೆ ಬೇಜಾರು ದೆತ್ತದ ಖುಷಿ ತೊಂಜಿ ಸ್ಥಿತಿನ ಕನಪುಂಡು ಬಕ್ಕ ಸೈಕಲ್ ಬರ್ಬಿಟ್ಟು ಬರುತ್ತೆ ಈ ಸೈಕಲ್ ಕೊನೊಪ್ಪನ ಹಿಡ್ದಲ್ಲ ಅಂಚನೆ ಇರ್ನ ಹಾರ್ಮೋನ್ ರಿಲೀಸ್ ಆದ ಇರೇ ಕೊಂಚ ಖುಷಿ ಇದ್ದ ಸ್ಥಿತಿನ ಕೊರ್ಪುಂಡು ಇಂದಿತ್ತು ಈತ್ ದಯ ಮಲ್ತೀನಿ ನಾವು ದಮ್ಮಿ ನೀರು ಬೇನೆ ಬೇಜಾರು ದುಃಖನ ಅನುಭವಿಸಂಡ ಉಪಾದ್ರ ಐಕ್ಯ ಆಪುನಿ ಇರೇಗತ್ತು ಈರು ಪಂಡಿ ಎಂಕ್ ಬೇಜಾರಾಂಡು ದುಃಖಾಂಡು ಅವು ಪೂರ ಆಯನಿತ ಐಕ್ಯ ಅದು ಹೌದಾದ ಮಲ್ಪುಂಡು 2 ಇಂಚಿನ ಪೂರ ಬೇಲೆ ಮಲ್ಪ ಅದು ಅವನು ಕಮ್ಮಿ ಮಲ್ಪ ಲೆಕ್ಕ ಮಲ್ಪುಂಡು ಅಂದ ಕಾರಗ ದಂಟನ್ಲ ಕನ್ನಡತ ನೀರು ಬಕ್ಕ ದಯಪಂಡ ಅವು ಐಕ್ಯ ಬೇನೆ ಆಪುಂಡು ಅಂಡೆ ನನೊಂದು ಹಾರ್ಮೋನ್ ಉಂಡು ಇಂದು ಪುಷ್ಪ ಬಾಣ ಹಸ್ತೆ ಐನು ಬಾಣ ಉಂಡು ಹೇಗೆ ಎಂಡೋರ್ಫಿನ್ ಬಂದು ಹಾರ್ಮೋನ್ ಬುದಾರು ಇಂದು ಪೇನ್ ಕಿಲ್ಲರ್ ಇದಾಗ ಬೇನೆ ಇಜ್ಜಂದೆ ಲೆಕ್ಕ ಮಲ್ಪುಂಡು ಪಂಡ ಪುಷ್ಪ ಬಾಣ ಹಸ್ತೆ ಪಂಡ ಏತು ಪುಷ್ಪ ಬಾಣ ಉಂಡು ಬಂದು ಐನು ಉಂಡು ಅರವಿಂದ ಅಶೋಕ ಚೂತ ನವಮಲ್ಲಿಕ ನೀಲೋತ್ಪಲ ಬಂದ ಐನು ಬಾಣ ಇಂದೇ ಬಾಣ ಮನ್ಮಥನಗ ಇಟ್ಲ ಕೈಟೊಪ್ಪುನ ಮಲ್ನಗ ಇಟ್ಲ ಅವೇ ಐನು ಬಾಣ ಒಪ್ಪುನು ಸೊ ಮೂಲ ಐನು ಚಕ್ರలుండు ಐನು ಚಕ್ರಗಳು ಮೂಲಾಧಾರಡು ಕೆಂಪು ಕಲರ್ದ ತಾವರ ಈಗ ಅರವಿಂದ ಅಂದು ಪುದಾರ ಆರೆಂಜ್ ಕಲರ್ ಕಿತ್ತಳದ ಕಲ್ಲರ್ಡು ಅಶೋಕ ಪೂ ಬಂದುಂಡು ಅಶೋಕ ಪೂ ತೂತರದೆ ಅಶೋಕ ಅರಿಷ್ಟ ಪರಮಲ್ಪ ಅವು ಐದು ఒక ಚೂತ ಬನ್ನಗ ಕುಕ್ಕುದ ಪೂ ಅವು ಮಂಜಲ್ದ ಅಂಚನೆ ನವಮಲ್ಲಿಕ ಬಂದು ಇತ್ತೆ ಅರಳೊಂದು ಪುನಂಚಿನ ಮಲ್ಲಿಗೆ ಅವು ಅನಾಥ ಚಕ್ರ ಮೂಲು ನೀಲೋತ್ಪಲ ಬನ್ನಗ ನೀಲಿ ಕಲ್ಲರ್ದ ತಾವರವು ಇಂದು ಚಂದ್ರನ ಬಲ್ಪು ಕರಲುನಿ ನೈದಿಲೆ ನೈದಿಲೆ ಅಂತ ಪುದಾರ ಸೊ ಇಂಚಿನ ಐನು ಇದನ್ನೆಲ್ಲ ಅಲ್ನ ನಿಯಂತ್ರಣ ಉಂಡಿತ್ತವು ಅಲ್ನ ಕೈಟ್ ಐಟ್ ಓವೇನು ಬುಡ್ನಲ್ಲ ಇರ್ನ ಬೇತೆ ಬೇತೆ ನಮ್ಮನೆ ವಿಷಯ ಜಾಗ್ರತ ಆಪುನಿರ್ನವಲೆ ನನೈತೆ ಈ ಐನು ಬಾಣಡು ದಾದವರ ಬೇಲೆ ಅಲ್ಪಲ್ಲ ಅಲ್ಲು ಎಂಚ ಬೇಲೆ ಆಪುಂಡು ಇರ್ ಜೋರ್ ತೆಲ್ತಾರು ಎಂಚ ತೆಲ್ಪನಿ ಅಂಚ ತೆಲ್ತನಿಗ ಅಟ್ಟಹಾಸ ಇರಗ ಕಾಲಭೈರವ ಅಷ್ಟು ಕೊಡ್ ಬರ್ಬೋದು ಅಟ್ಟಹಾಸ ಭಿನ್ನ ಪದ್ಮ ಜಾಂಡ ಕೋಶ ಸಂತತಿಂ ದೃಷ್ಟಿಪಾತ ನಷ್ಟ ಪಾಪ ಜಾಲ ಮುಗ್ರ ನಾಶನಂ ಅಷ್ಟ ಸಿದ್ಧಿದಾಯಕಂ ಕಪಾಲಿ ಮಾಲಿಕಾದರಂ ಕಾಶಿಕಾಪುರಾದಿನಾಥ ಕಾಲಭೈರವಂ ಭಜೆ ಸೊ ಎನ್ಮ ಸರ್ತಿ ತೆಲ್ತುಂಡ ಮೂಲಾಧಾರಡ್ದು ಸುರಾದು ಸ್ವಾದಿಷ್ಠಾನ ಮಣಿಪುರ ಅನಾಥ ವಿಶುದ್ಧಿ ಆಜ್ಞಾ ಸಹಸ್ರಾರ ಬಂದು ಮುಲ್ತುರ್ದು ಐತೆ ಉತ್ತರ ಧ್ರುವಕ್ಕೆ ಹೋಗ್ಕೊಂಡವು ಆ ಎನ್ಮನೆತ್ತ ಲಕ್ಷ್ಮಿ ಇಂದ ಕೊಂಚ ಲಕ್ಷ ಗುರಿ ಉಂಡು ಸೊ ಅಂಚ ಎನ್ಮ ಸರಿ ಐದು ನನ್ನ ಸದ್ಗುರುನ ಟಿವಿ ಚಾನೆಲ್ ಬರ್ತತಾರೆ ಐಟ್ ಆಲ್ರೆಡಿ ಎಂಚಿನ ಪ್ರಶ್ನೆ ಕಂಡ ಅಲ್ಲಿ ತೆಲ್ಪೇರು ಗೊತ್ತು ನಿಂಚ ಹೌದಾ ತೆಲ್ತೀನಿ ಯಾರು ದಯವನಾಗ ಅವು ಜಾಗ್ರತ ಮಲ್ಪುನಿ ಇನ್ನೊಂದು ಕಲೆ ಯೋಗದ ಅಂಚ ಅವೇ ಈ ರೀತಿ ಎಚ್ಚರದ ಸ್ಥಿತಿ ರೀತ್ಯ ಉಂತುದು ಈ ಒಂಜೋಳ ಅಟ್ಟಹಾಸ ಮಲ್ತುಂಡ ನಾನೇ ರಕ್ಕಸ ಲೆಕ್ಕ ತೆಲ್ಪುವ ಅನ್ಪೇರು ಅಂದ ದಯಗ್ ಅಂಚ ತೆಲ್ತುಂಡ ಆ ಯೋಗದ ಭಾಷೆ ಇರು ತೆಲ್ತುಂಡ ಸರಿ ಇರ್ ಪಿದೈಡ್ ತೆಲ್ತುಂಡ ಎರಡ ಈ ಪಿದೈದ ಸ್ಥಿತಿ ಜಾಗ್ರತ ಆಪುಂಡು ರಕ್ಕಸನ ಸ್ಥಿತಿ ಅಸುರನ ಸ್ಥಿತಿ ಜಾಗ್ರತ ಆಪುಂಡು ಐಕ್ ಒಂಜಿ ತೆಲ್ತುಂಡ ಈ ಎಂಡೋರ್ಫಿನ್ ಪಂದ ಹಾರ್ಮೋನ್ ರಿಲೀಸ್ ಆಪುಂಡು ರಿಲೀಸ್ ಆಂಡ ಇರೆಗ್ ಇರಂತ ಬೇನೆ ಶಮನ ಆಪುಂಡು ಕಮ್ಮಿ ಆಪುಂಡು ದಯಗ್ ಎಂಡೋರ್ಫಿನ್ ಹಾರ್ಮೋನ್ ರಿಲೀಸ್ ಮಲ್ತುಂಡು ಇದು ತೆಲ್ತಾರತ್ತ ಐಕ್ ಮೊನ್ನ ಎಸೆನ್ಷಿಯಲ್ ಆಯಿಲ್ ಬಂದಾಗ ಈ ಬೇತೆ ಬೇತೆ ನಮ್ಮ ಗಂಧದ ಎಣ್ಣೆ ನೀಲಗಿರಿ ಅಂತ ಬೇತೆ ಬೇತೆ ಎಣ್ಣೆಲು ಉಂಡತೆ ಈ ಎಣ್ಣೆಲದ ಪರಿಮಳ ನೀರ್ದೆ ತೊಂಡಲ ಇರೆಗ್ ಬೇನೆ ಕಮ್ಮಿ ಆಪುಂಡು ಐಕೋಸ್ಕರ ಪೊಂಜೋನಕಲ್ ಪೂರ ದುಂಬು ತರೆಕ್ ಮಲ್ಲಿಗೆ ಸಂಪಿಗೆ ಪೂರ ಪೂದಿ ಅಂತರತೆ ಅವು ದಾಯ ದೀಪುನ್ ಪೂ ಬೇನೆ ಕಮ್ಮಿ ಒಂಜಿ ಅಕುಲಿತ ಓಲಿತ್ತಂಡಲ್ಲ ಈ ಮುಲ್ಪನೆ ಕುಜಲ್ದಲ್ಪನೆ ಇತ್ತಿನೆಡ್ದಾತ ಬಾರಿ ಕೈತಲ್ಲತ ಕೆಬಿಕ್ ಇತ್ತಿನೆಡ್ದಾತ ಆಯ್ತು ಒಂಜಿ ಪರಿಮಳ ಬಾರೊಂದು ಪುಂಡು ತಾ ಪರಿಮಳದಾದಲ್ಪಂಡ ಈ ಎಂಡೋರ್ಫಿನ್ ಹಾರ್ಮೋನ್ ರಿಲೀಸ್ ಮಾಡ್ತದೆ ಅಕಲ್ ನಾವು ಅಡಿಯತೆ ಬೇನೆ ಇತ್ತಂಡಲ್ಲ ಶಾಂತಿ ಮಲ್ಪುಂಡವು ನಾನ ಕುಡೊಂಜಿ ತೊಂಜಿ ಪೊಣ್ಣು
ಪಿದಯಾತನ ಎತ್ತಿಂಡ ಅಲ್ಲಿನ ಶರೀರದ ಈಸ್ಟ್ರೋಜನ್ ಪಂದ ಹಾರ್ಮೋನ್ ರಿಲೀಸ್ ಆಪುಂಡು ಈ ರಿಲೀಸ್ ಆಯ್ನ ಹಾರ್ಮೋನ್ ಮೂಲಕ ಅಟ್ಮಾಸ್ ಪಿದಾಯ್ಡ್ ಬರ್ಪುಂಡು ಇಂಚ ಐಕ್ ಪಿದಾಯನ ಪಂಜನಕ್ಲಿ ಮುಟ್ಟದ ಬಲ್ಲಿ ಅಕ್ಲಿನ ದೂರ ಉಂತವನಿ ದಾಯಪನ ಹಾರ್ಮೋನ್ ಪಿದಾಯ ಮೂಲ ಬರ್ಪುಂಡು ಮತ್ತಿನ ಹಾರ್ಮೋನ್ ಅಲ್ಪ ಏರೇ ಒಂಜಿ ಆಂಜೋವು ಬತ್ತಂಡಲ್ಲ ಆಯನ ಮೂಂಕುದ 5% ಎಂಕ್ಲೆಗೆ ಗೊತ್ತಾಪುಂಡು ಅವತ್ತು 95% ಗೊತ್ತಾವಂದಿ ನೆನ್ ಸುಮಾರು ಅವು ತೂಪುಂಡು ಓ ಇಂದೇ ಚಿಂತಾಮಣಿಗ್ರಾವ್ ಅವು ಆಣನ ಬಾಡಿದು ಟೆಸ್ಟೋಸ್ಟೆರಾನ್ ಬಂದ ಹಾರ್ಮೋನ್ ರಿಲೀಸ್ ಮಲ್ಪುಂಡು ರಿಲೀಸ್ ಮಲ್ತದು ಇರ್ನವುಲಾಯ್ಡು ಒಂಜಿ ಪ್ರೀತಿದ ಭಾವನೆ ಪುಟ್ಟುಂಡು ಆಂಡ ಅವು ಸತ್ಯ ಪ್ರೀತಿ ಎತ್ತವು ಕಪಟ ಅವು ಕಪಾಟ ಅವು ಹಾರ್ಮೋನ್ ಆತ ಬತ್ತೀನಿ ಸೊ ಅಂಚ ಆಯರೆ ಬಲ್ಲಿ ಬಂಡದು ದುಂಬುದಕಲು ಪೂದೀಪುನಿ ಪೂದಿ ಸಾತಿಗೆ ಒಂಜಿ ಆಣಮೂಲ್ ಬತ್ತೆಂಡ ಆಣಗ್ ಫಸ್ಟ್ಗ ಪೂತ ಪರಿಮಳ ಅರ್ಪುಂಡು ಸುರು ಬತ್ತುಂಡು ಅವೇ ನಾವು ಮನಸ್ಸು ದೆತ್ತೊಂದು ಬಾಕಿದೇನು ಬಿಡ್ಪುಂಡು ಇತ್ತೆ ಈರು ಅಕ್ಕ ಅಮ್ಮ ಅಣ್ಣ ಮೆಗ್ಗೆ ಪನ್ನೆ ಪೂರ ಅರ್ಥ ಉಂಡು ಪೂ ಇಜ್ಜಂದೆ ಈರು ಅಕ್ಕ ಅಣ್ಣ ಎಂಚಿನ ಪಂಡಲ ಆಯಕ್ಕಲು ತೂಪುನ ಭಾವನೆ ಒಂಜೆ ಉಪ್ಪುಂಡು ಬಾಯ್ ಬರ್ಪುಂಡು ಮುಕ್ಕಲ್ನ ಮಿಸ್ಟೇಕ್ ಅತ್ತು ಮನ್ಮಥನ ಬಾಣವು ಮೂಲು ಮುಂದು ಮೋಲ್ನ ಬಾಣ ಹೊಡಿತೆವು ಮನ್ಮಥನ ಬಾಣ ಆರ ಬಲ್ಲಿ ಎಸೆನ್ಷಿಯಲ್ ಆಯಿಲ್ ಪಂಡ ಇನ್ನೇನು ಪುರ ಮಲ್ಪೆರ ಹಾಪುಂಡು ದಯಪಂಡ ಆ ಪರಿಮಳ ಬಾಕಿ ದಾಖಲೆಗ್ ಎಂಕಲ್ನ ಉಲಾಯದ ಉಂಡು ಸ್ಥಿತಿ ಉಂಡು ಅವು ಗೊತ್ತಾವಂದೆ ಲೆಕ್ಕ ಮಲ್ಪುಂಡು ನನ್ನ ವಾಚಿಂಗ್ ಕಾಮಿಡಿ ಬಂಡ ಕಾಮಿಡಿ ಪುರತು ಉಂಡ ಕುಸಲ್ದೇನು ಪುರತು ಉಂಡ ಬೇನೆ ಕಮ್ಮಿ ಹಾಕೊಂಡು ಡಾರ್ಕ್ ಚಾಕ್ಲೇಟ್ ಕಪ್ಪದ ಚಾಕ್ಲೇಟ್ ಪುರ ತಿಂದಿಂಡಲ್ಲ ಬೇನೆ ಕಮ್ಮಿ ಹಾಕೊಂಡು ಅಂಚನೆ ಎಕ್ಸಸೈಸ್ ಮಲ್ತುಂಡ ಈರು ಎಕ್ಸಸೈಸ್ ಮಲ್ತೊಂದು ಪೋನ ನಿಜವಾದ ಬೇನೆ ಅವಡು ಅಂಡ್ ಮುಲ್ ಬೇನೆ ಆಪುಜಿ ಎಕ್ಸಸೈಸ್ ಮಲ್ ನನ್ನಲ್ಲ ಮಲ್ಪು ಗಂದ ಆಪುಂಡು ದಯಗ್ ತಮಿಡ ಹಾರ್ಮೋನ್ ರಿಲೀಸ್ ಮಲ್ತಿ ಬೇನೆ ಒಂದ್ ಲೆಕ್ಕ ಸೊ ಇಂಚಿನ 4 ಕೈಟ್ ಹಾಲು ಎಂಕಲ್ನ ಇಡೀ ಶರೀರ ನಿತ್ಯ ತೂಂದು ಲಲ್ ನಮಕ್ ಸಮಯ ಕಮ್ಮಿ ಇಡೆಗುಂದ ನಾನು ದುಂಬುದ ಅವಧಿಡ್ ನಮ್ಮ ದುಂಬುಕೊನ ಎರುಂಡು ಯಾಕೆಂಡ ಬಾರಿ ಅಮೂಲ್ಯವಾದ ಒಂಜಿಲ ಬಾಕಿ ಆವಂದೆ ಈತ ವಿಷಯಗ್ ನಮ್ಮ ತುಂಡು ಮಲ್ಪಂದ ವಿಸ್ತಾರವಾದ ಕನತದ ನಮ್ಮ ಉಂತಯ ನಮ್ಮ ತಿಲಕಡ್ ಕುಲ್ದಿನಾಲ್ನ ಬಗೆಟ್ ಭಾರಿ ಪೊರಡು ಜಾಗೃತ ಸ್ಥಿತಿ ಜನಕ್ಲಿಗೆ ಎತ್ತವನಂಚಿತನ ಕೆಲಸ ಮಲ್ತ ನೆತ್ತ ನಡುಟುಂದಿನ ಮುಗಿಪೊಡ್ಡು ದುಂಬು ಎಕಡಿಕೆ ನಂಚಿತನ ಒಂಜಿ ರಡ್ಡು ಪ್ರಶ್ನೆಗಿರು ಉತ್ತರ ನಮ್ಮ ಕೊರಪ ಅಂದಿರು ಪಂಡರು ಒಂಜಿನ ಭಜನೆ ದೈವದೇವನ ಅಡಿಯಂಗನಡು ಅತ್ತಂಡು ಈ ಭಜನೆ ಮಲ್ಪ ನಾವು ದಾಯಿಗ್ ಐಟ್ ದಾದ ಪ್ರಯೋಜನ ಅಂತ ಮಂಜುವನ್ನೇ ಕಡೊಂಜಿ ಪ್ರಶ್ನೆ ಕೇಂಡರು ಈ ಭಜನೆ ಬಣ್ಣ ಎಂಕ್ಲು ದೇವರನ್ನು ಸ್ತುತಿ ಮಲ್ಪು ನಾವು ಒಂಜಿ ದೇವರನ್ನು ಆಯ್ತಾ ಕಾರ್ಯವೈಖರಿಲು ಅವೆಂಚ ಉಂಡು ಅವೇನೆಂಕುಲು ಸ್ತುತಿತ ಮುಖಾಂತರ ಪನ್ಪುನಿ ಬಾ ಪಂಡ ಜ್ಞಾನ ಅಂದ್ ಬಾ ಪಂಡ ತೇಜಸ್ಸು ಪ್ರಕಾಶ ಅಂದ್ ಸೊ ಅಂಚಿನ ಜ್ಞಾನೋಡು ಎಂಕ್ಲವೇನು ಸ್ತುತಿ ಮಲ್ಪುನಿ ಈ ಅಂಚ ಉಂಡು ಇಂಚ ಉಂಡು ಒಂದು ಪೂರ ಇಂಚ ಇರು ಮಲ್ಪುನಾಗ ಇರಡ ಭಾವ ಬಂದು ಪುಟ್ಟುಂಡು ಫೀಲಿಂಗ್ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ಪನ್ನಾಗ ಇರಗ ಅವು ನಲ್ತಿ ಲೆಕ್ಕ ಭಾವ ಬರೋಡು ತಲೆಯ ಮೆಟ್ಟಿ ಮೆಟ್ಟಿ ಕುಣಿದಾನು ಕೃಷ್ಣ ಪನ್ನಾಗ ಇರಗಿರ್ನ ಮನಸ್ಸಿಡು ಕಾಳಿಂಗನ ಮಿತ್ತಿಡು ನಲಿಪುನ ಕೃಷ್ಣೆ ತೋಜೋಡು ಪನ ಇರಗ ಆಂಚಿನ ಕಲ್ಪನೆ ಭಾವ ಪರವಶವಾದ ಮಲ್ಪೋಡು ಸೊ ಇನ್ನೇನು ಮಲ್ಪೆರಿಂದು ಮಾಧ್ಯಮ ಇಂದು ಓ ಭಜನೆ ಸೊ ಇಂಚ ಮಲ್ತುಂಡ ಇರ್ನ ಸ್ಥಿತಿ ಏತ್ ಪೊರ್ತಿ ಇರು ಭಜನೆ ಮಲ್ತಾರು ಆತು ಪೊರ್ತುಲ ಇರ್ನ ದೇವೇರ್ ಪನ್ಪನ ಸ್ಥಿತಿ ಉಂಡು ಅವೇನು ನಿಜವಾದ ಅನುಭವಿಸೊಂದು ಜೋರು ತಾಳಪುರ ಬೊಟ್ಟೊಂದು ಕೈ ಬೊಟ್ಟೊಂದು ಅನುಭವಿಸೊಂದು ಇರು ಮಲ್ಪಾರಂದಿತ್ತುಂಡ ಇರ್ನ ಇಡೀ ಶರೀರ ಆ ಸ್ಥಿತಿ ಇರಡೆ ಜಾಗ್ರತ ಆಪುಂಡು ಬಕ್ಕ ಇರ್ನ ಮಾತ ಕಾಲೋಡ್ಲ ಇರಿನ ಅವು ರಕ್ಷಣೆ ಮಲ್ತೊಂದು ಪುಂಡು ಅಂಚನೆ ಇರಗ ದಾದ ಕಷ್ಟ ಬರ್ಪುಂಡು ಅಂತ ಉಲ್ಲಾಯಿಡ್ದೆ ಇರಗ ಅಂಚು ಅಡೆ ಪೋಂದಿ ಲೆಕ್ಕ ಮಲ್ಪುಂಡು ಇರನ ರಕ್ಷಣೆ ಮಲ್ಪುಂಡು ಈ ರಕ್ಷಣೆ ಮಲ್ಪೆರೆಗೋಸ್ಕರ ಅಂಚನೆ ಒಂಜಿ ವಸ್ತು ಉಂಡು ಒಂದು ಪನಿಯರೆಗೋಸ್ಕರ ಅಥವಾ ಆ ಸ್ಥಿತಿನ ಎಂಕ್ಲ ಒಳ್ಳೆ ಅನುಭವಿಸರೆಗೋಸ್ಕರ ಎಂಕ್ಲಿಗೆ ಭಜನೆ ಒಂಜಿ ಮಾಧ್ಯಮ ಸೊ ಈ ಭಜನೆ ಆಪುನ ಪೂರ ಸ್ಥಿತಿ ಎಲ್ಲ ಮೂಲ ಆಪುನ ತಿಗಲ್ಲದ ನಟ್ಟು ಐಕ್ ಭಜನೆ ಬರತಿನ ಪೂರ ಹೆಚ್ಚಿನ ಅಕಲ್ನ ಪೂರ ವಿಠಲೇನೆ ಐಕ್ ದೇವೇರು ಅಂದ ಪಂಡರಾಪುರ ಒಟ್ಟಿಗೆ ಪೋಂಡ ಸುಮಾರು ಮೂರ್ತಿಲುಂಡು ಏರ್ನ ಮಾತ ಮುಕಲ್ನ ಪುರ ನಮ್ಮ ತುಕಾರಾಮೆ ಜ್ಞಾನದೇವು ಮುಕ್ತಾಬಾಯಿ ಮುಕಲ್ನ ಪೂರ ಉಂಟು ಅಕುಲ್ಪುರ ಅಲ್ಪದ ಅಕುಲು ಪುರಂದರದಾಸರು ಪುರ ಮುಕಲ್ನ ಅಲ್ಪದ ಕತೆ ಒಂಜಿ ಜಾನುವಾರ ಪೋಯ ಪಂಡರಪುರಕ್ಕೂ ಇಂಚ ತೂ ಒಂದು ಪುರ ಪೋದು ಉಲಾಯಿ ಪೋಂಡು ವಿಠಲನ ಮೂರ್ತಿ ಇಂಚ ಉಂತದನು ಜಾನ್ಲ ಪೋದು ಆಯ್ತಾ ಪಾದಗು ತರೆತಾಗ ಎರಡು ಪಾದಗು ಇಂಚ ತರೆತಾರಂಗ ಟಕ್ ಕಥಾಗುಂತಾರೆ ಟೈ ಅಂತ ರಪ್ಪ ಲಕ್ಕು ಲಕ್ಕು ತೂನಾಗ ಇಂಚ ದೂರ ಬತ್ತು ಉಂತೆ ದೂರ ಬತ್ತು ಉಂತು ಇಂಚ ವಿಠಲ ಅಂತ ವಿಠಲೆ ಪಂಡ ಈಯ ಸೊ ಮೂಲ ವಿಠಲೆ ಪಂಡ
ಮರಾಠಿ ಇಟ್ಟಿಗೆ ಇಟ್ಟಿಗೆ ಇಟ್ಟಿಗೆದ ಮಿತ್ತು ಅಂತಿದ್ನೆ ಸಂಸ್ಕೃತಡು ವಿಠಾ ಪನ್ನಗ ಮರ್ಜೆಕ್ಸ್ ಮರ್ಜಾಪುನಿ ವಿಠಾ ಪುರುಷರು ಪ್ರಕೆಂದರ ಸ್ವಂಚ ಅಂತ ಇಂಬೆ ಮೂಲ ವಿಠಾ ಪುರುಷೆ ಇಮ್ಮೆ ನಡೆಗೆ ಪೊನ್ನೂಲು ಬರ್ಪುನಿ ಪೊನ್ನೂಲು ನಡೆಗೆ ಇಂಬೆ ಪೋಪನತ್ತು ಅಕ್ಕುಲು ಇಡೆ ಬರ್ಪುನಿ ಏರು ಅಕ್ಕುಲು ಪನ್ನಗ 14 ಸಾರ ಗೋಪಿಕಾ ಸ್ತ್ರೀಯರು ಅಕ್ಕುಲು ಈ ಶರೀರದ ಪ್ರತಿಯೊಂದು ಅಂಗಾಂಗ ಪಂಪಂಚಿನ ಈ ಭೂಮಿಗೆ ರಾಣಿನ ಅಕ್ಕುಲು ಅಕ್ಕಲೇನು ನರಕಾಸುರ ಪಂಪನೆ ಯಾಕಂತದ್ದು ಮೂಲ ತಿಗಲೆ ನೋಟ್ಟು ತೀತಕ್ಕಂಥದ್ದು ಚೈಲ್ಡ್ ಪಂಡ ಮೂಲ 14,000 ನಾಡಿಲು ಉಂಡಿತ್ತೆ ಐಟ್ ಎಂಕಲ್ನ ದುಃಖ ಬೇನೆ ಬೇಜಾರು ಕೋಪ ಅಹಂಕಾರ ಬರ್ ದೀನೆರ್ದಾತ್ರ ಆ ನಾಡಿತೆ ಬಂದಾದು ನಂಚದ ಎಂಕಲ ಕಾರ್ ಬೇನೆ ಕೈ ಬೇನೆ ತೆರೆ ಬೇನೆ ಕೂಡ ನಾನು ಪನೊಂದುಪ್ಪು ಎಂಕುಲು ಒಂಜಿ ವೇಳೆ ಆ 14,000 ನಾಡಿಡ್ಲ ಏಕ ಕಾಲೋಡು ಥೈಮಸ್ ಹಾರ್ಮೋನ್ ಬಂದ ಹಾರ್ಮೋನ್ ಉಂಡು ಅವು ಪರತ್ತುಂಡ ಇರ್ನ ಇಡೀ ಶರೀರ ಹಿಂದೆ ನಿಯಂತ್ರಣ ಬರ್ಪುಂಡು ಬತ್ತಿ ಸಾತಿಗೆ ಕೃಷ್ಣೆ ಏಕಕಾಲಡು 14,000 ನೊಟ್ಟಿಗೆ ಸೇರಿ ಅಂತ ಮನ್ಪುನಿ ಅಂಚ ಬಂದ ಕೃಷ್ಣ ನರಮನತ್ ಅಂಚದ ಮುಕುಲ್ನ ನರಮನ್ನಕ್ಲು ದೌಬರ ತತ್ವ ಅವನ ಪನೋಡಂಡ ಏಗಿಡಿ ಮಹಾಭಾರತ ಕೃಷ್ಣ ಏರು ಅಂತ ಪನೋಡು ಕೃಷ್ಣ ಮೂಲು ಏರು ದಾದ ಜೈಲ್ಡ್ ಪುಟ್ಟಿನ ಪಂಡ ದಾದ ಜೋಕ್ಲೆನ್ ಗೋಡೆಗೆ ಹಾಕದ ಕಮಟೆ ಕೆರಿಯ ಪಂಡ ದಾದ ದೇವಕಿ ಏರು ಅವು ಪೂರ ನನ್ನರ ಪಂಪೆ ದಯಪ ನಾವು ಮಲ್ಲಗತೆ ಸೊ ಅಂಚಿನ ವಸ್ತು ಉಂಡು ಅವನ ಅನುಭವಿಸ್ ತೋಜ್ಯತೆ ಅನುಭವಿಸೋಣ ಇಂಚಿನ ಭಜನೆ ಜಪ ಧ್ಯಾನ ಪೂಜೆ ಸರಳವಾದ ಪಂಡ ಎಕಡೆ ಪಂಡನಂಚಿತ್ತನ ವೇದನ ಪುರಾಣನ ಶಾಸ್ತ್ರನ ಒಂದು ಕರ್ಬದ ಕಡ್ಲೆ ಈ ರೀತಿ ಅರ್ಥ ಮಲ್ಪರೆ ಕಷ್ಟ ಅಪಗ ಭಜನದ ಮುಖೇನ ಅವನ ಆ ಅನುಭೂತಿನ ಅನುಭವಿಸವನಂಚಿತ್ತಿನ ವ್ಯವಸ್ಥೆ ಭಜನೆ ಐಕ್ ಬೋಡಾದ ಮಾತ ಕಡೆಲ ಐಕ್ ಈರ್ಪನ್ನೆ ಕಡೆ ಸೂತಕ ಆಮೆ ನನಂಜಿ ಬೊಕ್ಕೊಂಜಿ ಓವುಲ ಇಜ್ಜಂದೆ ಅವನ್ ಮಲ್ಪರೆ ಅವಕಾಶ ಆ ಭಜನೆಗೆ ಐಕೋಸ್ಕರ ವ್ಯವಸ್ಥೆ ಮಾಡ್ತೀನಿ ಪಣಪನಂಚಿತ್ತಿನ ಪಾತೆರ ಭಾರಿ ಪೊರ್ಲು ಅರವಿಂದಣ್ಣ ಮಸ್ತ್ ವಿಷಯಲು ನಮ್ಮ ಪಾತೆರಿಯ ಒಂಜಾತ್ ಸಾಮಾಜಿಕ ಜಾಲತಾಣದಂಚೆ ನಮ್ಮ ತೂವಡೆ ಅಪುಂಡಿಜಿಂಡ ಪ್ರಶ್ನೆ ಮಲ್ಪೆರೆ ಜನಕಲು ಅಭಿಲಾಷ್ ಚೌಟೆರ್ ತೋಂದುಳ್ಳೆರು ಕೊಡೆಪಾಡಿ ಬಾಲಿಕೆದ ರಾಕೇಶ್ ಸಾಲ್ಯಾನ್ ಭಾಸ್ಕರ್ ಶೆಟ್ಟಿ ಚಿಕ್ಕಪರಾರಿ ತೋಂದುಳ್ಳೆರು ಅಂಚೆನೆ ರಾಜೇಶ್ ಕೋಟ್ಯಾನ್ ಪಮ್ಮಿ ಕೊಡಿಯಾಲ್ ಬಾಯಿಲ್ ಪ್ರವೀಣ್ ತೋಂದುಳ್ಳೆರು ವಿನೋದ್ ಕುಮಾರ್ ಶೆಟ್ಟಿ ಪ್ರಮೀಳಾ ದೀಪಕ್ ಪೇರ್ಮದಿ ತೋಂದುಳ್ಳೆರು ರಂಜಿತ್ ಕುಮಾರ್ ದೀಕ್ಷಿತ್ ಶಾಂತಿಕೋಡು ದೈವದಗಲ ಕಾರ್ಯಕ್ರಮ ಪ್ರತಿ ಆದಿತ್ಯವಾರ ಮುಂದುವರಿಸೋಡೊಂದು ಎನ್ನ ವಿನಂತಿ ಖಂಡಿತ ನಮಕ್ ಅಣ್ಣರೆ ದೀಕ್ಷಿತಣ್ಣ ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಪ್ರತಿದಿನವೂ ಆರಂಭ ಶುಭವಾಗಿರಲಿ ಅಂಚನೆ ಒತ್ತು ಪ್ರಾಯೋಜಕರಾದ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಬೆಂಗಳೂರುಡ್ದು ನಂಗೆ ನೆಕ್ ಪರಿಪೂರ್ಣ ಸಹಕಾರ ಕೊರಂದಿಲ್ಲ ಖಂಡಿತ ಪ್ರತಿ ಐತಾರ ದುಂಬರಿಪವ ನಿಖಲ್ನ ಹಾರೈಕೆ ಆಶೀರ್ವಾದ ಯಪಲಿಪ್ಪಡೆ ವರುಣ್ ಬೋಲಾರ್ ಎಂಕ್ಲನ ಮೋಕೆದ ಅರವಿಂದಣ್ಣಗೆ ಜೈ ಪನಂದುಳ್ಳೇರು ಅಂಚನೆ ನಮಕ್ ಪ್ರಸಾದ್ ಇರುವೈಲ್ ಅನೂಪ್ ಸಾಲಿಯನ್ ವೇನೂರು ರಾಮೋಹನ್ ರಾಯ್ ಅರವಿಂದ್ ಗ್ರೇಟ್ ನಾಲೆಜ್ ಎಂದು ಪಣಂದುಳ್ಳೇರು ರಮಾನಂದ್ ಕರ್ಪೆ ಬಾಲು ಸುವರ್ಣ 100% ಸರಿ ಉಂಡು ಸರ್ ಬಂಡೇರು ಜಿತೇಂದ್ರ ಕುಂದೇಶ್ವರ ತೋಂದಳರು ಬೆಲ್ಚಾಡ ಮೋಹನ ತೋಂದಳರು ಬಾಲು ಸುವರ್ಣ ತೋಂದಳರು ಶ್ರೀಚಕ್ರದ ಬಗ್ಗೆ ತೆರಿಪಾಲೆ ಎಂದು ಪಣಂದುಳ್ಳರು ತುಂಬದ ದಿನಕ್ಲೆಡೆ ತೆರಿಪಾಗ ಪ್ರಶಾಂತ್ ಕಾಟುಕುಕ್ಕೆ ತೋಂದುಳ್ಳರು ರವಿರಾಜ್ ಶೆಟ್ಟಿ ಮೀನಿಂಗ್ಲೆಸ್ ಪನೊಂದುಳ್ಳರು ವಾರ್ತೋಡು ಪನ್ಪೆರೆಂದು ಗೊತ್ತಾಪುಜಿ ನಂಗೆ ಅವರಿಗೆ ಬಿಡ್ತಾನೆ ರಾಜೇಶ್ ಕೋಟ್ಯಾನ್ ಪ್ಲೀಸ್ ಏರ್ಲ ಕಾಲ್ ಮಲ್ತು ಡಿಸ್ಟರ್ಬ್ ಮಲ್ಪೊಡ್ಚಿಂದು ಫನಂದಿಲ್ಲೇರು ಪಾತೆರಕ್ಕೆ ಅಂದರೆ ಅಂಜನೆ ಪದಕಣ್ಣಾಯ ರಕ್ಷಿತ್ತು ಅಂದುಳ್ಳೇರು ಭಾರಿ ಎಡ್ಡೆ ಕಾರ್ಯಕ್ರಮ ಮಾಡಂದುಳ್ಳೇರು ರಾಜೇಶ್ ಸುವರ್ಣ ಮಾತೆರ್ಲ ವೀಡಿಯೋನು ತೂಲೆ ಎಡ್ಡೆ ಮಾಹಿತಿ ಉಂಡು ಧನ್ಯವಾದ ನಮ್ಮ ಟಿವಿಗೆಂದು ಭಾರಿ ಪೊರ್ಲುಡು ತೆರಿಪ ಒಂದುಳ್ಳೇರು ಭುವನೇಶ್ ಕಾಮತ್ ತೋಂದಳರು ಸತೀಶ್ ಚಂದ್ರ ತೋಂದಳರು ಕೆ ಎನ್ ಆಚಾರ್ಯ ದುರ್ಗದಾಸ್ ಶೆಟ್ಟಿ ಸದ್ಯೋಜಾತ್ ವಿಶ್ವಕರ್ಮ ಜಯಲಕ್ಷ್ಮಿ ಪಾಲನ್ನು ಉಡುಪಿತ್ತು ಅಂತುಳ್ಳೇರು ಅಂಚನೆ ನಮಕ್ ಚೇತು ಕಾಂಚನ್ ಗಣೇಶ್ ಬಜ್ಪೆ ಹೇಮಂತ್ ರೂಪಕಲಾ ಎಸ್ ಎನ್ ಭಟ್ ಪ್ರಸಾದ್ ಬಿರುವ ತೋಂದುಳ್ಳೇರು ಜಯಲಕ್ಷ್ಮಿ ಪಾಲನ್ ಪನೊಂದುಳ್ಳೇರು ಭಜನೆ ದೇವೇರ್ನ ಮೋಕೆದ ಸಂಗೀತದ ಒಂದೇನ ಆರಾಧನೆ ಮಲ್ಪನೆ ಭಜನೆ ಕೀರ್ತನೆದ ನಮ್ಮ ಪೆರಿಯಾಕುಲು ದೈವ ದೇವರನ್ನು ಒಲಿಸ ಹೊಂದಿತ್ತೇರು ಕಿರಿಕ್ ಕಾರ್ತಿಕ್ ತೋಂದುಳ್ಳೇರು ಮುಖೇಶ್ ಮಡಿವಾಳ್ ತೋಂದುಳ್ಳೇರು ಮಹೇಶ್ ಸುವರ್ಣ
ವಿನಯ್ ಪೂಜಾರಿ, ಲೋಹಿತ್ ಕಲ್ಲಾಪು, ಸೌಮ್ಯ ಎಚ್ ರಾಜ್ಗೌಡ, ರಾಜೇಶ್ ಆಲ್ವಾ ಗುಡ್ ನಾಲೆಜ್ ಅಂತ ಪಣದಲ್ಲರು, ಮಾಧವ ಅಂಚನ್, ಹರಿಗೌಡ, ಪ್ರಶಾಂತ್ ಆಚಾರ್ಯ, ಸಹನಾ ಕುಂದರ್ ಸುಡ ತೋಂದುಲೇರು ವಕೀಲರು, ವಿಶ್ವನಾಥ್ ಬಂಗೇರ ತೋಂದುಲೇರು, ಶೈಲೇಶ್ ಮಾನಿ ಎಡ್ಡೆ ಕಾರ್ಯಕ್ರಮ ವಾಚಿ ಅಂದು ದುಬೈರ್ದು ತೋಂದುಳ್ಳೆ ಎಂದು ಪಣದುಳ್ಳರು, ಸುಧಾಕರ್ ಕಾವೂರು ಮಸ್ತ್ ವಿಷಯ ತಿಳಿಪಾರು ಸೊಲ್ಮೇಲೆ ಪಣದುಳ್ಳರು, ರಾಘವೇಂದ್ರ ಎನ್ನು ತೋಂದುಳ್ಳರು, ಅಂಜನೆ ಸ್ವಹನಾ ಸೂಡ ಪನ್ಪೇರು ಎಡ್ಡೆ ಕಾರ್ಯಕ್ರಮ ಈ ಥರದ ಕಾರ್ಯಕ್ರಮ ದುಂಬುಲ ನಡಪಡಂದು ಪಣದುಳ್ಳರು, ಹರಿ ಕಿರಣ್, ಮಾಧವಾಂಚನ್, ರತನ್ ಶೆಟ್ಟಿ, ಸುಧಾಕರ್ ಅಮೀನ್, ಪ್ರಶಾಂತ್ ಆಚಾರ್ಯ ಒಂದು ಪೂರ ಭಾರಿ ಎಡ್ಡೆ ಕಾರ್ಯಕ್ರಮ ನಡೆದಲ್ಲರು. ಎಂಕಲ್ನ ಪರ್ಮನೆಂಟ್ ಒಂಜಿ ವೀಕ್ಷಕರು ವಿಶ್ವನಾಥ್ ಬಂಗೇರ ಮಸ್ಕತ್, ಅರವಿಂದಣ್ಣ ಬೊಕ್ಕ ತುಳುವಬಳ್ಳಿ ದಯಾನಂದ ಕತ್ತಲ್ ಸಾರಿಗೆ ಉಡಲದಿಂಜಿನ ಸೊಲ್ಮೇಲು ಭಾರಿ ಪೊರ್ಲದ ಕಾರ್ಯಕ್ರಮ ಅಂತ ತಿರುಪದರೆ, ಮಿಥುನ್ ರಾಜ್ ಗಾಣಿಗ ತೋಂದಲ್ಲಿರು, ತಾರ್ನಾಥ್ ಮೇಸ್ತ ಶಿರೂರು ತೋಂದಲ್ಲಿರು, ರಕ್ಷಣಿ ವೈಕೋಟೆ ಅಂತ ತೋಂದಲ್ಲಿರು, ಜಯಲಕ್ಷ್ಮಿ ಪಾಲನ್ ಉಡುಪಿ ತೋಂದುಳ್ಳರು, ಇಂಚ ಮಸ್ತ್ ಜನ ನಮ್ಮ ಈ ದೈವದ ಕಲೆಯನ್ನು ಈ ಕಾರ್ಯಕ್ರಮವನ್ನು ಬರೀ ವಿಶೇಷವಾದ ಅನುಭೂತಿ ಕರೆ ಮಲ್ಪೆರೆ ಬಲ್ಲಿ ಅವೇನು ಮಾತಾ ತಾಳ್ಮೆಡಿಕೆಯಲ್ಲೇ ಕರೆ ಮಲ್ತದೆ ಡಿಸ್ಟರ್ಬ್ ಮಲ್ಪಡ್ಚಿ ಪನ್ಪನ ರೀತಿಲ ಒಂದು ಪರಂದುಳ್ಳರು. ಅರವಿಂದಣ್ಣ ಪ್ರತಿ ಒರಿ ಒಂಜೊಂಜಿ ರೀತಿಡು ಭಗವಂತನ ತೂಪನಂಚೆತ್ತನ ಕ್ರಮ ಒಂದು ಎತ್ತರದ ಶಿಖರಾಗ್ರನು ಸೇರಡೊಂದಂಡ ಒಂಜೇ ಸಾಧ್ಯತ್ ಬೆತೆ ಬೇತೆ ಸಾಧಿಡು ಬೋದ ಕುಲತೇರುವೇರು ಅಂಚ ಈ ವಿಜ್ಞಾನದ ಮುಖೇನ ಈರ್ನ ಒಂಜಿ ಚಿಂತನೆ ಐತ ಮುಖೇನ ದೈವಲಜ್ಜಿ ದೇವೆರ್ಲಜ್ಜಿ ದಾಲಜ್ಜಿ ಪಣ್ಪುನಂಚಿತ್ತಿನಕ್ಲಿಗೆ ಉಲ್ಲೇರು ಇಂಚಿನ ನೂದೆಕ್ಕು ನೂದು ಅಂದು ತೂಪುನಂಚಿತ್ತನ ಸಾಧಿನ ಪಂಡ ಈರ್ನ ರೀತಿಡ ಪಂಡ ಈರ್ನ ಗುರು ಕೊರ ವೀರು ಸುರುಕೆ ಬಂಡರ್ ಈರ್ನ ಗುರು ಅನುಗ್ರಹ ಕೊರಿಯರು ಆ ಜ್ಞಾನದ ಮುಖೇನ ಈರು ತೆರಿಪಾವನಂಚತ್ತನ ಕೆಲಸ ಮಲ್ತಾರೆ. ಇರೆಗ್ ನಮ್ಮ ಟಿವಿದ ವಿಶೇಷ ಈ ಕಾರ್ಯಕ್ರಮದ ಈ ಪ್ರತಿ ಒಂಜಿಂಕ್ಲ ನಮ್ಮ ಟಿವಿದ ತಂಡದ ಪರವಾದ ಐಟ್ಲ ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಪ್ರತಿ ಆರಂಭವು ಶುಭವಾಗಿರಲಿ ಪಣಪುನಂಚಿತ್ತನ ಎಂಕ್ಲಿಗೆ ಮಲ್ಲ ನೆಕ್ಕೊಂಜಿ ಪ್ರಾಯೋಜಕತ್ವಕರಣ ಅಕಲ್ನ ಬಗೆಟ್ಟು ಐಟನೆ ಒತ್ತು ಪ್ರಾಯೋಜಕತ್ವಕರಣ ಎಂಗಲ್ನ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಬೆಂಗಳೂರು ಅಕಲ್ನ ಪರವಾದ ಇರೆಗ್ ಸಮಸ್ತ ಎಂಗಲ ನೇರ ಪ್ರಸಾರದ ಮುಖೇನ ತುಯಿನಂಚಿತ್ತನ ವೀಕ್ಷಕ ಬಂಧುಗಳ ಪರವಾದ ಸಾಮಾಜಿಕ ಜಾಲತಾಣ ಫೇಸ್ಬುಕ್ ಬೊಕ್ಕ ವಾಟ್ಸಪ್ದ ಮುಖೇನ ತುಯಿನಂಚಿತ್ತನ ಮಾತ ವೀಕ್ಷಕ ಬಂಧುಗಳ ಪರವಾದ ಇರೆಗ್ ಕೃತಜ್ಞತಾಪೂರ್ವಕವಾಯಿನಂಚಿತ್ತನ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದುಳ್ಳ ವೀಕ್ಷಕ ಬಂಧುಳೆ ನಿಕ್ಕಲೆಗಳ ಅಂಚನೆ ಈ ಇಂಚಿತ್ತಿನ ಕಾರ್ಯಕ್ರಮನು ಬಾರಿ ಪ್ರೀತಿಪೂರ್ವಕವಾದ ತೂಲೆ ಅಂಚನೆಟ್ಟು ವಿಮರ್ಶೆ ತಂಡದಾಲ ಕರೆ ಮಲ್ತ ತೆರಿಪಾಲೆ ಆತ ಮಾತ್ರ ತಂದೆ ದುಂಬದ ದಿನೋಕಲೆಗಳ ಅರವಿಂದಣ್ಣನಂಚಿತ್ತಿನ ಬೆತಬೇತೆ ರೀತಿದ ಬೆತಬೇತೆ ಒರುಟು ದೈವದೇವರನ್ನ ಕೊಡಿಯಾಡಿನ ತೆರಿನಂಚಿತ್ತಿನ ಅತ್ತಂಡ ಈ ಜಗತ್ತದ ಬಗೆಟ್ಟು ಆ ಚಿಂತನೆನ ದೀಪನಂಚಿತ್ತನ ಮಹಾನ್ ಜನಕುಲು ನಮ್ಮಳು ಎಲ್ಲರ ಆಕ್ಲಿನ ತೂಪುನಂಚಿತ್ತಿನ ಆಕ್ಲಿನ ನಾಡುನಂಚಿತ್ತನ ಕೆಲಸ ಆವಡು ಇನಿತ ದಿನ ಏರುಪುರ ಈ ಕಾರ್ಯಕ್ರಮನ ಪೊರಳು ತುಯ್ಯರ ನಿಗ್ಲಾಗ ಮಾತೆರೆಗ್ಲ ನನ್ನೂರ ಬೊಕ್ಕೋರ ಎಡ್ಡೆ ಪುನ ಬಯಕೊಂದುಳ್ಳೆ ಬರೀ ವಿಶೇಷವಾದ ದೈವದಗಲ ಕಾರ್ಯಕ್ರಮ ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಪ್ರತಿ ಆರಂಭವು ಶುಭವಾಗಿರಲಿ ಪಣಪುನಂಚುತ್ತಿನ ಸಂದೇಶದೊಟ್ಟಿಗೆ ನಮಗೆ ಪರಿಪೂರ್ಣವಾಯಿನಂಚುತ್ತನ ಬೆಂಬಲ ಕೊರಂದುಳ್ಳೆರು ಅವಲ ದೈವದಗಲ ಕಾರ್ಯಕ್ರಮ ಒಂದು ನಿರಂತರ ನಡಪಡು ಪಣಪನವು ಅಕಲ್ನ ಆಸೆ ಅಂಗ್ ಆತ ಮಾತ್ರ ಅಸಂಖ್ಯ ಜನಕುಲು ನಿನ್ನ ತೂವಡು ಪಣಪನಲ ಈ ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿದ ಒಂಜಿ ಗುರ್ಕಾರೆನ ಒಂಜಿ ಮದಿಪು ಐತೊಟ್ಟಿಗೆ ಆಭರಣ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಬೆಂಗಳೂರು ಕರಿನ ಲಾಕ್ಡೌನ್ದ ಸಂದರ್ಭಡು ಕಲಾವಿದರಿಗೆ ಸಂಕಷ್ಟುಟಿನಂಚತನ ಕಲಾವಿದರಿಗೆ ಸಹಕಾರ ಸಮೇತ ಅಕುಲು ಮಸ್ತ್ ಮಲ್ತದೇರೆ ಇನಿತ ದಿನ ದೈವದಗಲ ಕಾರ್ಯಕ್ರಮಗಳ ನಿರಂತರವಾದ ನಡಪಡು ನೆಕ್ಕೆಂಗ್ಲ ಸಹಕಾರ ಉಂಡು ಆ ಕಾರಣಗಳ ಒಂದು ಉಂತೆರ ಬಲ್ಲಿ ಪಣಪನಂಚತನ ಭರವಸೆ ಈ ರಡ್ಡು ಸಂಸ್ಥೆದಕ್ಲು ಕೊಡ್ತೇನೆ ರಡ್ಡು ಸಂಸ್ಥೆದಕ್ಲೆಗಳ ಕುಡರ ಬೊಕ್ಕೊರ ನಮ್ಮ ಟಿವಿದ ಇಡೀ ಎಂಕಲ್ನ ತಂಡದ ಪರವಾದ ಕೃತಜ್ಞತಾಪೂರ್ವಕವಾದ ಸೊಲ್ಮೇಲಿನ ಸಂದೈ ತಮಿಳ್ ತಂದು ವೀಕ್ಷಕ ಬಂಧುಳೆ ನಿರಂತರವಾದ ತುವಂದಿಪ್ಪಲೆ ಪ್ರತಿ ಐತಾರ ದೈವದಗಲ ಕಾರ್ಯಕ್ರಮ ಮಧ್ಯಾಹ್ನ 1:02 ಗಂಟೆವರೆ ಮುಟ್ಟೋ 1:02 ಗಂಟೆವರೆ ಮುಟ್ಟೋ ನಿರಂತರ ತುವಂದಿಪ್ಪಲೆ ದೈವದಗಲ ಕಾರ್ಯಕ್ರಮ ಇನಿತ ದೈವದಗಲ ಕಾರ್ಯಕ್ರಮಗೂ ನಿಖಲ ಮಾತೇರಲ್ಲ ಅನುಕೇನೊಂದು ಮುಗಿತಲ್ಲ ಚುಕ್ಕಿದಿ ಒಂದುಳ್ಳೆ ಮಾತೇರೆಗಳ ಸೊಲ್ಮೇಲೆ ದೈವದ ಕಲಾ ಈ ಲೆಸ್ದ ಮಾಮಲ್ಲ ಪ್ರಾಯೋಜಕರು ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಪ್ರತಿ ಆರಂಭವು ಶುಭವಾಗಿರಲಿ. ಒತ್ತು ಸಾಕಾರ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಬೆಂಗಳೂರು.